ಕವಿಕ್ಲಿನ ಪರಿಚಯ ಬೊಕ್ಕ ಕವಿ ಬರೆತಿನ ಜೋಕ್ಲ ಪದಕಲ ಪರಿಚಯ ಈ ಕಾರ್ಯಕ್ರಮಕ್ಕೂ ಮಾತೆರೆಗಳ ಸ್ವಾಗತ. ಒಂದು ಕಾರ್ಯಕ್ರಮ ಯೂಟ್ಯೂಬ್ ಲೈವ್ ಪೋನುಂಡು. ಓಕೆ, ಇನಿ ನಮ್ಮ ಈ ಜೋಕ್ಲಿನ ಸಾಹಿತ್ಯದ ಅಗತ್ಯತೆ ಈ ಪುರ್ತುಡು ಮಸ್ತ್ ಉಂಡು. ಜೋಕ್ಲಿನ ಪದಕುಲ ಮಸ್ತ್ ಕ್ರಿಯೇಟ್ ಆತಂದು ಅಂಡ ಕಾರಣಾಂತರದ್ದು ಜಾಸ್ತಿ ಜನಗಳಿಗೆ ರೀಚ್ ಆತದೆ. ಒಂಜಿ ಇತ್ಯದ ವ್ಯವಸ್ಥೆ ಆದಿಪ್ಪಡು ಅಥವಾ ಈ ಟೆಕ್ನಾಲಜಿದ ವ್ಯವಸ್ಥೆ ಆಡು ಅಥವಾ ನಮ್ಮ ಭಾಷೆ ಟೆಕ್ನಾಲಜಿಗೆ ಎತ್ತು ಕನೆಕ್ಟ್ ಆಗ್ತದೆ ಐತ ಮಿತ್ತಲ ಡಿಪೆಂಡ್ ಆದಿಪ್ಪುಂಡು. ಓಕೆ, ಇತ್ತೆ ಒಂಜಿ ಎಲ್ಲಿಯ ಎಂಕ್ಲು ಒಂದು ಐಡಿಯಾ ಮಂತ್ರ ಮಾಡ ಒಂಜಿ ಕವಿಕ್ಲನೆ ತಂದು ಜೋಕ್ಲಿನ ಅಗ್ಲ ಬರೆತಿನ ಜೋಕ್ಲಿನ ಪದಕುಲಿನ ಅಗ್ಲಿನ ಮುಖಾಂತರವಾದ ಒಂಜಿ ರೌಂಡ್ ರಿವ್ಯೂ ಮನ್ಪನ ಅಥವಾ ಒಂಜಿ ಎಕ್ಸ್ಪ್ಲೇನ್ ಮನ್ಪನ ಐತ ಬಗ್ಗೆ ಪಾತೆರ್ನ ಆ ಮೂಲಕವಾದ ಒಂದು ಡಾಕ್ಯುಮೆಂಟೇಶನ್ ಹಾಕೊಂಡು ನಮ್ಮ ಯೂಟ್ಯೂಬ್ ಡಾಕ್ಯುಮೆಂಟೇಶನ್ ಹಾಕೊಂಡು ಬುಕ್ಕ ಐನತ್ ಜನಕ್ಲೆಗ್ ರೀಚ್ ಮನ್ಪನ. ಓಕೆ, ನಾರ್ಮಲ್ ಅದು ಕಾವ್ಯ ವಾಚನ ಬುಕ್ ಕೊರಿ ಬರೆತ ಕವಿಕ್ಲಿನ ವಾಚನ ಮನ್ಪನ ಇಪ್ಪುನು ಆಂಡ ಮುಲ್ಪ ಅವೇ ಕವಿಕ್ಲಿನ ಪತ್ತೊಂದು ಇತ್ತೆ ನಂಗೆ ಅವಕಾಶ ಉಂಡು. ಆರ್ನ ಅಭಿಪ್ರಾಯದ ಆರ್ನ ಬಾಯಡ್ದೆ ಆ ಪದ್ಯಲೆನ ಕೇಂದ್ರ ಆರ್ನ ಬರೆಪ್ಪನಗ ಆ ತೋಟ ಎಂಚೆತ್ತಂದು ಅಥವಾ ಆ ರೀತಿ ರೀಚ್ ಆವಳಿ ಬಂಡದು ನಮ್ಮ ಐನಾತ್ ಬುಕ್ಕಲ ಒಂಜಿ ಕ್ಲೋಸ್ ವ್ಯೂ ಅದು ನಮ್ಮ ಮುಲ್ಪ ತೂಪನ ಅವಕಾಶ ಉಂಡು. ಅಂಚನೆ ಇನಿ ಅಂಕ ನಮ್ಮ ರಘು ಇಡಿಕಿದು ಹೆಚ್ಚಿನಗಳಿಗೆ ಗೊತ್ತುಂಡು. ಸಾಹಿತ್ಯ ಕ್ಷೇತ್ರ ತುಳು ಕನ್ನಡ ಸಾಹಿತ್ಯ ಕ್ಷೇತ್ರ ಮಸ್ತ್ ಬೆನ್ನಿ ಬೆಂತನಾರು ಆರ್ನ ಕವಿತೆ ನಮ್ಮ ಇನಿ ಓದಂಗ ಇನಿ ನಮ್ಮ ಈ ಝೂಮ್ ರೂಮುಡು ರಘು ಸಾರ್ ಉಳ್ಳೇರೆ ವೆಲ್ಕಮ್. ಅದಕ್ಕೆ ತುಳು ಚಾವಡಿದ ಆಶಾನಂದಿರುಳ್ಳೇರು ರಘುವೀರುಳ್ಳೇರು ಒಕ್ಕ ತುಳು ಸಾಹಿತಿ ಕುಶಲಾಕ್ಷಿ ಕನೋತೀರ್ಥ ಉಳ್ಳೇರು ಅಂಚೆ ನಮ್ಮ ಅಡಿಗೆ ಸಾರ್ ಉಳ್ಳೇರು ನಳಿನಿ ಮೇಡಮ್ ಉಳ್ಳೇರು ಲತಾ ಮೇಡಮ್ ಉಳ್ಳೇರು ಈಗ ಮಾತ್ರೆಗಳ ಮೋಕೆಡೆದ್ಕೊಂಡು ನಮ್ಮ ಕಾರ್ಯಕ್ರಮನು ಪ್ರಾರಂಭ ಮಾಡ್ಕುವ ಒಂದು ಆಯ್ನತ್ತು ನಮ್ಮ ಕ್ಲೋಸ್ ನೆಟ್ ಒಂದು ಇಪ್ಪುಂಡು. ಓಕೆ, ಅಂಚ ಏನಕ್ಕೆ ಜಾಸ್ತಿ ಜನಕ್ಲೇನು ಝೂಮ್ ಲೈನ್ ದತ್ತಿಜ್ಜಿ ಬಟ್ ಒಂದು ಯೂಟ್ಯೂಬ್ ಹೋದುಂಡು. ಮೇನ್ ಇಂಟೆನ್ಷನ್ ಆಯ್ನತ್ತು ನಮ್ಮ ಕವಿಕ್ಲೆಗೆ ಐತ ಬಗ್ಗೆ ಪಾತೆರ ಅವಕಾಶ ಕೊಡ್ದು ಬುಕ್ಕ ನಮ್ಮದಲ್ಲ ಇತ್ತನ ಇಟ್ಟು ಸೇರ್ಸ ಒಂದು ಈ ಕಾರ್ಯಕ್ರಮ ಅಂಚೆಪ್ಪುಂಡು. ಓಕೆ, ಇತ್ತೆ ಪ್ರಥಮವಾದ ಕವಿಕ್ಲಿನ ಪರಿಚಯ ಮಂತು ಕೊರ್ಪೇರೆ ನಮ್ಮ ಕುಶಲಾಕ್ಷಿ ಕನೋತೀರ್ಥ ಮೇಡಮ್. ರಘು ಇಟ್ಟಿದಿನ ಪರಿಚಯ ಮಂತದೆ ಕೊಡೋಣ ಕೇಳೋದಿಲ್ಲ. ನಳಿನಿ ಮೇಡಮ್ ಬೇರೆ ಕುಶಲಕ್ಷ್ಮಿ ಮೇಡಮ್ ಅಲ್ಲಾರ ಡಿಸ್ಕನೆಕ್ಟ್ ಆನದ ಈಜರ ರೂಮುಡು ಓಕೆ ಮತ್ತೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಮಾಡು ತೋಜುಂಡಾರಿಗೆ. ಓಕೆ, ಆರೇನೆ ದುಂಬು ಕನೆಕ್ಟ್ ಮಾಡ್ಪುಗ. ಓಕೆ, ರಘು ಇಕ್ಕಿದಿ ಆರಿಗೆ ಪರಿಚಯ ಪರ ಮಾಡಿದ್ದೆ ಕೊಂಚ ಪರಿಚಯದ ಜೋಕ್ಲಿನ ಸಾಹಿತ್ಯ ಸಂಬಂಧ ಒಂದು ಕಿರು ಪರಿಚಯ. ಬಟ್ ರಘು ಇದಕ್ಕಿನ ಸಾಧನೆ ಮಸ್ತ್ ಉಂಡು ತುಳುಕು ಬರಿನ ಇನ್ನೊಂದು ಸಪರೇಟ್ ನಮ್ಮ ಸೆಷನ್ ಮನ್ಪುಗ ನೆಕ್ಸ್ಟ್ಗೆ ಪರಿಚಯ ಆ ಪ್ಲಾನ್ ಡೀಪ್ ಆದ ಮುಲ್ಪ ನಮ್ಮ ಜೋಕ್ಲಿಗೆ ಸೀಮಿತ ಆಡಣೆ ನಮ್ಮ ಒಂಜಿ ಕಿರು ಪರಿಚಯ ಮನ್ಪ ಒಂದು ಏನೊಂದು ಪಾತಿರೊಂದು ಒಂದು ಜಾಸ್ತಿ ನಾರ್ಮಲ್ ಅದು ಸ್ಟ್ರಕ್ಚರ್ಡ್ ನಮ್ಮ ಜೊತೆ ಜಸ್ಟ್ ಡೌನ್ ಟು ಅರ್ಥ ಮನ್ಪಿರತ್ತ ಆ ರೀತಿ ನಮ್ಮ ನೆನಪತ್ತೊಂದು ಪೋಯಿ. ಓಕೆ, ಒರಿಯ ಪಾತ್ರನ ಅಥವಾ ಜಾಸ್ತಿ ರೀಚ್ ಆವಡು ಒಂದು ಕ್ಲೋಸ್ಡ್ ಕನೆಕ್ಟೆಡ್ ಡಿಸ್ಕಷನ್ ಲೆಕ್ಕ. ಓಕೆ, ರಾಗಿ ಸರ್ ನಮಸ್ತೆ. ಅನ್ವೇಟ್ ಮನ್ಪಲಿ ನಮಸ್ತೆ. ನಮಸ್ತೆ. ಓಕೆ, ಫಸ್ಟ್ ಗೆ ಈರ್ನ ಪರಿಚಯ ಈರ್ನ ಬಾಡ್ದೆ ಕೇಂದ್ರ ಬಯಕೊಂದಿಲ್ಲ. ಈರ್ನ ಊರು ಅಲ್ಪ
ಅಪ್ಪ ಮಲ್ಪುದಾರೆ ಈರ್ನ ಬೆಳವಣಿಗೆ ಎಂಚಾಂಡ್ ಆಯ್ತ ಬಗ್ಗೆ ಎಂಜಿರಾಡು ಚೂರು ತೆರಿಪೋಲೆ. ಸರಿ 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 ಶುರು ಮಾಡ್ಬೇಡೆ. ಓಕೆ ಮಾತರೆಗ್ಲ ಶುರುವತ್ತಾದ ಮೋಕ್ಯದಿಂಜಿ ಸೊಲ್ಮೆಲನ್ನು ಪಂಡೊಂದು ಈನಿತ ಈ ಒಂಜಿ ಲೇಸಡ್ ಜೋಕ್ಲ ಸಾಹಿತ್ಯದ ಬಗೆಟ್ ಪಾತೆರೇರೆ ಅನ್ ಸಂತೋಷ ಪಡೆ ಒಂದುಲ್ಲೆ. ಒಟ್ಟುಡು ಸತೀಶ್ ಅಗ್ಪಾಲರ್ನ ಒಂಜಿ ಕನ ಒಂದು ಐತೊಟ್ಟುಗು ತುಳುವೆರ ಚಾವಡಿ ಬೆಂಗಳೂರು ದಕ್ಲ ಒಟ್ಟಿಗೆ ಸೇರೊಂದು ಒಟ್ಟು ಒಂಜಿ ತುಳು ಭಾಷೆಯನ್ನು ಬೆಳೆಪವನ ಒಂಜಿ ಮಲ್ಲ ಕಜ್ಜದ ಒಂಜಿ ಕೆಲಸಗೂ ನಮ್ಮ ಪೂರೆರ್ಲ ಪಿದಾಡ್ದ ಪನ್ಪಿನ ಬಾರಿ ಖುಷಿ ಪಡೆವಡಾಯಿನಂಚಿನ ಸಂಗತಿ. ಇತೊರ್ತಡೆ ತುಳುವೆರ ಚಾವಡಿ ಬೆಂಗಳೂರು ಬುಕ್ಕ ಸತೀಶ್ ಅಗ್ಪಾಲ್ರ ಆರ್ನ ಬಳಗ ಮಾತ ಸೇರೊಂದು ಜೋಕ್ಲೆ ಉಜ್ಜಾಲ್ ಪನ್ಪಿನಂಚಿನ ಒಂಜಿ ಬುಕ್ನು ಕೊಣಬೈದ ಐಕ್ ಐಟ್ ತುಳುತ್ತ ಜೋಕ್ಲೆನ ಪದ್ಯಲು ಕನ್ನಡದ ಅಕ್ಷರಡ್ಲ ಬುಕ್ಕ ತುಳು ಲಿಪಿತ್ತ ಮುಖಾಂತರಲ ಜೋಕ್ಲೆಗೆ ತಿಕ್ಕುನಂಚಿನ ಒಂಜಿ ಯೋಜನೆ ಆತುಂಡು. ಕೇವಲ ಆತ್ ಬೇಲೆ ಆಪುನು ಮಾತ್ರ ಆತ್ ಐಡ್ದಂಚಿಗ ಆ ಬೇಲೆ ಜೋಕ್ಲೆನ ಅಪ್ಪ ಅಮ್ಮಗ್ ಅವು ತಿಕ್ಕೊಡು ಪನ್ಪಿನ ಉದ್ದೇಶಲ ತಪ್ಪಿರಾವು ಉಂಡೊಂದು ಪನ್ಯರ ಎಂಕೆ ಬಾರಿ ಖುಷಿ ಆವೊಂದುಂಡು. ವಿಶೇಷವಾದತ್ತೆ ಸತೀಶರ್ ಪಂಡ್ಲೆಕ್ಕ ಎನ್ನ ಪರಿಚಯ ಪಂಡಿರಿ ಯಾನ್ ತಮ್ಮ ಪರಿಚಯ ಪನ್ಪುನಾತ್ ಎನ್ನ ಪುದರವೇ ರಘು ಇಡ್ಕಿದ್ ಪಂದ್ ಯಾನ್ ಕುಡ್ಲದ ಕೆನರಾ ಪದವಿ ಪೂರ್ವ ಕಾಲೇಜ್ ಉಪನ್ಯಾಸಕ್ಕೆ ಆದ ಕೆಲಸ ಮಂತಂದುರ್ಲೆ ಬುಕ್ಕ ತುಳು ಕನ್ನಡ ಅಂತ ಬರೆಪುನ ಆಸಕ್ತಿ ಬೈದುಂಡು. ಆ ನೆಲೆಟ್ ಸಾಧಾರಣ ಶಾಲೆಗೆ ಪೋನಿಪ್ಪುನಗನೆ ಓದು ನಂಚಿನ ಒಂಜಿ ಹವ್ಯಾಸ ಹಿಡ್ದಾದ್ ಬರೆಪುನಂಚಿನ ಒಂಜಿ ಆಸಕ್ತಿಲ ಬತ್ತುಂಡು ಪನುಲಿ. ಆ ನೆಲೆಟ್ ಬೊಕ್ಕ ಎಂಕ್ಲೆಗೆ ಸಪೋರ್ಟ್ ಮಂತಿನಂಚಿನ ಶಾಲೆಡಿಪ್ಪು ಕಾಲೇಜಿಲಿಪ್ಪು ಅಲ್ಪದ ಗುರು ವೃಂದದಕ್ಲು ಕೂಡ ಈ ಬರವಣಿಗೆದ ಪಿರವು ಸ್ಫೂರ್ತಿದಾಯಕವಾದ ಉಲ್ಲೆರ್. ವಿಶೇಷವಾದ ಯಾನ್ ಪನೋಡ್ದಾಂಡ ಪ್ರೊಫೆಸರ್ ಅಮೃತ ಸೋಮೇಶ್ವರ ಎಂಕ್ ಬಾರಿ ಆರ್ನ ಪುದರೇ ಒಂಜಿ ಸ್ಫೂರ್ತಿ ಆದ್ ಎಂಕ್ ಒಂಜಿ ಈ ಬರೆಪುನ ಆಸಕ್ತಿ ಬತ್ತಂದ್ ಯಾನ್ ಪ್ರತಿ ಸಾರಿಲ ಪನೊಂದೇ ಉಲ್ಲೆ ಆ ಪಾತ್ರ ಅಂಚಾದ್ ಆರ್ನ ಬಗ್ಗೆ ಒಂಜಿ ಗೌರವ ಪ್ರೀತಿ ವಿಶ್ವಾಸಡು ಇತ್ತರದಾದ್ ಬರವಣಿಗೆದ ಕ್ಷೇತ್ರಗೆ ಬರೆಯಲು ಸಾಧ್ಯ ಅಂಡ್. ನನ್ನ ಊರು ಬಂಟ್ವಾಳ ತಾಲೂಕದ ಇಡ್ಕಿದು ಗ್ರಾಮದ ಮಿತ್ತೂರು ಪನ್ಪಿನಂಚಿನ ಜಾಗೆಯನ್ನ ಊರು. ಪ್ರಾಥಮಿಕ ವಿದ್ಯಾಭ್ಯಾಸ ಊರುಡೆ ಬುಕ್ಕ ಪದವಿ ವಿದ್ಯಾಭ್ಯಾಸ ಪೂರ ಪುತ್ತೂರು ಬುಕ್ಕ ಹೆಚ್ಚಿನ ವಿದ್ಯಾಭ್ಯಾಸ ಮಂಗಳೂರು ವಿಶ್ವವಿದ್ಯಾಲಯ ಐಡ್ ಬುಕ್ಕ ಪತ್ರಿಕೆ ಇಡುವಂತ ಸಮಯ ಬೇಲೆ ಮಲ್ತೆ ಐಡ್ ಬುಕ್ಕ ಶಿಕ್ಷಣ ಕ್ಷೇತ್ರಗ್ ಬತ್ತು ಸಾಧಾರಣ ಸುಮಾರು ಒಂಜಿ 27 ವರ್ಷ ಆಂಡ್ ಶಿಕ್ಷಣ ಕ್ಷೇತ್ರ ಇಂಚ ಎನ್ನ ಪರಿಚಯನು ಪನೊಂದು ಸತೀಶರ ನನ್ನ ದುಂಬಗು. ಓಕೆ ಇತ ಕೆಲವು ಕ್ವಶನ್ಸ್ ಇದಕ್ಕೆ ಇಡಿಕ್ಕುದು ಪಂಡ ಬಂಟ್ವಾಳ ಎಕ್ಸಾಕ್ಟ್ಲಿ ಕಾಪುಂಡು ಬಂಟ್ವಾಳ ತಾಲೂಕುದ ಅವೇ ಪುತ್ತೂರು ಕೈತಲ ಆಪುಂಡು. ಪುತ್ತೂರ್ದ ಗಡಿ ಭಾಗ ಬರ್ಪುಂಡು ಪುತ್ತೂರು ತಾಲೂಕುದ ಪುತ್ತೂರು ಕೈತಲ ಆಪುಂಡು. ಸಿಟಿ ಬಂಡ ಪುತ್ತೂರೇ ಕೈತಲ ಬಂಟ್ವಾಳ ಹಿಡ್ದಲ್ಲ. ಮೈನ್ ಅದು ಈ ಜೋಕ್ಲ ಸಾಹಿತ್ಯ ಬರೆಯೋಡು ಬೇತೆ ಬೇತೆ ಸಾಹಿತ್ಯ ಬರೀತಾರೆ ಅಲ್ಲ ಈ ಜೋಕ್ಲ ಸಾಹಿತ್ಯ ಬರೆಯೋಡು ಪಂಡದ ಎಂಚ ಇನ್ಸ್ಪಿರೇಷನ್ ಅಂಡ ಅಥವಾ ಆ ಟೈಮ್ ಎಂಚ ಇತ್ತು ಬರೆಯಪ್ಪನಕ್ಕೆ ಪ್ರೇರಣೆ ಜೋಕ್ಲ ಬರೆಯಪ್ಪನಕ್ಕೆ ಪ್ರೇರಣೆ ಪಂಡವೇ ಶಾಲೆ ಕಾಲೇಜ್ ಇಲ್ಲಿಡು ಅಂತೆ ನಮ್ಮ ಅವೇ ಒಂದು ನೋಟಿಸ್ ಬೋರ್ಡ್ ಭಿತ್ತಿ ಪತ್ರಿಕೆ ಅಂತ ಪಂಪ ಆ ಭಿತ್ತಿ ಪತ್ರಿಕೆ ಬರೆಯಲೆ ಎಂದು ಕಾಲೇಜ್ ಟೀಚರ್ಸ್ ನಕ್ಲು ಮತ್ತೆ ಒತ್ತಾಯ ಮಂತನ ಬುಕ್ಕ ಹೈಸ್ಕೂಲ್ಡ್ ಒತ್ತಾಯ ಮಂತನ ಈ ಕಾರಣ ನಡೆದಂತೆ ಬರೆಪುನಂಚಿನ ಆಸಕ್ತಿ ಹಿಡಿದು ಬರೆಪುನಡ್ದಲ್ಲ ಎಂಕ ಜಾಸ್ತಿ ಓದುನ ಮರ್ಲಿತ್ತು ಹೈಸ್ಕೂಲ್ ಬಂದಾಗ ಬಹುಶಃ ಆ ಓದುನ ಮರ್ಲಿ ಹಂಚಿ ಬರೆಪುನಂಚಿ ಹೋಯ್ತು ಪನೇರೆ ಪನ್ನೊಂದುಲ್ಲ. ಜೋಕ್ಲಿನ ಪದ ಜೋಕ್ಲಿನ ಸಾಹಿತ್ಯದ ಬಗ್ಗೆ ಆಸಕ್ತಿ ಬರೆಯಲ್ಲ ಪಲ್ಲೆ ಅದೇ ಏನ ಜೋಕ್ಲ ಸಾಹಿತ್ಯ ಬರೆಯರ ಇರೆಗೆ ಎಂಚ ಇಂಟ್ರೆಸ್ಟ್ ಬತ್ತನ ಮಾಡದು ಪಂಡ ಆ ಟೈಮ್ ಇರೆಗೆ ಎಂಚ ಜೋಕ್ಲ ಸಾಹಿತ್ಯ ಬರೆಯೋಡು ಪಂಡದು. ಸರಿ ಸರಿ ನೆಟ್ವರ್ಕ್ ಚೂರು ಸ್ಲೋ ಬ್ಯಾಂಡ್ ಬಿಡ್ತು ಕೇಳುದುಂಡ
ಕೇಳೊಂದುಂಡು ಓಕೆ ಪಾತ್ರೋಡೆ ಏನು ಚೂರು ನೆಟ್ವರ್ಕ್ ಸ್ಲೋ ಇಪ್ಪೋಡು. ಓಕೆ ಏನು ಕ್ವಶನ್ ಕೇಳದಿತ್ತು ಬಂಡ ಮೈನ್ ಅದು ನಂಗೆ ತುಳುಕ್ಲಿನ ಸಾಹಿತ್ಯ ಮಸ್ತ್ ಕಡಿಮೆ ಜೋಕ್ಲಿನ ಸಾಹಿತ್ಯಗಳು ಆ ಪೊರ್ತುಡು ಈರ್ನ ಸಾಹಿತ್ಯ ಒಂಜಿ ಎಡ್ಡೆ ಒಂಜಿಂದ ಪಂಡ ಆ ಟೈಮ್ ಪಂಡ ಈರ್ ಸ್ಟಾರ್ಟಿಂಗ್ ಬರೀತಿನ 2005 ಫಸ್ಟ್ ಪುಸ್ತಕ 10-17 ವರ್ಷ ಆ ಟೈಮ್ ಬೇತೆ ಏರ್ನ ಸಾಹಿತ್ಯ ಪೂರ ಇತ್ತ ಆಕ್ಚುಲಿ ಜೋಕ್ಲ ಸಾಹಿತ್ಯ ಮುಖ್ಯವಾದ ಸ್ವಲ್ಪ ಬೇತ ಆ ಸಮಯ ಸಾಧಾರಣ ಸುಮಾರು ಕನ್ನರಾಡಿ ವಾದರಾಜ್ ಭಟ್ ದುಂಬು ಬರೆ ಉಂತೇರು ಎಂಕ್ಲೆಡ್ ದುಂಬುಲಾರು ಸುಮಾರು ವರ್ಷಕ್ಕೆ ದುಂಬೆ ಬರೆ ಉಂತೇರು ಬುಕ್ಕ ಪ್ರಮೋದ ಸುವರ್ಣ ಅಂದ್ ಆರು ಬರೆ ಉಂತೇರು ಜೋಕ್ಲೆನ ಪದ್ಯಲೆನೆ ಬರೆ ಉಂತೇರು ಬುಕ್ಕ ವಾಮನಂದ ಅವರು ಕೆಲವು ಪದ್ಯಲೆಯನ್ನು ಬರೀತೇರು ಬಿಡಿ ಬಿಡಿಯಾದು ಬರೀತೇರು ಬುಕ್ಕ ರಮೇಶ್ ಉಳಾಯ ಪಂಪಿನಾರೊಂಜಿ ಕೃತಿ ಬರೀತೇರು ಜೋಕ್ಲನ ಪದ್ಯಲನೆ ಪುಸ್ತಕನೇ ಬರೀತಾರ ಅವಲ ಬಾರಿ ಲಾಯಕದ ಒಂಜಿ ಕೃತಿ ಅವು ಇಂಚ ಮಸ್ತ್ ಜನ ಇಜ್ಜಂಡ ಆ ಪುರ್ತುಡು ಕೆಲವೇ ಜನ ಕ್ಲಿತ್ತನ ಜೋಕ್ಲನ ಸಾಹಿತ್ಯದ ಬಗ್ಗೆ ಆಸಕ್ತಿ ತೋಜ ಒಂದು ಅಂಚ ಯಾನ್ಲ ಇಂಚನೆ ಆಲೋಚನೆ ಮನ್ಪುನಾಗ ಕನ್ನಡಡ್ ವಿಶೇಷವಾದ ಜೋಕ್ಲೆನ ಪದ್ಯನ ಯಾನ್ ಬರೆ ಹೊಂದಿತ್ತೆ ಅಪಗ ಕನ್ನಡದ್ ಎಂಕಾಂಡ್ ಮನಸ್ಸು ಬತ್ತಂದು ಕನ್ನಡಡ್ ಬರೆಪುನ ಹಿಡ್ದಲ ತುಳುಟು ಜೋಕ್ಲೆ ಪದ್ಯ ಬಾರಿ ಕಮ್ಮಿ ಉಂಡತ್ತ ಅಂಚಾದ್ ತುಳುಕು ಅಂತ ಜೋಕ್ಲೆ ಪದ್ಯ ಬರೆಂಡ ಇಂಚ ಒಂದು ಎನ್ಕೊಂಜಿ ಆಲೋಚನೆ ಬರ್ತದೆ ಅಂಚ ಆ ನೆಲೆಟ್ಟು ಬುಕ್ಕ ತುಳುಕ್ಲ ಬರೆಪುನಂಚಿನ ಒಂಜಿ ಪ್ರಯತ್ನ ಮಂತ್ ಜೋಕ್ಲೆನ ಪದ್ಯನ ಬುಕ್ಕ ಕೇವಲ ಜೋಕ್ಲ ಪದ್ಯನ ಮಾತ್ರ ತುಳುಟು ಬರಿತೇನತ್ ಜೋಕ್ಲೆ ಬಾಡದ ನಾಟಕ ಬರುತ್ತೆ ಜೋಕ್ಲೆ ಬಾಡದ ಕತೆ ಬರುತ್ತೆ ಇಂಚ ಸಾಹಿತ್ಯದ ಬೇತೆ ಬೇತೆ ಪ್ರಕಾರ ಎಲ್ಲ ಜೋಕ್ಲೆ ಬಾಡದ್ ಬರುತ್ತೆ ಬುಕ್ಕ ಅನುವಾದ ಕೆಲವು ಮಂತದೆ ಜೋಕ್ಲೆನ ಕತೆಕ್ಲೇನು ಇಂಚ ಪೂರ ಅಂಚ ಒಟ್ಟುಡು ಜೋಕ್ಲೆಗ್ ಒಂಥರ ಪ್ರೇರಣೆ ಕೊರಡು ಜೋಕ್ಲು ಓದುನ ಅಂಚಿನ ಅವಡು ಜೋಕ್ಲು ಭಾಷೆದ ಬಗ್ಗೆ ಒಂಜಿ ಅಭಿಮಾನ ಬರುಡು ಪನ್ಪನ ಒಂಜಿ ಆಲೋಚನೆ ಪಂಡ ಅನ್ನ ಮನಸ್ಸು ಹಿಡಿತೇನೆ ಅಂಚದ ಜೋಕ್ಲ ಪದ್ಯ ಬರೆಯರೆ ಅನ್ನೋಂತೆ ಮನಸ್ಸು ಮತ್ತೆ ಪಂಡ ಪದ್ಯ ಪಂಡ ಜೋಕ್ಲೆಗ್ ಅವು ಬೇಗನೆ ಜೋಕ್ಲ ಇನ್ ಪದ್ಯನ ಒವ್ವೇ ಗದ್ಯದ ಮುಖಾಂತರ ನಮ್ಮ ಪನಿಯರ ಪೌಂಡ ತನ್ನ ಭಾಷಣದ ಮುಖಾಂತರ ಪನಿಯರ ಪೌಂಡ ಜೋಕ್ಲ ಇನ್ ಆಸು ಬೇಗ ದೆತ್ತನು ಜೀರ್ ಅಂಚಾದ್ ಪದ್ಯದ ಮುಖಾಂತರ ಸರಳ ಶಬ್ದದ ಮುಖಾಂತರ ನಮ್ಮ ಪನ್ಪಿನ ವಿಚಾರ ಜೋಕ್ಲೆಗೆ ಪದ್ಯದ ಮುಖಾಂತರ ಪಂಡ ಅವು ಬಾರಿ ಸುಲಭಡ ಇನ್ನು ಜೋಕ್ಲು ದೆತನುವೇರು ಅರ್ಥಮಂತನುವೇರು ಬುಕ್ಕ ಪ್ರಾಸಬದ್ಧವಾದ ಇತ್ತನಾಯ್ಕ ಅವು ಪನಿಯರ್ಲ ಸುಲಭ ಆಪುಂಡು ಕೇನೆರ್ಲ ಸುಲಭ ಆಪುಂಡು ಕೇನೆರ್ಲ ಬಾರಿ ಶೋಕ ಆಪುಂಡು ಪನ್ಪನ ನೆಲಿಟ್ಟು ಜೋಕ್ಲೈನ್ ಅತಿ ಬೇಗನೆ ದೆತನುವೇರು ನಮ್ಮನೆ ಓದಿನ ಸಂದರ್ಭ ಪಠ್ಯ ಪುಸ್ತಕಗಳು ಪೂರ ಜೋಕ್ಲ ಪದ್ಯಲು ಇತ್ತೆ ಕೆಲವು ನಮ್ಮ 1ನೇ ಕ್ಲಾಸ್ 2ನೇ ಕ್ಲಾಸ್ ಇಪ್ಪನಕ ಅಪ್ಪಗ ನಮಕ್ ಗದ್ಯ ಹೊಡ್ದಲ ಜಾಸ್ತಿ ಈ ಜೋಕ್ಲ ಪದ್ಯಲೇ ಇಷ್ಟ ಆವಂತನಗ್ಲ ಈ ನಾಯಿ ಮರಿ ತಿಂಡಿ ಬೇಕೆ ಗಿಳಿಯೇ ಬಾಬಾ ಗಿಳಿ ಹೆಚ್ಚಿನ ಪದ್ಯಲು ಪುರ ಅಪ್ಪಗ ನಮ್ಮ ಓದಿನ ಪದ್ಯಲು ಪುರ ನಮ್ಮ ಮನೆಯಲ್ಲಿ ಒಂದು ಸಣ್ಣ ಪಾಪ ಇರುವುದು ಎತ್ತಿಕೊಳ್ಳಲು ಹೋದರಕ್ಕೆ ಕೋಪ ಬರುವುದು ಇತ್ತೆಲ್ಲ ಪದ್ಯಲು ಪುರ ಅಪ್ಪಗ ಓದನ್ನು ನೆನಪುಂಡು ಬಾಯಿ ಪಾಠ ಬರ್ಪುಂಡು ಪಂಡ ಅವು ಬೇಗ ನಮಕ್ ಅವು ಅರ್ಥಲಾಪುಂಡು ನಮ್ಮ ಇನ್ ಕ್ಯಾಚ್ ಬಂತು ಅಂಚಾದ್ ತುಳುಟ್ಲ ಇಂಚ ಪದ್ಯಲನ್ನು ಬರೆಯೊಂದು ಪೋಣಂದಾಂಡ ಜೋಕ್ಲು ಆಯ್ನಾತ್ ಬೇಗ ಇನ್ ದೆತನುವೇರು ಪನ್ಪಿನ ಒಂಜಿ ಆಲೋಚನೆ ఒక ತುಳುಟೆ ಅನ್ ಬರೆಯರೆ ಅನ್ಪಿದಡಿಯ ಏನೇನು ಓಕೆ ಈ ಮ್ಯೂಸಿಕ್ ಮನ್ಪುನ ಜೋಕ್ಲ ಫಸ್ಟ್ ರೆಸ್ಪಾನ್ಸ್ ಮನ್ಪುವ ಅಂದ ಮತ್ತೆ ಈರ್ ಒಂಜಿ ಆ ಟೈಮ್ ಪಂಡ ಇತ್ತದ ಲೆಕ್ಕ ಈ ಮೀಡಿಯಾ ರೀಚ್ ಮನ್ಪುನ ಬಾರಿ ಬಂಗ ಇತ್ತು ನಾ ಲೆಕ್ಕ ಈರ್ನ ಪ್ರಾರಂಭ ಅಪ್ಪಗ ಈರ್ನ ಪದ್ಯಲು ಎಂಚ ರೀಚ್ ಆವಂದಿತ್ತ ಬೇತೆ ಬೇತೆ ಪೇಪರ್ ಮಿನಿ ಪಬ್ಲಿಷ್ ಆವಂದಿತ್ತ ಅಪ್ಪಗ ಕೆಲವು ತುಳು ಪತ್ರಿಕೆಲು ಬರುವಂತಂದ್ರೆ ಬೊಕ್ಕ ಕೆಲವು ಮುಲ್ಪದ ನಮ್ಮ ಕನ್ನಡ ಪತ್ರಿಕೆ ಎಲ್ಲ ಇತ್ತಾಯಿನ ಪುರ ಉಂಟದ್ದು ರೈಟ್ ತುಳು ವಿಭಾಗ ಅಂತೀರಿ ಕನ್ನಡ ಪತ್ರಿಕೆ ಐಟ್ ಕೆಲವು ಪ್ರಕಟ ಅಂಡ್ ಬೊಕ್ಕ ತುಳು ಪತ್ರಿಕೆ ಕೆಲವು ಇತ್ತು ಅಪಗ ತುಳು ರಾಜ್ಯ ಒಂಜಿ ಪನ್ಪಿನ ಪತ್ರಿಕೆ ಇತ್ತಂದ್ರೆ ತುಳು ಬೊಳ್ಳಿ ಪನ್ಪಿನ PS ರಾವ್ ಒಂಜಿ ಪತ್ರಿಕೆ ಇತ್ತಂದ್ರೆ ಬೊಕ್ಕ ತುಳುವೆರು ಪನ್ಪಿನ ಮಾ ವಿಠ್ಠಲರ್ನೊಂಜಿ ಪತ್ರಿಕೆ ಇತ್ತಂದ್ರೆ ಐಟ್ ಮಾತಾನ ಅಪಗ ಬರೆಯುವಂತೆ ಪದ್ಯలను ಗದ್ಯలను ಪೂರ ಅಪಗ ಬರೆಯುವಂತೆ ಅಪಗ ಎಡ್ಡಾಕ್ಲ ಸಪೋರ್ಟ್ ಕೊರುವಂತೇರು ಅಂಚಾದ್
ಅವು ಒಂತೆ ರೀಚ್ ಆಯರೆ ಸಾಧ್ಯತೆ ಆಂಡ್ ಬುಕ್ಕ ಇಂಚೆಪ್ಪಾಗ ಅನ್ನ ಬತ್ರ ಮೆನ್ಪೊರಿ ಪನ್ಪನ ಒಂಜಿ ಕೃತಿನ ಪಬ್ಲಿಷ್ ಮನ್ಪನ ಅವು ಜೋಕಲ್ನ ಪ್ರಾಸ ಪದ್ಯ ಅವು ದಾನ ಪಂಡ ಎಂಕ್ಲನ ಪಬ್ಲಿಷರ್ ವಿಶೇಷವಾದ ಅರೆವಳೆ ಸದಾಶಿವರಾವ್ ಪನ್ಪನಾರು ಐತ ಪಬ್ಲಿಷ್ ಮಂತಾರ ಆ ಪುಸ್ತಕ ಆರ್ ಅಪ್ಪಗ ಪಬ್ಲಿಷ್ ಮಂತದ್ ಐನ್ ಮಂಗಳೂರು ತಾಲೂಕದ ಅಂಗನವಾಡಿದ ಹೆಚ್ಚಿನ ಕಡೆಗೆ ಅಂಗನವಾಡಿದ ಜೋಕ್ಲೆಗೆ ಐನ್ ಶಾಲೆಗೆ ಪೋದು ಐನ್ ಕೊರಿಯಲ್ಲ ಪುಸ್ತಕಗಳನ್ನು ಪೂರ ಅಂಗನವಾಡಿಗೆ ಅಂತ ಪೋಂಡು ಮಂಗಳೂರು ತಾಲೂಕದ ಅಂಚಾದಲ್ಪ ಕೆಲವು ಕಡೆ ಇಟ್ಟು ಪಂಡಿರು ಶಾಲೆಡ್ ತುಳು ಪದ್ಯನ ಕಲ್ಪ ಒಂದುರ್ಲೇರು ಕೆಲವು ಅಂಗನವಾಡಿಯಲ್ಲಿ ಹಿಡಿದು ಪುರ ಅಪ್ಪಗ ಪನುಂತೇರು ಆ ಪುಸ್ತಕನ್ನ ಬತ್ತನ ಸಂದರ್ಭ ಸಾಧಾರಣ ಸುಮಾರು ಆ ಮೆನ್ಪುರಿ ಪನ್ಪನ ಜೋಕ್ಲ ಪದ್ಯದ ಪುಸ್ತಕ ಬತ್ತನಿ 2015 ಅಪ್ಪಗ ಐನು ಪೂರ ಅಪ್ಪಗ ಅಂಗನವಾಡಿಲಾಗ ಹೆಚ್ಚಿನ ಕಡೆ ಇಟ್ಟು ಕೊರಿಯರು ಅವು ಅಂತ ಜೋಕ್ಲಾಗಿ ರೀಚ್ ಆಯ್ರ ಸಾಧ್ಯ ಆಣ ನಂಗೆ ಬಾರಿ ಖುಷಿ ಆಂಡ ಅಪ್ಪಗ ಬೊಕ್ಕೊಂಜಿ ಇತ್ತೆ ಟ್ರೆಂಡ್ ಪನ್ಪುನಲ್ಲ ಇತ್ತೆಲ ಮಾತ ವ್ಯವಸ್ಥೆಲ್ ಪೂರ ಆಂಡ ರೀಚ್ ಆಪುನ ಇತ್ತೆಲ ಬಾರಿ ಬಂಗುಂಡು ದಾಯ ಪಂಡ ಟ್ರೆಂಡ್ ಚೇಂಜ್ ಆತಂಡ್ ಓದುನಗಲು ಅಥವಾ ಜೋಕ್ಲೆಗ್ ಓದಪ್ಪುನಗಲು ಆ ಟೈಪ್ ಇತ್ತೆ ಒಂಜಿ ಪಿರ ನಮ್ಮ ರೆವಲ್ಯೂಷನ್ ಕೊಂದೋಳಿ ದುಂಬು ಪೂರ ಓದವನ ಅಥವಾ ಓದುನ ಆ ಟೈಪ್ ಟ್ರೆಂಡ್ ಉಂಡತೆ ಇತ್ತ ಈ ಟಿವಿ ಇಂಟರ್ನೆಟ್ ಪೂರ ಬತ್ತನಿರ್ದವ ಇತ್ತಿನಲ್ಲ ಅವು ರೀಚ್ ಆಪುಜಿ ಮನ್ಪುನೆ ಪಂಡ ಉಲ್ಟ ಒಂಜಿ ತರ ಉಲ್ಟ ಬೆಳವಣಿಗೆಲ ಆಪುನ ಒಂಜಿ ಪೋಟಿಗೆ ಉಂಡು ಇತ್ತೆ ಓಕೆ ಐಕೆ ನಮ್ಮ ಈ ರೀಡಿಂಗ್ ಅವೇರ್ನೆಸ್ ಬುಕ್ಕ ಇಂಚಿನ ಆಯ್ನಾತ್ ಬೇತೆ ಬೇತೆ ಮೀಡಿಯಾಡ್ ಪ್ರಚಾರ ಮನ್ಪುನ ಇತ್ತೆ ಕಾರ್ಟೂನ್ ಪಂಡ ಬುಕ್ಕೊಂಜಿ ಬೇತೆ ಪ್ರಬಲ ಭಾಷೆಲು ಅಲ್ಪ ಬತ್ತು ಕುಲ್ಲುಗ ಈಸಿ ತಿಕ್ಕುನಗ ತುಳು ಆ ಸ್ಥಾನೋಡು ಇಜ್ಜಿಂಡ ಬುಕ್ಕೊಂಜಿ ಲ್ಯಾಂಗ್ವೇಜ್ ಜಾಸ್ತಿ ಅದು ಪೋಪುಂಡು ನಂಗೆ ಮಾತ ತುಳುರೆಗ್ಲ ರಿಸ್ಕ್ ಉಂಡು ಓಕೆ ಇತ್ತೆ ಟೆಕ್ನಾಲಜಿ ಈಸಿ ಉಂಡು ಬಟ್ ಆ ಟೆಕ್ನಾಲಜಿನ ನಮ್ಮ ಭಾಷೆಗೆ ಅಳವಡಿಸಿದ ಪಿರ ನಂಗೆ ಒಂಜಿ ಭಾಷೆದ ಬೆಳವಣಿಗೆಗೆ ಉಂದ್ವೆ ಅಂಚದಿಪ್ಪನಾಗ ನಮ್ಮ ಆಯ್ನಾತ್ ಬೇತೆ ಬೇತೆ ಮೀಡಿಯಾ ಪತ್ತೊಂದು ಆಯ್ನಾತ್ ಕುರೋಂದು ಪೋಡು ನಮ್ಮ ಧ್ವಜಾವೊಂದು ಪೋಡು ಆ ಒಂಜಿ ಉದ್ದೇಶ ಇತ ಈ ಪದ್ಯ ಪೂರ ನಮ್ಮ ಒಂಜೊಂಜಿ ರಿವ್ಯೂ ಮಂತಂದು ಅಥವಾ ಬಂದ ಐನ ಬುಕ್ ಒಂಜಿ ಕ್ಲಿಪ್ ಮಂತದ್ ಕಡಪುಡು ಮ್ಯೂಸಿಕ್ ಸಂಯೋಜನೆ ಬುಕ್ಕ ಆಡಿಯೋ ವಿಡಿಯೋ ಬುಕ್ಕ ಮಸ್ತ್ ಪ್ಲಾನ್ ಎಲ್ಲ ಪುರ ಒಂದೊಂಜಿ ಈರ್ನ ಕವಿ ಎಂಜಿನ ಪದಕ್ಲೆನ ಪರಿಚಯ ಮನ್ಪುನ ಒಂಜಿ ಉದ್ದೇಶ ಏನಿತ್ತ ಈ 2 ಸಿಕ್ಸ್ ಪೂರ ಕವರ್ ಮಂತಂದು ಪೋಯಿ ನೆಕ್ಸ್ಟ್ ಗೆ ಒಂಜಿ ಕವಿಕ್ಲೆನ ಪತ್ತೊಂದು ಪೋಯಿ ಆಯ್ನಾತ್ ನಿಗ್ಲಿನ ದುಂಬುದ ಎಫರ್ಟ್ ಪೂರ ಇತ್ತದ ಜನರೇಷನ್ ರೀಚ್ ಮನ್ಪುನ ಒಂಜಿ ಉದ್ದೇಶ. ಓಕೆ ಬೇತೆ ಕ್ವಶನ್ ಉಂಡ ನಮ್ಮ ರಘು ಸರ್ ಏನುಂಡ ಆಡಿಯನ್ಸ್ ನಮ್ಮ ಸಂಘದ ಹಿರಿಯರ್ ಮುಲ್ಪ ಕವಿಕಲರ್ ರಘು ಸಾರಿಗೆ ಸ್ಪೆಷಲ್ ಅದಲ್ಲ ಕ್ವಶನ್ ಉಂಡ ನಮ್ಮ ಕಾವ್ಯದೊಳಗೆ ಬರೋ ತುಂಬು ನೀವು ಅನ್ಮ್ಯೂಟ್ ಬಂದು ಪಾತಿರಲಿ ಆಶಾನಂದಿರೆ ಅಥವಾ ಅಡಿಗೆರೆ ಓಕೆ ನಮ್ಮ ಅಪ್ಪನ ದುಂಬು ಪೋಯಿ ಒಂಜಿ ಫಸ್ಟ್ ನಮ್ಮ ಇರ್ನ ಒಂಜಿ ಫಸ್ಟ್ ಇರ್ನ ಸುರುತ ಪುಸ್ತಕ ಹಲೋ ಪಲ್ಲೆ ಕೇಂದ್ರೆ ಕೇಂಡು ನೆಟ್ವರ್ಕ್ ಕಟ್ ಆವೊಂದುಂಡು ಓಕೆ ಆಕ್ಚುಲಿ ಎನ್ನಲ ಮುಲ್ಪ ನೆಟ್ವರ್ಕ್ ಚೂರು ಪ್ರಾಬ್ಲಮ್ ಉಂಟು ಕೇಂಡು ಆಯ್ತು ಕೇಂಡು ಆಯ್ತು ಓಕೆ ಓಕೆ ಬೇತೆಲ್ಲ ಪಾತಿರಿದ್ದಾನ ಅಜ್ಜದ ಪಾತಿರಲಿ ಇದೆಲ್ಲ ಕ್ವಶನ್ ಕೇಳಲಿ ಸ್ಪೆಷಲ್ ಆದ ನಮ್ಮ ಜೋಕ್ಲೈನ್ ಸಾಹಿತಿ ರಗ್ಗಿದ ಕೇಳಿದ್ರೆ ಆರ್ನ ರಿಲೇಟೆಡ್ ದಾಲ ಇತ್ತು ಏರೆಗಳ ಕೇಂದ್ರ ಎತ್ತನ ಕೇಳಿ ಅಥವಾ ಏನು ಕೆಲವು ಬುಡ್ದೋದಿಪ್ಪು ಅಡಿಗೆರೆ
ಓಕೆ ಅಪ್ಪ ನಮ್ಮ ದುಂಪು ಏನ ಪುಸ್ತಕನು ರಿಲೀಸ್ ಮನ್ಪೆ ಅವ್ರ ದುಂಬು ಇರ ಪುಸ್ತಕದ ಬಗ್ಗೆ ಪಾತ್ರ ತಿರುಪವರ ಇಷ್ಟಪಡ್ಪಾರ ಸುರುತ ಪುಸ್ತಕ ತುಳುತ ಜೋಕ್ಲ ಪುಸ್ತಕದ ಬಗ್ಗೆ ಸರಿ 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 ಏನೆಲ್ಲ ಥ್ಯಾಂಕ್ಸ್ ನೋಡಿತ್ತಿಂದ ಪುಸ್ತಕದ ಬಗ್ಗೆ ಸರಿ ಸರಿ ಎನ್ನ ಅವೇ ಸುರುಟು ಬಿಡುಗಡೆ ಆಯ್ನ ಪುಸ್ತಕ ಒಂದು ಅಜ್ಜನ ಗಡ್ಡ ಪಂದ್ ಅವು ತುಳು ಜೋಕ್ಲೆ ಕವಿತೆಲ ಗೊಂಚಿಲ್ ಸುರುಟು 2005 ಬತ್ತೆನಂಚಿನ ಪುಸ್ತಕ ಅವು 2005 ಬತ್ತೆನಂಚಿನ ಪುಸ್ತಕ ಅಜ್ಜನ ಗಡ್ಡ ಪಂಪಿನಂಚಿನ ಪುಸ್ತಕ. ಈ ಪುಸ್ತಕನ ಬಿಡುಗಡೆ ಮಂತನಾರ್ಲ ಎನ್ನ ಗುರುಕುಲ ಪ್ರೊಫೆಸರ್ ಅಮೃತ ಸೋಮೇಶ್ವರ ಬರ್ತದ ಆರ್ನ ಕೈಟೆ ಬಿಡುಗಡೆ ಮಂತದ್ ಹಾರೈಕೆ ಮಲ್ತೇರಿ ಆರು ಬಹುಶಃ ಹಾರೈಕೆ ಮಲ್ತಿರೋದು ಬುಕ್ಕ ಸಾಧಾರಣ ಸುಮಾರು 27 ಪುಸ್ತಕಗಳು ಎನ್ನ ಪಬ್ಲಿಷ್ ಆಯ ಈ ಸುರುತ ಪುಸ್ತಕ ಬತ್ತಿನ ಬುಕ್ಕ ಅಂಚಾದ್ ತುಳು ಟಿಪ್ಪು ಕನ್ನಡ ಟಿಪ್ಪು ಇಂಚ ಪೂರ ಅಂಚಾದ ಎಂಕ ಒಂಜಿ ಬಾರಿ ಒಂಜಿ ಸಂತೋಷ ಆರು ಬಿಡುಗಡೆ ಮಂತ್ರಿದ ಬುಕ್ಕ ಎಡ್ಡೆ ಒಂಜಿ ಸಾಹಿತ್ಯದ ಕಡೆಗೆ ಒಂಜಿ ಆಸಕ್ತಿ ಬತ್ತಂದು ಪನಿಯರ್ ಎಂಕ ಬಾರಿ ಖುಷಿ ಆವೊಂದು ಯಾನ್ ಪ್ರವೇಶ ಮಂತಿನ ಪುಸ್ತಕದ ಮೂಲಕ ಜೋಕ್ಲ ಸಾಹಿತ್ಯದ ಮೂಲಕನೇ ತುಳು ಸಾಹಿತ್ಯ ಕ್ಷೇತ್ರ ಪ್ರವೇಶ ಮಂತೀನಿ ಅಜ್ಜನ ಗಡ್ಡ ಪಂಪಿನಂಚಿನ ಪುಸ್ತಕ ಅವೇ ವಿಶೇಷವಾದ ಯಾನ್ ಥ್ಯಾಂಕ್ಸ್ ಪನ್ನೋಡಾಯ್ನ ಅವೇ ಅಮೃತ ಸೋಮೇಶ್ವರ ಬಿಡುಗಡೆ ಮಲ್ತಿನವೇ ಒಂಜಿ ಮಲ್ಲ ಭಾಗ್ಯ ಅಂದ್ ಎಂಕ್ ಯಾನ್ ತೆರಿಯೊಂದೆ ಒಟ್ಟುಡು ಐನ್ ಆ ಪುಸ್ತಕ ಸುರುತ ಪುಸ್ತಕನ ಎನ್ನ ಅಪ್ಪೆ ಅಮ್ಮೆರೆಗೆ ಐನ್ ಅರ್ಪಣೆಲ್ಲ ಮಂತದೆ ಸುರುಟು ಅಂಚಾದ್ ದಾಯ ಪಂಡ ಅಪ್ಪ ಅಮ್ಮೆರ ಪಂಡ ಜೋಕ್ಲೆನ್ ಬೆಳೆಪವನಂಚಿನ ಶಕ್ತಿಲು ಬಹುಶಃ ನಮಕ್ ಭಾಷೆ ಸಂಸ್ಕೃತಿ ಸಂಸ್ಕಾರ ಒಂದು ಬರ್ಪುನೆಲ್ಲ ಅಪ್ಪ ಮಾಡಿದಾದೇನ್ ಪಂದಿ ಅನ್ ನಂಬಿಕೆ ಬುಕ್ಕ ನಮ್ಮ ಪಡೆಯಿನಂಚಿನ ಶಿಕ್ಷಣ ಅಂದ್ ಹಿಡ್ದಾದ್ ಪೂರ ಬರ್ಪುನಂಚಿನ ಒಂಜಿ ಸಂದರ್ಭ ನಮ್ಮಕ್ಕೆ ಎಡ್ಡೆ ವಿಚಾರಲು ಪೂರ ಅಂಚಾದ್ ಅಪ್ಪ ಅಮ್ಮೆರೆಗೆ ಈ ಪುಸ್ತಕನ ಯಾನ್ ಸುರುತ ಪುಸ್ತಕನ ಅರ್ಪಣೆ ಮಲ್ತದೆ ಬುಕ್ಕ ನೆಕ್ ಬೆನ್ನುಡಿನ ಬರಿತಿನಾರು ಡಾಕ್ಟರ್ ವಾಮನಂದ ಅವರು ಅಪಗ ಆರ್ ಬೆನ್ನುಡಿ ಬರೆದು ಎಂಕ್ ಬೆರಿ ಬೊಟ್ಟಿನಾರು ಎಡ್ಡೆ ಪ್ರೋತ್ಸಾಹದ ಪಾತೆರನ್ನ ಪಂತೆರಾರು ಅಂಚಾದ್ ಆರೆಗ್ಲ ಕೃತಜ್ಞತೆನ ಪಂಡೊಂದು ಬುಕ್ಕ ಎಂಕ್ಲನ ವಿದ್ಯಾಪ್ರಕಾಶದ ಮೂಲಕ ಈ ಪುಸ್ತಕನ ಎಂಕ್ಲ ಅಪಗ ಬಿಡುಗಡೆ ಮಲ್ತಿರ್ತ ಅಂಚಾದ್ ನೆನ್ ಪೂರ ಯಾನ್ ಎನ್ನೊಂದು ಈ ಪುಸ್ತಕ ಅಜ್ಜನ ಗಡ್ಡ ಪನ್ಪಿನ ಅಜ್ಜನ ಗಡ್ಡ ಪಂಡ ಗೊತ್ತು ಜೋಕ್ಲೆಗೆ ಅವು ಹೆಚ್ಚಾದ ತೆರಿಯು ಅವು ಮುಖಪುಟದ ಚಿತ್ರಡೆ ಅನ್ನು ಕೊರ್ತೆ ಜೋಕ್ಲು ಕೈ ಪತ್ತದು ಅಜ್ಜನ ಗಡ್ಡರ ಆ ಒಂದು ಪೋಪನಂಚಿನ ಒಂಜಿ ಸಂದರ್ಭವು ಪರ್ತಿದ ಪೂಂದು ಕೆಲವು ಪಂಪೆರೈನ್ ನಮ್ಮ ಒಟ್ಟು ಅರೆಗಾಲದ ಪೊರ್ತುಡು ಅವು ರಾವೊಂದು ಬರ್ಪೆನಂಚಿನ ಒಂಜಿ ಸನ್ನಿವೇಶ ನಮ್ಮ ತೂಲಿ ಅಜ್ಜನ ಗಡ್ಡ ಅಂದ್ ಬೊಲ್ದುದ ಅಥವಾ ಅಜ್ಜ ಮೀಸೆ ಅಂದ್ ಕೆಲವು ದಕ್ಲ ಪಂಪೆರೈ ಯಾನ್ ಅಜ್ಜನ ಗಡ್ಡ ಅಂದ್ ಪನ್ನುವಂತೆ ಇಲ್ಲಿ ಪನಕ ಅಂಚಾದ್ ಆ ಬೂಕುಗು ಅಜ್ಜನ ಗಡ್ಡ ಪನ್ಪಿನ ಕುದರೆ ದಿಯಾನ್ ಐಟ್ ಅಜ್ಜನ ಗಡ್ಡ ಪನ್ಪಿನಂಚಿನ ಒಂಜಿ ಪದ್ಯಲ ಆ ಪುಸ್ತಕಡ್ ಉಂಡು ಉಂದು ಯಾನ್ ಪಣ್ಣು ನೇರೆ ಸಂತೋಷ ಪಡಪೆ. ಸತೀಶರೇ ಏನಾದ್ರೆ ಡಿಸ್ಕೌಂಟ್ ಆಣೆ ನಮ್ಮ ಪೂರ ನೆಟ್ವರ್ಕ್ ಭಯಂಕರ ಓಕೆ ತೊಂದ್ರೆ ಓಕೆ ಏನ್ ಪಾತ್ರ ಎಲ್ಲ ಸೈಡ್ ಪ್ರಾಬ್ಲಮ್ ಆಯ್ತು ಏನ ತೊಂದ್ರೆ ಸರಿ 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 ಅಪ್ಪಣ್ಣ ದುಂಬು ಪೋಯತ್ತ ಸರಿ ಏನ ಸ್ಕ್ರೀನ್ ಶೇರ್ ಸ್ಕ್ರೀನ್ ಶೇರ್ ಮಂತ್ ಆ PDF ಒಂಜೊಂಜನೆ ಕವರ್ ಮಂತಂದು ಪೋಯ್ ಓಕೆ ಟೈಮ್ ಅಂತ ತೊಂದ್ರೆ ಎನ್ನ ಉದ್ದೇಶ ಮಾತ ಒಂಜಿ 35 ಪದ್ಯ ದನ ಇಪ್ಪಡು ಫಸ್ಟ್ ನೆಟ್ ಓಕೆ ಇನ್ನ ಸ್ಕ್ರೀನ್ ತೋಜೊಂದ ತೋಜೊಂದು ಅಂದ್ ಅಜ್ಜನ ಗಡ್ಡ ಓಕೆ ಈ ಅಜ್ಜನ ಗಡ್ಡ ಬಂಡವು ಎಕ್ಕ ಮಾಲೆದ ಕೋಡುದ ಬಿತ್ತು ಅವು ಪುಡದ ಅನಗೈತ ಬಿತ್ತು ರಾಪುನೆ ಬಿತ್ತದೊಟ್ಟಿಗೆ ಆಯ್ತ ಸುಯ್ತ ಒಟ್ಟಿಗೆ ರಾಪುನ ಅವು ಎಕ್ಕ ಮಾಲೆದ ಕೋಡು
ಐತ ಕೋಡ್ ಹಾಕೊಂಡು ಅವು ನುಂಗುದಲ್ಲ ಪುಡ ಉಂಡು ಪುಡದನ ಆಯ್ತ ಉಲ ಇದ್ದು ಎಲ್ಲಿ ಒಂಜಿ ಚಟ್ಟೆದ ಬಿತ್ತಲ ಆಯ್ತು ಒಟ್ಟಿಗೆ ಒಂತೆ ಸುಯಿ ಸುಯಿ ಅದು ಒಟ್ಟಿಗೆ ಹಾಕೊಂಡು ಮೀಸೆ ಗಡ್ಡ ಮೀಸೆ ಮಂತ ಗೊಬ್ಬೊಂದಿತ್ತು ಐತ ನೆನಪ ಓಕೆ ನನ್ನದು ಜೋಕ್ಲಾಗೆ ಆವು ಒಂಜಿ ಎಕ್ಸ್ಪೀರಿಯನ್ಸ್ ಬಾರಿ ಕಷ್ಟ. ಹಾಗೆ ಫಸ್ಟ್ ಪದ ಕಕ್ಕಿಡ್ದು ಕಲ್ಪೋಡು ಅಂದ್ ಸುರುತ ಪದ ಹಲೋ ಒಳ್ಳೆಯದು ಸರ್. ಓಕೆ ಓಕೆ ಏನಾದ್ರು ಡಿಸ್ಕೌಂಟ್ ಅನ್ನು ಕಂಟಿನ್ಯೂ ತೊಂದರೆ ಇಜ್ಜಿ. ಓಕೆ ಆಯ್ತಾ ಈ ಪದಕ್ಕೆ ಈರ್ನೆ ಓದೊಂದಲ್ಲ ಇನ್ನು ಎಕ್ಸ್ಪ್ಲೇನ್ ಮಾಡ್ಪಾಯ್ತಾನೆ ಮಂತ ಒಂದು ಪೋಲೆ ಸರ್ ಪಂಡ ಒಂಜಿ ವರ ಓದಲಿಕ್ಕೆ ಹಾಕೊಂಡು. ಸರಿ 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 ಓಕೆ ಸರಿ ಶುರು ಮಾಡ್ಕೊಳ್ಳಿ. ಶುರು ಈ ಅಜ್ಜನಗಡ್ಡ ಪ್ರಮುಖ ಸುರೂತ ಪದ್ಯವು ಕಕ್ಕೆಡ್ದು ಕಲ್ಪೊಡು ಕಕ್ಕೆದ ಗುಣತ ಮುಖಾಂತರ ಅದನ್ನು ನಮ್ಮ ಬದುಕಿನ ಕಲ್ಪನಂಚಿನ ವಿಚಾರ ಉಂಡು ಒಂದು ಕವಿತೆ ಪನ್ಪುಂಡು ಯಾನ ಕವಿತೆನ ಸೋಟಿ ಯಾನು ಓದುವೆ ಕವಿತೆ ಪುದರ್ ಕಕ್ಕೆಡ್ದು ಕಲ್ಪೊಡು. ಸ್ವಲ್ಪ ಒಂದೊಂದು ಬೋಲೆ. ಹಲೋ ಹಲೋ ಕೇಂಡು ಬಲ್ಲೆ ಬಲ್ಲೆ ಕೇಂದ್ರೆ ಕೇಂಡು ಓದ ಕೇಂಡ ಇತ್ತರ ಡಿಸ್ಕೌಂಟ್ ಆದಿತ್ತು ನೀರ್ನ ಕನ್ನಡ ಆಂಡ್ ಸರಿ ಸರಿ ಸುರುಡು ಓದುವ ಪದ್ಯನ ಓದ್ಲಿ. ಓಕೆ ಓಕೆ ಕಕ್ಕೆಡ್ದು ಕಲ್ಪೊಡು ಕಕ್ಕೆಯೊಂಜಿ ಬತ್ತಂಡು ಮರತ ಮಿತ್ತು ಕೊಲ್ಲುಂಡು ಕಾ ಕಾ ಪಂಡು ಮಾತೆರೆಲ್ಲ ಲೆತ್ತಂಡು ಮಾತ ಕಕ್ಕೆ ಬತ್ತದು ಒಟ್ಟು ಒಟ್ಟು ಕುಲ್ಲಿಯ ಅಲ್ಪ ಇತ್ತಿ ತೆನಸನು ಪಟ್ಟು ಪಟ್ಟು ತಿಂದಲ್ಲ. ಮಾತ ಕಕ್ಕೆ ಬತ್ತದು ಒಟ್ಟು ಒಟ್ಟು ಕುಲ್ಲಿಯ ಅಲ್ಪ ಇತ್ತು ತೆನಸನು ಪಟ್ಟು ಪಟ್ಟು ತಿಂದಲ್ಲ. ಕಕ್ಕೆದೊಂಜಿ ಗುಣನುಲ ಮಾತೆರ್ಲ ತೂಗೆ ಕಕ್ಕೆದೊಂಜಿ ಗುಣನುಲ ಮಾತೆರ್ಲ ತೂಲೆಗೆ ಕಕ್ಕೆ ಕಪ್ಪು ಆಂಡದಾನೆ ಬೊಲ್ದು ಐತ ಮನಸ್ಸಿಗೆ. ಕಕ್ಕೆ ಕಪ್ಪು ಆಂಡದಾನೆ ಬೊಲ್ದು ಐತ ಮನಸ್ಸಿಗೆ. ಮಾತೆರ್ಲ ಒಂಜೆಂದು ತೆರಿದು ನಮ ಬಾಳೊಡು ಒಟ್ಟು ಒಟ್ಟು ಸೇರಿದು ಪಟ್ಟು ಪಟ್ಟು ತಿನ್ನೋಡು. ಮಾತೆರ್ಲ ಒಂಜೆಂದು ತೆರಿದು ನಮ ಬಾಳೊಡು ಒಟ್ಟು ಒಟ್ಟು ಸೇರಿದು ಪಟ್ಟು ಪಟ್ಟು ತಿನ್ನೋಡು. ಲಡೈ ಬಡೈ ಮಲ್ಪಂದೆ ಒಟ್ಟುಡೊಂಜಿ ಬಾಳುನ ಸುಬವು ನಂಕ್ ಎಡ್ಡೆಗೆ ಸುಖನು ನಂಕ್ ಕೊರ್ಪುನ. ಲಡೈ ಬಡೈ ಮಲ್ಪಂದೆ ಒಟ್ಟುಡೊಂಜಿ ಬಾಳುನ ಸುಬವು ನಮಕ್ ಎಡ್ಡೆಗೆ ಸುಖನು ನಂಕ್ ಕೊರ್ಪುನ. ಇಂಚ ಕಕ್ಕೆಡ್ದು ಕಲ್ಪೊಡು ಪಂಪಿನಂಚಿನ ಈ ಪದ್ಯ ಈ ತರ ಕಕ್ಕೆದ ಒಂಜಿ ವಿಶಾಲವಾಯಿನ ಮನಸ್ಸನು ಐತ ಗುಣನು ಪಟ್ಟು ತಿನ್ಪನಂಚಿನ ಒಂಜಿ ವಿಶಾಲ ಹೃದಯನು ಕಕ್ಕೆದ ಸಂದರ್ಭಡು ನಮ್ಮ ತೋಲಿ. ಒಂಜಿ ಕಕ್ಕೆ ಇತ್ತನಲ್ಲ ಆ ಕಕ್ಕೆ ಕೇವಲ ತಾನು ಮಾತ್ರ ಅವು ಕುಲ್ಲುದು ತಿನ್ಪುಜಿ ಅವು ಮಾತ ಕಕ್ಕೆಲ್ಲ ಸೇರ್ಪ ಉಂಡು ತಾನು ತನ್ನ ಬಳಗನೆ ಲೆತ್ತದು ನಮ್ಮ ಮಾತೆಲ್ಲ ಒಟ್ಟುಗು ತಿನ್ಕ ಒಟ್ಟುಗು ಬದುಕಗ ಪಂಪಿನಂಚಿನ ಒಂಜಿ ಸಂದೇಶನ ಕಕ್ಕೆದ ಒಂಜಿ ಗುಣಡ್ದು ನಮ್ಮ ತೆರಿಯೊಂದು ಬರುಲಿ. ಅಂಚಾದ್ ಈ ಕಕ್ಕೆಡ್ದು ಕಲ್ಪೊಡು ಪಂಪಿನಂಚಿನ ಪದ್ಯ ಏನಡ್ದು ರಚನೆ ಯಾರೆ ಕಕ್ಕೆ ಪಟ್ಟುದು ತಿನ್ಪುನಂಚಿನ ಒಂಜಿ ಗುಣ ಉಂಡು ಒಂದು ಎಂಕ ತೋಜಿದ ಬರ್ತ ನಡೆದ ಅದು ಅಂಚ ಒಂಜಿ ಪದ್ಯ ಬರೇಕ ಅಂದ್ ಆಂಡ್ ಇಂಚ ಕಕ್ಕೆಡ್ದು ಕಲ್ಪೊಡು. ಓಕೆ
ಒಂದು ನಗರ ಊರು ನೆಕ್ಸ್ಟ್ ಪಲ್ಲೆ ಕಕ್ಕೆದನ ಪಣ್ಣೇನ ಇತ್ತದ ಜೋಕ್ಲೆ ಕಕ್ಕೆ ತೂರ್ನ ತಿಕ್ಕುಜಿ ಉಲಾಯ್ಕೊಳ್ಳೋದು ಬೊಕ್ಕ ಕಕ್ಕೆದ ಬಗ್ಗೆ ಜಾಸ್ತಿ ಗೊತ್ತಿಲ್ಲ ಇಪ್ಪುಜಿ ಒಂದೆಡ್ಡೆ ಇರ್ನ ಮಾಹಿತಿ ಕೊರ್ಕೊಂಡು ಅಂದ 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 ಬೊಕ್ಕ ಒಂದೇ ಟೈಪ್ ದ ಕಕ್ಕೆದ ಒಂಜಿ ಗುಣ ತೆಲ್ಪವನಂಚಿನಂಜಿ ಬೇತೆ ಒಂಜಿ ಪದ್ಯ ಅವು ಇತ್ತದ SSLC ಜೋಕ್ಲೆನ ತುಳು ಪದ್ಯಡ್ ಉಂಡು ಅಂದ ಇದೇ ಟೈಪ್ ಬೇತೆ ಒಂಜಿ ಪದ್ಯ ಅವು SLC ತುಳು ಪಟ್ಯಡ್ ಕಕ್ಕೆದ ಗುಣನ ತೆಲ್ಪವನಂಚಿನ ಒಂಜಿ ಬೇತೆ ಒಂಜಿ ಪದ್ಯ ಉಂಡು ಐನ ಒಂಜಿ ಬೇತೆ ತರದ ಪದ್ಯ ಅವತ್ತೆ ಓದೇರೆ ಕೈತಲ್ ಇಜ್ಜಿ ಮುಲು ತುಳು ಟೆಕ್ಸ್ಟ್ SSLC ತುಳು ಪಟ್ಯಡ್ ಅವು ಉಂಡು ಕೆಲವು ದಕ್ಷಿಣ ಕನ್ನಡದ ಕೆಲವು ಶಾಲೆಗಳು ತುಳು ಪಠ್ಯ ಮೂಜನೇ ಭಾಷೆಯಾದ ಅಧ್ಯಯನ ಮಲ್ತೊಂದುಲ್ಲೆ ತುಳು ಪಠ್ಯನು ಬಹುಶಃ ಒಂಜಿ ಜೋಕ್ಲೆನ ಸಾಹಿತ್ಯ ಪೂವತನ ಭಾಷೆದ ಒಂಜಿ ಬೆಳವಣಿಗೆ ಎಂಚಾಪಣದ ಪಂಡ ವಿಶೇಷವಾದ ಅವು ಶಿಕ್ಷಣದ ಒಂಜಿ ಭಾಷೆ ಆವುಡು ಒವೇ ಒಂಜಿ ಭಾಷೆ ಶಿಕ್ಷಣದ ಭಾಷೆ ಅಂಡ ಆಯ್ತ ಬೆಳವಣಿಗೆ ಆಯ್ತ ವಿಕಾಸ ಬಾರಿ ಬೇಗಡ ಆ ಒಂದು ಪೋಪು ಅಂಚಾದ್ ತುಳುಲ ಇತ್ತೆ 6ನೇ ಕ್ಲಾಸ್ ಹಿಡಿದು 10ನೇ ಕ್ಲಾಸ್ ಮುಟ್ಟ ತೃತೀಯ ಭಾಷೆಯಾದ ಬೊಕ್ಕ ತುಳು MA ಉಂಡುತ್ತೆ ತುಳು ಡಿಪ್ಲೊಮದ ಸಂದರ್ಭ ಸೃಷ್ಟಿ ಆತನ ಇಂಚ ಶಿಕ್ಷಣದ ಭಾಷೆ ಆಂಡ ಒಂಜಿ ಭಾಷೆ ಅತಿ ಬೇಗ ಬೆಳೆ ಒಂದು ಪೋಪುಣಂದು ಪನೇರೆ ನಮಕ್ ಬಾರಿ ಖುಷಿ ಆಪುಂಡು ಇತ್ತ ಕನ್ನಡಲ ನಮ್ಮ ಒಲಯಡ್ ಆತನೇ ಇಂಚನಿ ದಯಪಂಡ ನಮ್ಮ ತುಳುನಾಡಿರ್ಲ ಕನ್ನಡದ ಭಾಷೆದ ಬಗ್ಗೆ ಅಭಿಮಾನ ಜನಕ್ಲೆಗ್ ಮೂಡಿದ ಇಂಚ ಪಂಡ ಕನ್ನಡನೇ ಮೂಲ ಪಠ್ಯ ಆದಿತ್ತನು ಪಠ್ಯ ಆ ತರದಾದ ಕನ್ನಡದ ಪಠ್ಯದ ಪದ್ಯಲನ್ನು ಜೋಕ್ಲೆ ಸಾಹಿತ್ಯನ ಜನಕ್ಲು ಇಲ್ಲಿ ಹಿಡ್ದೆ 1ನೇ ಕ್ಲಾಸ್ ಹಿಡ್ದೆ ಕಲ್ತೊಂದು ಬರ್ತಾರೆ ಅಂಚಾದ ಕನ್ನಡ ತುಳುತ ಜನಕ್ಲೆಗ್ಲ ಬಾರಿ ಇಷ್ಟ ಆಯ್ನ ಭಾಷೆ ತುಳುತನೆ ಎನ್ನನೇ ಒಂಜಿ ಭಾಷೆ ಪಂಪಿನಾತ್ ಅಭಿಮಾನ ಕನ್ನಡದ ಬಗ್ಗೆ ಎಲ್ಲ ಮುಲ್ತ ಜನಕ್ಲೆಗ್ ಬತ್ತನ್ ದಯಪಂಡವು ಶಿಕ್ಷಣದ ಮುಖಾಂತರ ತಿಕ್ಕೊಂದು ಪೋಂಡ ಅಂಚನೆ ತುಳುಲ ಶಿಕ್ಷಣದ ಮುಖಾಂತರ ತಿಕ್ಕೊಂದು ಪೋಂಡ ಆಯ್ತ ಬೆಳವಣಿಗೆಲ ಎಡ್ಡೆ ರೀತಿ ಆಪನ ಸಾಧ್ಯತೆ ಉಂಡು ತುಳುತ ಸಾಹಿತ್ಯಲ ಜನಕ್ಲೆಗ್ ರೀಚ್ ಆಪನ ಸಾಧ್ಯತೆ ಉಂಡು ಐಕಾದ್ ಸತೀಶರ ಪಂಡ್ಲೆಕ್ಕನೆ ವಿಶೇಷವಾದ ನಮ್ಮ ಇತ್ತದ ಆಧುನಿಕ ಮಾಧ್ಯಮದ ಮೂಲಕ ನಮ್ಮ ಐನಾತ್ ಇತ್ತದ ಜೋಕ್ಲೆಗೆ ಇತ್ತದ ಜೋಕ್ಲು ಪಂಡ ವಿಶೇಷವಾದ ಇಂಗ್ಲಿಷ್ ಕಲ್ಪನಂಚಿನ ಜೋಕ್ಲು ಅಂಡ ಯಾನ ತೆರಿಯನ್ನ ಪ್ರಕಾರ ಶಾಲೆಡಾಕ್ಲ ಇಂಗ್ಲಿಷ್ ಮಾಧ್ಯಮ ಕಲ್ತೊಂದಿತ್ತೇರ್ನ ಅಂಡ್ಲ ಇಲ್ಲಡ್ ತುಳುವೇರ್ನ ಜೋಕ್ಲು ವಿಶೇಷವಾದ ತುಳುನೇ ಪಾತ್ರ ಹೆಚ್ಚಿನ ಕಡೆಟಿ ನಾನು ತೂಂದು ಬರ್ತೀನಿ ಅಂಚಾದ್ ಅಕ್ಲೆ ಶಾಲೆಡ್ ಇಂಗ್ಲಿಷ್ ಬಿಡುಂಡ ಬುಕ್ಕ ತುಳುಟೆ ಪಾತ್ರ ಕನ್ನಡ ಪಾತ್ರನೆಲ್ಲ ಕಡಿಮೆ ನಾನು ಕೆಲವು ಕಡೆಟ್ ನಾನು ತೂಂದು ಬತ್ತೆ ಅಕ್ಲೆ ವಿಶೇಷವಾದ ತುಳುಟೆ ಪಾತಿರುವೇರು ತತ್ತಂಡ ಇಂಗ್ಲಿಷ್ ಪಾತಿರುವೇರು ಇಲ್ಲಲ್ ತುಳು ವಾತಾವರಣ ಇಪ್ಪನಂಚಿನ ಜೋಕ್ಲು ಈ ತರ ತುಳುನು ಒಂತೆ ಮೋಕೆ ಮಲ್ಪುವೆರೆಂದು ಎಂಕ್ ತೋಜೊಂದುಂಟು ಅಂಚಾದ ನಮ್ಮ ಈ ತರತ ವಿಶೇಷವಾದ ಇಂಚಿನ ಮಾಧ್ಯಮಗಳ ಮೂಲಕ ಜೋಕ್ಲನ್ನ ಸಾಹಿತ್ಯನ ಕೊರೊಂದು ಪೋಂಡ ಜೋಕ್ಲೈನ್ ಐನಾತ್ ಇಷ್ಟ ಪಡೆಪನಂಚಿನ ಒಂಜಿ ಸಾಧ್ಯತೆ ನಿರ್ಮಾಣ ಆವು ನಮ್ಮ ವಿಶೇಷವಾದ ಏನಾದೆ ಇತಡೆ ಪಂಡ್ಲೆಕ್ಕನೆ ಕಾರ್ಟೂನ್ದ ಮೂಲಕ ಪದ್ಯದ ಮೂಲಕ ಮ್ಯೂಸಿಕ್ ಸಂಯೋಜನೆ ಮಲ್ತದ ಇಂಚ ಮಾತ ಕೊರುಣಂದಾಂಡ ಜೋಕ್ಲೆಗೆ ಇಷ್ಟಾಪನ ಸಾಧ್ಯತೆ ಖಂಡಿತ ಬರು ನೆಕ್ಸ್ಟ್ ದುಮ್ಮದ ಪದ್ಯ ಪಯ ದೈ ಮರ ಸರಿ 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 ದುಂಬುಗು ಅವೇ ನಾನೊಂಜಿ ಪದ್ಯ ಪ್ರಕೃತಿದ ಬಗ್ಗೆ ವಿಶೇಷ ಕಾಳಜಿನ ತೊಜಿಪಾವನಂಚಿನ ಒಂಜಿ ಪದ್ಯ ಪ್ರಕೃತಿದ ಬಗ್ಗೆ ವಿಶೇಷ ಕಾಳಜಿ ಜೋಕ್ಲೆಗೆ ಬರಡು ಪಂಪಿನಂಚಿನ ದೈ ಮರ ಬುಳೆಪಾಗ ಪಂಪಿನಂಚಿನ ಒಂಜಿ ಪದ್ಯ ಉಂಟು ನಾನು ಓದನು ಪೋಪೆ ಜೋಕ್ಲು ಮಾತ ಬಲ್ಲೆಗೆ ಎನ್ನ ಒಟ್ಟು ಕುಲ್ಲೆಗೆ ಜೋಕ್ಲು ಮಾತ ಬಲೆಗೆ ಎನ್ನ ಒಟ್ಟು ಕುಲ್ಲೆಗೆ ಕತೆನ ಒಂಜಿ ಪಂಪೆಗೆ ಕೆಬಿನು ಕೊರ್ದು ಕೇನ್ಲೆಗೆ ಕತೆನ ಒಂಜಿ ಪಂಪೆಗೆ ಕೆಬಿನು ಕೊರ್ದು ಕೇನ್ಲೆಗೆ ಒಂಜನೊಂಜಿ ದೇಶಡು ಮಸ್ತ್ ಕಾಡು ಇತ್ತುಂಡು ಪಚ್ಚೆ ಪಚ್ಚೆ ಆದುಲ ಪೊರ್ಲು ದಿಂಜಿದಿತ್ತುಂಡು ಒಂಜಾನೊಂಜಿ ದೇಶಡು ಮಸ್ತ್ ಕಾಡು ಇತ್ತುಂಡು ಪಚ್ಚೆ ಪಚ್ಚೆ ಆದುಲ ಪೊರ್ಲು ದಿಂಜಿದಿತ್ತುಂಡು ಕಾಲ ಕರಿನ ಲಕ್ಕನೆ ಕಾಡು ಪೂರ ಕಡ್ತೆರು ಕಾಲ ಕರಿನ ಲಕ್ಕನೆ
ಕಾಡು ಪೂರ ಕಡ್ತೇರು, ಕಾಡು ಪೂರ ಕಡ್ತದು ನಾಡು ಅಲ್ಪ ಮಲ್ತೇರು. ಕಾಡು ಪೂರ ಕಡ್ತದು ನಾಡು ಅಲ್ಪ ಮಲ್ತೇರು. ಮಲ್ಲ ಮಲ್ಲ ಕಟ್ಟೋಣ ಮಿತ್ತು ಮಿತ್ತು ಏರುಂಡು. ಮಲ್ಲ ಮಲ್ಲ ಕಟ್ಟಣ ಮಿತ್ತು ಮಿತ್ತು ಏರುಂಡು. ದೇಸಡು ಇಡಿಕ ಕಟ್ಟಣ ಮಸ್ತ್ ಮಸ್ತ್ ದಿಂಜಿಂಡು. ದೇಸಡು ಇಡಿಕ ಕಟ್ಟಣ ಮಸ್ತ್ ಮಸ್ತ್ ದಿಂಜಿಂಡು. ಪಚ್ಚೆ ಪಜಿರು ಮಾಜಿದು ಕುರ್ತೆಲ್ ಇಡಿಕ ದಿಂಜಿಂಡು. ಪಚ್ಚೆ ಪಜಿರು ಮಾಜಿದು ಕುರ್ತೆಲ್ ಇಡಿಕ ದಿಂಜಿಂಡು. ಕುರ್ತೆಲ್ ಇಡಿಕ ದಿಂಜಿದು ಜನಕುಲು ಕಂಗಾಲ್ ಆಯೇರು. ಕುರ್ತೆಲ್ ಇಡಿಕ ದಿಂಜಿದು ಜನಕುಲು ಕಂಗಾಲ್ ಆಯೇರು. ಜನಕುಲು ಮಲ್ತಿ ತಪ್ಪುಗು ಬರ್ಸ ಬರ್ಪು ನುಂತುಂಡು. ಜನಕುಲು ಮಲ್ತಿ ತಪ್ಪುಗು ಬರ್ಸ ಬರ್ಪು ನುಂತುಂಡು. ಬರ್ಸ ಬರ್ಪು ನುಂತುದು ನೀರು ದಾಂತೆ ಪೋಂಡು. ಬರ್ಸ ಬರ್ಪು ನುಂತುದು ನೀರು ದಾಂತೆ ಪೋಂಡು. ಓಲು ತೂಂಡಲ ಅಲ್ಪಗೆ ಬೇಂಕೆ ಜಾಸ್ತಿ ಲಾಂಡು. ಓಲು ತೂಂಡಲ ಅಲ್ಪಗೆ ಬೇಂಕೆ ಜಾಸ್ತಿ ಲಾಂಡು. ಪಶು ಪಕ್ಕಿ ಪ್ರಾಣಿಲು ಪೂರ ಸಹಿತ ಬೂರುಂಡು. ಪಶು ಪಕ್ಕಿ ಪ್ರಾಣಿಲು ಪೂರ ಸಹಿತ ಬೂರುಂಡು. ಕೇನ್ಲೆ ಕೇನ್ಲೆ ಜೋಕುಲೆ ದೈ ಮರಕ್ಲು ಬೋಡು. ಕೇನ್ಲೆ ಕೇನ್ಲೆ ಜೋಕುಲೆ ದೈ ಮರಕ್ಲು ಬೋಡು. ದೈ ಮರಕ್ಲೆ ನಮ್ಮ ಉಸುಲು ಆದು ಉಂಡು. ದೈ ಮರಕ್ಲೆ ನಮ್ಮ ಉಸುಲು ಆದು ಉಂಡು. ದೈನು ನಮ ನಡುಕ ಬದುಕೇರ ಐನು ಬುಡುಕ. ದೈನು ನಮ ನಡುಕ ಬದುಕೇರ ಐನು ಬುಡುಕ. ಮಲ್ಲ ಮರಕ್ಲೆ ಮಲ್ತದು ಪ್ರಕೃತಿನು ಓರಿಪೋಗ. ಮಲ್ಲ ಮರಕ್ಲೆ ಮಲ್ತದು ಪ್ರಕೃತಿನು ಓರಿಪೋಗ. ಇಂಚ ದೈ ಮರಕ್ಲೆನು ಬುಲೆಪಾಗ ಪನ್ಪಿನ ಈ ಪದ್ಯಡು ಜೋಕ್ಲೆಗ್ ಪ್ರಕೃತಿದ ಬಗ್ಗೆ ಒಂಜಿ ಆಸಕ್ತಿ ಬರುಡು ಪನ್ಪಿನಂಚಿನ ವಿಚಾರ ಈ ಪದ್ಯಡು ಕೊರ್ಪುನಂಚಿನ ಒಂಜಿ ಪ್ರಯತ್ನ ಏನು ಮಲ್ತದೆ. ವಿಶೇಷವಾದ ಮಲ್ಲಕ್ಲಿ ಜೋಕ್ಲೆಗ್ ಒಂಜಿ ಕಥೆನ ಪನ್ಪಿನಂಚ ಒಂಜಿ ಸಂದರ್ಭ ಸೃಷ್ಟಿ ಮಲ್ತದು. ಪ್ರಕೃತಿಡ್ ಎಂಚಿನ ಅಡಿಮೇಲ ಒಂದುಂಡು. ದೈ ಮರಕ್ಲೇನು ನಮ್ಮ ಬುಳೆಪಾಯಿಜಿಂದ ನಮ್ಮ ಎಂಚ ಕಂಗಾಲಾದು ಪೋವ. ಎಂಚ ಜನಕ್ಲು ನೀರು ದಾಂತೆ ಕಂಗಾಲಾವಿರು. ಬರ್ಸ ಬರಂದೆ ಕಂಗಾಲಾವಿರು. ಬರ್ಸ ಬತ್ತಜಿಂದ ನೀರು ನಮಕ್ ತಿಕ್ಕಂದು. ನೀರು ತಿಕ್ಕಜಿಂದ ಬದುಕಿಗೆ ನಮಕ್ ತತ್ವಾರ ಬರು. ಬದುಕಿಗೆ ನಮಕ್ ತೊಂದರೆ ಬರು ಪನ್ಪಿನಂಚಿನ ಎಚ್ಚರ ಕೊರ್ಪುನ ಮೂಲಕ ಈ ಪದ್ಯಡು ಜೋಕ್ಲೆಲ್ಲ ಪ್ರಕೃತಿದ ಒಂಜಿ ಕಡೆಕ್ ಪ್ರಕೃತಿದ ಬಗ್ಗೆ ಪರಿಸರದ ಬಗ್ಗೆ ಒಂಜಿ ಪ್ರೀತಿ ಮೋಕೆ ಉಂಡಾದ್ ದೈ ಮರಕ್ಲೆನ ಜೋಕ್ಲೆಲ್ಲ ಬುಳೆಪಾವಡು. ದೈ ಮರಕ್ಲೆನ ಬುಳೆಪಾಂಡ ಪಚ್ಚೆ ಪಜ್ಜಿರು ನಮ್ಮ ಸುತ್ತಮುತ್ತಲು ದಿಂಜುಂಡು. ಜನಕ್ಲೆಗ್ ಐಡ್ದಾದು ಎಡ್ಡೆ ಹಾಕೊಂಡು ನೆರಳು ತಿಕ್ಕೊಂಡು ತಂಪು ತಿಕ್ಕೊಂಡು ಕಾಲ ಕಾಲಗು ಬರ್ಸ ಸರಿಯಾದ ಬರು. ವರ್ಷ ಸರಿಯಾದ ಬತ್ತನ ನೀರು ತಿಕ್ಕು. ನೀರು ತಿಕ್ಕಣನ ಜನಕ್ಲು ಎಡ್ಡೆ ರೀತಿಡ್ ಬದುಕುನ ಸಾಧ್ಯತೆ ಉಂಡು. ಇಂಚಾದ್ ನಮ್ಮ ಬದುಕ ಪಂಪೆ ನಾವು ಪ್ರಕೃತಿನ ಬುಡ್ದು ಇಜ್ಜಿ ನಮ್ಮ ಪ್ರಕೃತಿದ ಒಟ್ಟಿಗೆ ಬದುಕೊಂದುಲ್ಲ ಪಂಪಿನಂಚಿನ ಒಂಜಿ ಸಂದೇಶನ ಕೊರ್ಪಿನಂಚಿನ ಪದ್ಯ ಒಂದು. ಜೊತೆಟ್ ಜೋಕ್ಲೆಗ್ ಒಂಜಿ ದೈ ಮರ ನಡುಪಿನಂಚಿನ ಒಂಜಿ ಪ್ರೇರಣೆ ಕೊರ್ಪಿನಂಚಿನ ವಿಚಾರಲ ಈ ಪದ್ಯಡ್ ಉಂಡು ಒಂದು ಪನ್ಯರೆ ಯಾನ ಸಂತೋಷ ಪಡೆಯುಂಡೆ. ಇಂಚ ದೈ ಮರಕ್ಲೆನ ಬುಳೆಪಾಗ ಪನ್ಪಿನಂಚಿನ ಪದ್ಯ. ಓಕೆ, ನಾನು ದುಂಬದ ಪದ್ಯಕ್ಕೆ ಹೋಯಿ. ಯಾನು ಇತ್ತೆ ಎಕಡೊಂಜಿ ಪಂಡೆ SSLC ಪಠ್ಯಡೊಂಜಿ ಪದ್ಯ ಉಂಡು ಒಂದು. ಅವತ್ತೆ ನಮಕ್ ನೆಟ್ಟಿಜ್ಜಿ ಈ ಪುಸ್ತಕದ ಅವು ಪದ್ಯ ಇಜ್ಜಿ ಅವತ್ತೆ ತಿಕ್ಕಂಡ ಐನು ಪನೋಡಾಯನು ಅವು ಪದ್ಯ ಕಕ್ಕೆ ಆವುಡು ಯಾನು ಅವು ಇರ್ನಾನೆ ಪದ್ಯನೇನ ಎನ್ನನೇ ಪದ್ಯ ಅವು ಉಂಡು. ಕಕ್ಕೆ ಆವುಡು ಯಾನು ಆ ಪದ್ಯದ ಪುದ ತೀರ ಒಂದು ಸಾಧಾರಣ ಸಾಧಾರಣ ಹೈಸ್ಕೂಲ್ ಜೋಕ್ಲೆಗ್ ಪಂಡ ಮಲ್ಲಕ್ಲೆಗ್ಲ ಅಪನಂಚಿನಂಜಿ ಪದ್ಯ ಉಂಡು ಆ ತರ ಉಂಡು. ಅಂಡ SSLC ಪಠ್ಯಡ ಪಾಡೊಂದೇದು ಆ ಪದ್ಯದ ಪುದರ್ ಕಕ್ಕೆ ಆವುಡು ಯಾನು. ಕಕ್ಕೆ ಆವುಡು ಯಾನು ಆ ಪದ್ಯನು ಓದೊಂದು ಪೋಪೆ. ಕಕ್ಕೆ ಆವುಡು ಯಾನು ಕಕ್ಕೆ ಆವುಡು. ಕಕ್ಕೆ ಆವುಡು ಯಾನು ಕಕ್ಕೆ ಆವುಡು. ಜುವಾದಿಲೆನ
ಸೈತಿನಕ್ಲೆನ ಜೀವಾದಿಲೆನ ಸೈತಿನಕ್ಲೆನ ಲೋಕ ಸೇವೆಗೆ ಯಾನೊದಗದು ಕಪ್ಪು ವರ್ಣದ ಕರಕರ ಸೊರತ ಕಕ್ಕೆ ಆವಡು ಯಾನು ಕಕ್ಕೆ ಆವಡು ಯಾನು ಕಕ್ಕೆ ಆವಡು ಜುವಾದಿಲೆನ ಸೈತಿನಕ್ಲೆನ ಲೋಕ ಸೇವೆಗೆ ಯಾನೊದಗಡು ಕಪ್ಪು ವರ್ಣದ ಕರಕರ ಸ್ವರತ ಕಕ್ಕೆ ಆವಡು ಯಾನು ಕಕ್ಕೆ ಆವಡು. ಸಾವು ಮದ್ಮೆದ ಸಕುನ ಪಂಡೊಂದು ಬರ್ಪುಂಡು ಕಕ್ಕೆ, ಸಾವು ಮದ್ಮೆದ ಸಕುನ ಪಂಡೊಂದು ಬರ್ಪುಂಡು ಕಕ್ಕೆ, ಕಕ್ಕೆದ ಕಾರುಗಿ ಗೆಜ್ಜೆ ಕಟ್ಟಿಂಡ ನಾಲೂರು ತೆರಿಯು, ಕಕ್ಕೆದ ಕಾರುಗೆ ಗೆಜ್ಜೆ ಕಟ್ಟಿಂಡ ನಾಲೂರು ತೆರಿಯು, ಕೋರಿದ ಕಾರುಗೆ ಗೆಜ್ಜೆ ಕಟ್ಟಿಂಡ ಇಲ್ಲ ಸುತ್ತ ತಿರುಗು, ಕೋರಿದ ಕಾರುಗೆ ಗೆಜ್ಜೆ ಕಟ್ಟಿಂಡ ಇಲ್ಲ ಸುತ್ತ ತಿರುಗು, ಕಕ್ಕಿದ ಕಾರುಗೆ ಗೆಜ್ಜೆ ಕಟ್ಟಿಂಡ ನಾಲೂರು ತೆರಿಯು, ಮಾತೆರೆಲ್ಲ ಕೂಟುದು ಪಾಡುಂಡು ಬಿನ್ನೆರೆನು ಕರೆದು ಲೆಪ್ಪುಂಡು, ಮಾತೆರೆಲ್ಲ ಕೂಟುದು ಪಾಡುಂಡು ಬಿನ್ನೆರೆನು ಕರೆದು ಲೆಪ್ಪುಂಡು, ಅಂಚಾದೆ ಕಕ್ಕೆ ಕಡಿರಿಂಡ ಕೋರಿ ಪುಡಿರುಂಡು, ಅಂಚಾದೆ ಕಕ್ಕೆ ಕಡಿರಿಂಡ ಕೋರಿ ಪುಡಿರುಂಡು, ಕಕ್ಕೆಗೆ ತಿಕ್ಕಂಡ ಲೆತ್ತು ಬುಲಿಪು, ಕಕ್ಕೆಗೆ ತಿಕ್ಕಂಡ ಲೆತ್ತು ಬುಲಿಪು, ನಾಯಿಗೆ ತಿಕ್ಕಂಡ ದೆತೊನು ಬಲಿಪು, ನಾಯಿಗೆ ತಿಕ್ಕಂಡ ದೆತೊನು ಬಲಿಪು, ಪಟ್ಟು ತಿನ್ಪುನ ಹುಟ್ಟು ಗುಣತ, ಪಟ್ಟು ತಿನ್ಪುನ ಹುಟ್ಟು ಗುಣತ ಲೋಕ ಸಂಚಾರಿ ಕಕ್ಕೆ ಆವುಡು ಯಾನ್, ಪಟ್ಟು ತಿನ್ಪುನ ಹುಟ್ಟು ಗುಣತ ಲೋಕ ಸಂಚಾರಿ ಕಕ್ಕೆ ಆವುಡು ಯಾನ್. ಕಕ್ಕೆ ಕಡ್ಮೆಡು ಮೈರಾವೋ ಪಂದುಕೇನ್ವೇರು, ಕಕ್ಕೆ ಕಡ್ಮೆಡು ಮೈರು ಆವೋ ಪಂದುಕೇನ್ವೇರು, ಬಣ್ಣ ಬಣ್ಣದ ರೆಂಕೆ ಬುಡುಪಾದು ಸೇಲೆ ಮಾಡಾದು ನಲಿಕೆ ತೋಜಾದು, ಕೋಲ ಕಟ್ಟದು ಮರ್ಲು ಮನ್ಪುನ ಒರ್ಲ ಮುಕ್ಕುನ ಮೈರು ಆಪುನ ಬುಡ್ಚಿಯಾನ್. ಕಕ್ಕೆ ಕಡ್ಮೆಡು ಮೈರು ಆವೋ ಪಂದುಕೇನ್ವೇರು, ಬಣ್ಣ ಬಣ್ಣದ ರೆಂಕೆ ಬುಡುಪಾದು ಸೇಲೆ ಮಾಡಾದು ನಲಿಕೆ ತೋಜಾದು, ಕೋಲ ಕಟ್ಟದು ಮರ್ಲು ಮನ್ಪುನ ಒರ್ಲ ಮುಕ್ಕುನ ಮೈರು ಆಪುನ ಯಾನು ಬುಡ್ಚಿ ಕಕ್ಕೆ ಆವಡು ಯಾನು ಕಕ್ಕೆ ಆವಡು. ಕಕ್ಕೆದ ಕಾರ್ಡ್ ಇಜ್ಜಂದಿ ಮರ್ದು ಇದ್ದಿ, ಕಕ್ಕೆದ ಕಾರ್ಡ್ ಇದ್ದಂದಿ ಮರ್ದು ಇಜ್ಜಿ, ಅಜ್ಜಿನ ಗಂಟಡು ಸಂಜೀವಿನಿ ಕಡ್ಡಿಯುಂಡು, ಅಜ್ಜಿನ ಗಂಟಡು ಸಂಜೀವಿನಿ ಕಡ್ಡಿಯುಂಡು, ಕಕ್ಕೆ ಕಾರಿನ ತಾನೇ ಕಟುನುಂಡು, ಕಕ್ಕೆ ಕಾರಿನ ತಾನೇ ಕಟುನುಂಡು, ಬತ್ತಿ ಪರಕೊಳಿಗೆ ಆಸೆ ಕೊರ್ಪುಂಡು, ಬತ್ತಿ ಪರಕೊಳಿಗೆ ಆಸೆ ಕೊರ್ಪುಂಡು, ಮಾತೆರೆಲ್ಲ ತಾಂಗ್ ತರ್ಕೊನುಂಡು, ಮಾತೆರೆಲ್ಲ ತಾಂಗ್ ತರ್ಕೊನುಂಡು, ಕಕ್ಕೆದ ಕಾರಿಡು ಪುಟ್ಟು ಬಳತದು, ಕಕ್ಕೆದ ಕಾರಿಡು ಪುಟ್ಟು ಬಳತದು, ಪುಗರ್ತೆ ಕೇಂದದು ಉಡಲು ಉಬ್ಬೆರ ಒಂದು, ಕಕ್ಕೆದ ಕಾರಿಡು ಪುಟ್ಟು ಬಳತದು ಪುಗರ್ತೆ ಕೇಂದದು ಉಡಲು ಉಬ್ಬೆರ ಒಂದು, ದೊಂಡೆ ಬಿಚ್ಚಾದು ರಾಗೊಯ್ಪುನ ಕಂಡು ಬೇಲೆದ ಕೋಗಿಲೆಯಾಪುನ ಯಾನು ಬುಡ್ಚಿ. ಪುಗರ್ತೆ ಕೇಂದದು ಉಡಲು ಉಬ್ಬೆರ ಒಂದು, ದೊಂಡೆ ಬಿಚ್ಚಾದ ರಾಗ ಒಯ್ಪುನ ಕಂಡು ಬೇಲೆದ ಕೋಗಿಲೆಯಾನ್ ಆಪುನ ಬುಡ್ಚಿ ಕಕ್ಕೆ ಆವುಡು ಯಾನು ಕಕ್ಕೆ ಆವುಡು. ಕತ್ತಲೆ ಕಳೆದಾನಗ ಲೋಕಗೆ ಎಚ್ಚರಿಕೆ ಕೊರ್ದು, ಕತ್ತಲೆ ಕಳೆದಾನಗ ಲೋಕಗೂ ಎಚ್ಚರಿಕೆ ಕೊರ್ದು, ಪುರಿ ಕುರಿಯಲು ಪೆಜಿದು ಸುದ್ದ ಮಲ್ತೊಂದು, ಪುರಿ ಕುರಿಯಲು ಪೆಜಿದು ಸುದ್ದ ಮಲ್ತೊಂದು, ಪರತಿರಿ ಪರಪು ನುರಿತು ಕೊರಿಯರೆ, ಪರತಿರಿ ಪರಪು ನುರಿತು ಕೊರಿಯರೆ, ಪೆರಿಯಾಕ್ಲು ನುರು ತಾಳ್ದು ಬತ್ತದು, ಪೆರಿಯಾಕುಲೆನ ಒರು ತಾಳ್ದು ಬತ್ತದು, ಪಿಂಡದ ಆಸೆಗೆ ಕಾತುಕೊಲ್ದು, ಪಿಂಡದ ಆಸೆಗೆ ಕಾತುಕೊಲ್ದು, ಉರ್ಪಿಲು ಡೊಲನೆ ಉಡಲು ತಣಿತೊಂದು ಪುನ, ಉರ್ಪಿಲು ಡೊಲನೆ ಉಡಲು ತಣಿತೊಂದಿಪ್ಪುನ ಕಕ್ಕೆ ಆವುಡು ಯಾನು ಕಕ್ಕೆ ಆವುಡು. ನೇಸರು ರವಿಗಾಂತಗು பொடிது, ನೇಸರು ರವಿಗಾಂತಗು பொடிது, ಗರ್ಗಂಡ ಕತ್ತಲೆಡು ಅಡೆಂಗು ಕೊಲ್ಲುನ, ಗರ್ಗಂಡ ಕತ್ತಲೆಡು ಅಡೆಂಗು ಕೊಲ್ಲುನ, ಕಂಡು ದುಂಡುದು ನಿಚ್ಚ ನರಕುನ, ಕಂಡುದು ಉಂಡುದು ನಿಚ್ಚ ನರಕುನ, ಪುಕ್ಕೆಲೆ ಗುಮ್ಮೆ ಯಾನಾಪುನ ಬುಡ್ಚಿ, ಪುಕ್ಕೆಲೆ ಗುಮ್ಮೆ ಯಾನಾಪುನ ಬುಡ್ಚಿ ಕಕ್ಕೆ ಆವುಡು ಯಾನು ಕಕ್ಕೆ ಆವುಡು, ಕಕ್ಕೆ ಆವುಡು ಯಾನು ಕಕ್ಕೆ ಆವುಡು. ಜುವಾದಿಲೆನ ಸೈತಿನ ಕುಲೆನ ಲೋಕ ಸೇವೆಗೆ ಯಾನೊದಗದು
ಕಪ್ಪು ವರ್ಣದ ಕರಕರ ಸ್ವರತ ಕಕ್ಕೆ ಆವುಡು ಯಾನು ಕಕ್ಕೆ ಆವುಡು. ಇಂಚ ಈ ಪದೊಟ್ಟು ವಿಶೇಷವಾದ ಕಕ್ಕೆ ಆದ್ ಯಾನು ಲೋಕ ಸೇವೆ ಮಲ್ಪೊಡು ಮಾತೆರೆಗಳ ಬೋಡಾಪುನಂಚಿನ ಒಂಜಿ ವ್ಯಕ್ತಿ ಯಾನ ನಿರ್ಮಾಣ ಆವುಡು. ಕಕ್ಕೆ ಎಂಚ ಮಾತೆರೆಗಳ ಒದಗದು ಬರ್ಪುಂಡ ಅವು ಸಾವು ಸುದ್ದಡ್ದು ಶುರುವಾದ ಅಥವಾ ಮದ್ಮೆ ಮೆಸರಿಡ್ದು ಶುರುವಾದ ಸಾವು ಸುದ್ದದ ಮುಟ್ಟಲ ಲೋಕ ಸೇವೆಗೆ ಸಂದು ನಂಚಿನ ಒಂಜಿ ಪಕ್ಕಿ ಅವು ಒರಿ ನರಮಾನಿಲ ಲೋಕ ಸೇವೆಗೆ ಒದಗದು ಬರ್ಪುನಂಚಿನ ನರಮಾನಿ ಆದ ಈ ಲೋಕಡ್ ಆಯೆ ಬದುಕೊಡು ಆಯೆ ಒಟ್ಟುಡು ಮಾತೆಲ್ಲ ಸೇವೆ ಮಲ್ತದು ಬದುಕೊಡು ಪಂಪಿನಂಚಿನ ಒಂಜಿ ಸಂದೇಶನ ಕಕ್ಕೆದ ಒರುತ ಒಂಜಿ ಪದ್ಯಡು ಯಾನೇ ಕಕ್ಕೆ ಆವುಡು ಪಂಡೊಂದು ಕಕ್ಕೆನು ಒಂಜಿ ಪುಗಾರುನು ಕಕ್ಕೆದ ಗುಣನು ಲೋಕಗು ತೆರಿಪಾವನಂಚಿನ ಒಂಜಿ ಪದ ಅವು ಆತನೊಂದು ಪನೇರೆ ಎಂಕ್ ಸಂತೋಷ ಆವನು. ನಂಗೆ ರೆಕಾರ್ಡ್ ಆನ್ಲೈನ್ ಕ್ಲೌಡ್ ರೆಕಾರ್ಡ್ ಮಾಡ್ತಿದ್ದೆ ಲೈವ್ പോകുന്നുണ്ട് ഞാൻ ക്ലൗഡ് ರೆಕಾರ್ಡ್ ಮಾಡ್ತಿದ್ದೆ ಇತ್ತೆ ರೆಕಾರ್ಡ್ ಮಾಡೋದಿಲ್ಲ. ಓಕೆ ಏನು ಶೇರ್ ಮಾಡ್ಕೋತೀನಿ ಕಳೆದ ಡಾಕ್ಯುಮೆಂಟ್. ಓಕೆ ಪಕ್ಕಿ ರಾವ್ ಒಂದುಂಡು ತೋಜುಂದುಂಡೆ ಸ್ಕ್ರೀನ್ ಅನ್ನ ತೋಜೊಂದು ಪಕ್ಕಿ ರಾವೊಂದುಂಡು ಪದ್ಯದ ಪುದರ್ಕು ಬಹುಶಃ ಜೋಕ್ಲೆಗ್ ಖುಷಿ ಕೊರ್ಪುನಂಚಿನ ಒಂಜಿ ಪದ್ಯ ಅವು ಶುರು ಮಲ್ಪಡೆ. ಸರ್ ಸರಿ ಪಕ್ಕಿ ರಾವೊಂದುಂಡು ಪಂಪಿನ ಕವಿತೆದ ಪುದರೊಂದು ಪದ್ಯನ ಯಾನ್ ಓದನುವೆ ಜೋಕ್ಲು ವಿಶೇಷವಾದ ಪಲ್ಲೆ ಒಂದು ಕಕ್ಕೆ ಒಡಿಯಾನ್ ಈ ಕವಿತೆಡ್ ಇದು ಕೆಲವು ಇತ್ತೆ ಮಾಜಿದ್ ಪೋತಿನ ಒಂಜಿ ವರ್ಡ್ ಎಂಕ್ ತಿಕ್ಕಂಡ ಶಬ್ದ ಅದು ಪಂಡ ಇತ್ತೆ ತಬ್ಬಲಿ ಪನ್ಪುನ ಪಾತೆರಗೆ ಎಂಚಿನ ಪನೋಡು ಇತ್ತೆ ದಕ್ಲೆ ಗೊತ್ತಿಜ್ಜಿ ಇತ್ತೆ ತುಳುಟು ಐಕೆ ಪರಕ್ವಲಿ ಪನ್ಪುನ ಒಂಜಿ ನೇನ ಇಟ್ಟು ಪಾಡ್ದರೀರ ಒಂಜಿ ನಿಜವಾದ ಒಂಜಿ ಶಬ್ದ ಆಯ್ತು ಒರಿಂಡು ಬಂದು ಜೋಕ್ಲೆ ತೆರಿವ್ಲೆಕ್ಕ ಪರಕೋಲಿ ಓಕೆ ಓಕೆ ಏಲಂದು ಸುರಿಕೆಯನ್ನು ಆಕ್ಚುಲಿ ಕಂಟಿನ್ಯೂ ಸರ್. ಮೇಡಮ್ ಪಲ್ಲೆ ಮುಂದುವರ್ಸಲ್ಲ ಸರ್. ಸರಿ ಕಟೀಲ್ ಮೇಡಮ್ ಪಲ್ಲೆ ಇದಲ್ಲ ನಾಲೆಜ್ ಸರ್ ಯಾನು ಇವತ್ತು ಜಾಯಿನ್ ಆದಾಗ ಒಂಚೂರು ಲೇಟ್ ಅಂಡ್ ಇತ್ತೆಲ್ಲ ಕ್ಲಿಯರ್ ಒಂದಿಜ್ಜಿ ಮೂಲು ರಘು ಸರ್ ಓದಿನ ಕೇಂಡೆ ಬಟ್ ಎಂಕ್ ಅರ್ನ ಪಿಕ್ಚರ್ ತಕ್ಕ ಏನೊಂದಿಜ್ಜಿ ಅವು ಎನ್ನ ಮೂಲ ನೆಟ್ವರ್ಕ್ ದ ಪ್ರಾಬ್ಲಮ್ ಗೊತ್ತಿಜ್ಜಿ ಎಕಡ್ದಿಂಚಿ ಜಾಯಿನ್ ಆವ್ರೆ ಆವೊಂದಿಜ್ಜಿ ಎಂಕ್ ಇತ್ತೆಲ್ಲ ಕ್ಲೀನ್ ಇಜ್ಜಿ ಸರ್. ಓಕೆ ನೆಟ್ವರ್ಕ್ ಸಮಸ್ಯೆ ಮಾತುಕೂಡ್ಲು ಉಂಡು ಆರ್ನ ಸೈಡ್ಲ ಚೂರು ಚೂರು ಉಂಡು ಎನ್ನ ಸೈಡ್ಲ ಉಂಡು. ಓಕೆ ನಮ್ಮ ಕಂಟಿನ್ಯೂ ಡಿಸ್ಟರ್ಬ್ ಆವೊಂದಿಜ್ಜಿ. ಓಕೆ ಓಕೆ ಇದು ಕಂಟಿನ್ಯೂ ಪ್ಲೀಸ್. ಸರಿ ಅವೇ ಪಕ್ಕಿ ರಾವೊಂದುಂಡು ಪಂಪಿನಂಚಿನ ಒಂಜಿ ಪದ್ಯ ವಿಶೇಷವಾದ ಜೋಕ್ಲೆಗ್ ಆಕಾಶಡು ವಿಮಾನ ರಾಪುನ ಒಂಜಿ ತೂನಗ ಬಾರಿ ಖುಷಿ ಆಪುಂಡು. ಬಹುಶಃ ನಮ್ಮಲ ಇಲ್ಲಿ ಅಪ್ಪನಗ ಅಂತನ ಇತ್ತೆ ಮಲ್ಲಕ್ಲ ಅದಲ ವಿಮಾನ ರಾಪನ ತೂದು ಬಾರಿ ಖುಷಿ ಪಡೆಪ ಅವು ವಿಮಾನ ಪೋಪುಣ ಅವರ ಕಣ್ಣು ಬಾಯಿ ಬುಡ್ದು ಅವರ ಮಿತ್ತು ತೂಪ ನಮ್ಮ ಜೋಕ್ಲಂತ ವಿಮಾನ ರಾಪನೇನು ಬಾರಿ ಶೋಕುಡು ಐನ ಅನುಭವಿತಂದಿರ್ ಆ ವಿಮಾನ ರಾಪನಂಚಿನ ಸಂದರ್ಭ ಅಂಚಾದ್ ಆ ವಿಮಾನ ರಾಪನಂಚಿನ ಒಂಜಿ ಸಂದರ್ಭ ಎನ್ನ ಕಣ್ಣಿಗೆ ಬೂರಿನೇನು ಯಾನು ಈ ರೀತಿ ಪಕ್ಕಿ ರಾವೊಂದುಂಡೊಂದು ಪದ್ಯ ಬರೆ ವಿಶೇಷವಾದ ಪಕ್ಕಿ ರಾವೊಂದುಂಡೊಂದು ತುಳುತ ಈ ಶೀರ್ಷಿಕೆ ಅಂತೂನಾಗ ಬೇಂದ್ರನ ಒಂಜಿ ಪದ್ಯದ ಎಂಕ ನೆನಪಾಪುಂಡು. ಹಕ್ಕಿ ಹಾರುತ್ತಿದೆ ಎಂದ ಬೇಂದ್ರೆ ಒಂಜಿ ಪದ್ಯ ಬರೀತಿದ್ರು. ಹಕ್ಕಿ ಹಾರುತ್ತಿದೆ ಎಂದ ಕನ್ನಡ ಪದ್ಯ. ಆ ಪದ್ಯ ಒಂದು ಎನ್ನ ಹೆಡ್ಡಿಂಗ್ ಮಾತ್ರ ಪಕ್ಕಿ ರಾವೊಂದುಂಡು ಒಂದು ವಿಮಾನ ಬಲಿಪುನಂತೂದು ಬರೀತೇನಂಚಿನ ಪದ್ಯ ನಾನು ಓದನ್ ಪೋಪೆ. ಅಪ್ಪೆ ಅಪ್ಪೆ ಪಾರು ಬಲೆ ಮಿತ್ತು ತೂಲೆ ಬಾನೊಡಲ್ಪ ದಾದ ಅವು ರಾವೊಂದುಂಡು ಅಪ್ಪೆ ಅಪ್ಪೆ ಪಾರು ಬಲೆ ಮಿತ್ತು ತೂಲೆ
ಬಾನುಡಲ್ಪ ದಾದ ಅವು ರಾವೊಂದುಂಡು ಮುಗಲು ದೊಟ್ಟು ಗೊಬ್ಬೊಂದು ಪೋವೊಂದುಂಡು ಗುಯ್ ಪನ್ಪಿ ಶಬ್ದ ಕೇನೊಂದುಂಡು ಮುಗಲು ದುಟ್ಟು ಗೊಬ್ಬೊಂದು ಪೋವೊಂದುಂಡು ಗುಯ್ ಪನ್ಪಿ ಶಬ್ದ ಕೇನೊಂದುಂಡು ಐಟು ತೂಲೆ ಮಲ್ಲ ರೆಂಕೆ ಉಂಡು ಐಟು ತೂಲೆ ರಡ್ಡು ಮಲ್ಲ ರೆಂಕೆ ಉಂಡು ಪಕ್ಕಿದಂಚ ಮಿತ್ತು ಮಿತ್ತು ರಾವೊಂದುಂಡು ಐಟು ತೂಲೆ ರಡ್ಡು ಮಲ್ಲ ರೆಂಕೆ ಉಂಡು ಪಕ್ಕಿದಂಚ ಮಿತ್ತು ಮಿತ್ತು ರಾವೊಂದುಂಡು ರಾದು ರಾದು ಮಿತ್ತು ಪೋದು ಓಲೋ ಪೋಂಡು ರಾದು ರಾದು ಮಿತ್ತು ಪೋದು ಓಲೋ ಪೋಂಡು ಅಪ್ಪೆ ಈರು ಬನ್ನಗ ತೋಜಂದಾಂಡು ಅಪ್ಪೆ ಈರು ಬನ್ನಗ ತೋಜಂದಾಂಡು ಪನ್ಲೆ ಅಪ್ಪೆ ಬೇಗ ಅವು ಎಂಚಿನಂದು ಪನ್ಲೆ ಅಪ್ಪೆ ಬೇಗ ಅವು ಎಂಚಿನಂದು ಪಂಡು ಜಿಂಡ ಬುಡಯೆಯಾನು ಸೀರೆ ಸೆರಂಗು ಪಂಡು ಜಿಂಡ ಬುಡಯೆಯಾನು ಸೀರೆ ಸೆರಂಗು ಪನ್ಪೆಯಾನು ಎಂಚಿನಂದು ಕೇನ್ಲೆಣ್ಣ ಪನ್ಪೆಯಾನು ಎಂಚಿನಂದು ಕೇನ್ಲೆಣ್ಣ ಅವ್ವೆ ತೂಲ ಮಿತ್ತು ರಾಪಿ ಮಲ್ಲ ಇಮಾನ ಅವ್ವೆ ತೂಲ ಮಿತ್ತು ರಾಪಿ ಮಲ್ಲ ಇಮಾನ ಇಂಚ ಕಡೇಕ್ ಜೋಕ್ಲೆಗ್ ಇಮಾನನ ತೂನಗ ಒಂದ್ ರೀತಿದ ಚೋದ್ಯ ಅಂಚಾದ್ ಅಪ್ಪ ಅಪ್ಪೆ ಅವು ದಾದ ರಾವೊಂದುಂಡು ಸುರುಕು ತೂನಗಂತೂ ದಾದಂದೇ ಜೋಕ್ಲೆಗ್ ಗೊತ್ತಾಪಜಿ ಅಂಚಾದ್ ಜೋಕ್ಲು ಪ್ರಶ್ನೆ ಮಲ್ಪುನ ಮೂಲಕ ತನ್ನ ಕುತೂಹಲನು ಕೇನು ನಂಚಿನೊಂಜಿ ಸಂದರ್ಭನ ಆ ಪದ್ಯಡ್ ಸೃಷ್ಟಿ ಮಲ್ತೊಂದು ಕಡೇಕ ಆ ಪದ್ಯದ ಕಡೇಕ್ ಅಪ್ಪೆ ಆ ಜೋಕ್ಲಿನ ಪ್ರಶ್ನೆಗೆ ಬಾಲ್ಯದ ಪ್ರಶ್ನೆಗೆ ಉತ್ತರ ಕೊರ್ಪಿನಂಚನೆ ಈ ಪದ್ಯ ಉಂಡು ಪದ್ಯ ಅವು ಅಪ್ಪೆ ಮಿತ್ತು ದಾದ ರಾವೊಂದುಂಡು ಇಂಚಿನ ತೂಲೆಗೆ ಐಟ್ ರೆಂಕೆ ಉಂಡು ಅವು ಗುಯ್ ಪನ್ಪನಂಚಿನ ಶಬ್ದ ಮಲ್ತೊಂದುಂಡು ಪಕ್ಕಿದಂಚನೆ ಪೋವೊಂದುಂಡು ಇಂಚ ಮಾತ ಒಂಜಿ ಬಾಲ ಕೇನೊಂದು ಕೊನಗ ಅಕೇರಿಗ್ ಅಪ್ಪೆ ಐಕ್ ಉತ್ತರ ಕೊನಂಚಿನ ಸಂದರ್ಭ ತೂಲಣ್ಣ ತೂಲ ಬಾಲೆ ಅವು ಎಂಚಿನ ಪಂಡ ಅವು ಮಿತ್ತಿರಾಪಿನಂಚಿನ ಇಮಾನ ಅಂದ್ ಅಪ್ಪೆ ಐಕ್ ಉತ್ತರ ಕೊರ್ಪಲ್ ಇಂಚ ಇಮಾನದ ಬಗ್ಗೆ ಕುತೂಹಲಡು ಆಕಾಶದ ಮಿತ್ತು ತೂಯಿನಂಚಿನ ಒಂಜಿ ಬಾಲೆ ಪ್ರಶ್ನೆಕೇನೊಂದು ಪೋನಗ ಅಕೇರಿಡ್ ಅಪ್ಪೆ ಐಕ್ ಉತ್ತರ ಕೊರ್ಪಿನಂಚನೆ ಈ ಪದ್ಯ ರಚನೆ ಆತಂದು ಪಕ್ಕಿ ರಾವೊಂದುಂಡು ಪನ್ಪಿನಂಚಿನ ಪದ್ಯ. ಸೊಮ್ಮೆಲು ಇಟ್ಟದಲ್ಲ ಕ್ವಶನ್ ಉಂಡ ಇತ್ತು ಜೋಕ್ಲೆ ಕೂಡ ಅನುಭವಿಸ್ಯಾರ ನೀಜಿ ನಡು ನಡುಟು ಮಾತಲ್ಲ ನಮ್ಮ ವಿಮಾನದ ನಮ್ಮ ಒಟ್ಟಿಗೆ ಪುನಕ್ಲ ನಡು ನಟು ಪಾತ್ರಡ ಅಂದ ಅಂದ ಪಾತ್ರನು ಪಂಡ ಯಾನೊಂದು ಪಿರ ಪದ್ಯ ಶುರು ಮಾಡ್ಪನು ದುಮ್ಮು ಪುರಾಡ ಈ ರಾಕೆಟ್ ಹೊಗೆ ವಿಮಾನ ಬಾಪುನ ವಿಮಾನ ಐನು ಪಾತ್ರ ತೂದು ಮಸ್ತ್ ತುವಾರ ಎತ್ತಿನ ಜೋಕ್ಲೆ ಒಳೆಪುನ ಜೋಕ್ಲೆಗ್ ಈ ವೈಜ್ಞಾನಿಕ ಕನೆಕ್ಟ್ ಆಪ ಒಂಜಿ ಬಾರಿಯ ಒಂಜಿ ಸನ್ನಿವೇಶ ಈ ವಿಜ್ಞಾನಗಳ ಯೋಚನೆ ಬೋಳಾಣಿಗೆ ಇತ್ತೆದ ಜೋಕ್ಲೆಗ್ ಇಂಚಿನ ಕುತೂಹಲ ಬರ್ಪುಂಡ ಅಜ್ಜಿ ಅಂದು ಗೊತ್ತುಜ್ಜಿ ಬಹುಶಃ ನಮಕ್ ಈ ತರದ ಕುತೂಹಲ ಇತ್ತಂದ್ರ ಬದುಕು ಒಂಥರ ನಮಕ್ ಬಾರಿ ಖುಷಿ ಅನುಭವಪುಂಡು ಕುತೂಹಲ ಇಜ್ಜಿಂದ ಐಕ್ಬಾಡದೆ ಜೋಕ್ಲೆಂಡ ನಮ್ಮ ಕುತೂಹಲ ಸೃಷ್ಟಿ ಆಪನಂಚಿನೆ ಕೆಲವು ಸಂಗತಿಗಳನ್ನು ಸೃಷ್ಟಿ ಮಲ್ಪಡ ಆಪುಂಡು ಬಹುಶಃ ನಮ್ಮ ಜೋಕ್ಲೆನ ಪದಕ್ಲೆನ ಜೋಕ್ಲೆಗ್ ಒಂಥರ ಕುತೂಹಲ ಬರ್ಪಿನಂಚನೆ ಮಲ್ಪಿನ ಬಹುಶಃ ಜೋಕ್ಲೆಗ್ ಅಂತ ಮುಟ್ಟು ಪಲ್ಪಿನ ಓಕೆ ದುಂಪೋಯ ಪಂಡ ಪುಚ್ಚೆ ಎಂಕ್ಲೆ ಇಲ್ಲದ ಪುಚ್ಚೆ ರೇಖೆ ಚಿತ್ರ ಬರೆತನ ಯಾರು ರೇಖಾಚಿತ್ರ GR ಉಪಾಧ್ಯಾಯ ಪಂಡಿತ್ ಬಾರಿ ಎಡ್ಡೆ ಒಂಜಿ ಕಲಾವಿದೆ ಬಾರಿ ಪುಗಾರ್ತದ ಕಲಾವಿದೆ ಹಿರಿಯ ಆಗುತ್ತೆ GR ಉಪಾಧ್ಯಾಯ ಅಂತ ಸರಿ ಮುಂದುವರ್ಸವೆ ಇತ್ತೆ ಓದಿನಂಚಿನ ಪದ್ಯ ಎಂಕ್ಲೆನ ಇಲ್ಲದ ಪುಚ್ಚೆ ಎಂದು ಎಂಕ್ಲೆನ ಇಲ್ಲದ ಪುಚ್ಚೆ ಪುಚ್ಚದ ಬಗೆಟ್ ಬರುತ್ತೆ ನಂಚಿನ ಪದ್ಯ ಪುಚ್ಚದ ಬಗೆಟ್ ಅವೆ ನಾನಾ ರೀತಿದ ಪದ್ಯಲು ನಮ್ಮ ಬತ್ತಿನ ತೂಪ ಕನ್ನಡಡ್ಲ ಪುಚ್ಚದ ಬಗೆಟ್ ನಾಯಿದ ಬಗೆಟ್ ಜೋಕ್ಲೆಗೆ ಇಷ್ಟಾಪನಂಚಿನ ಪಕ್ಕಿ ಪಿರಾಣಿಲು ಅವಲ
ಪುಚ್ಚ ಪಂಡ ಜೋಕ್ಲೆಗೆ ಬಾರಿ ಇಷ್ಟ ಆಪುಂಡು ಅಂಚಾದ್ ಆ ಪುಚ್ಚದ ಬಗ್ಗೆ ಬರೀನಂಚಿನ ಒಂಜಿ ಪದ್ಯ ಉಂಡು. ಎಂಕ್ಲೆನ ಇಲ್ಲದ ಪುಚ್ಚೆ. ಎಂಕ್ಲೆ ಇಲ್ಲ ಲೊಂಜಿ ಪುಚ್ಚೆ ಉಂಡು ಐತ ಮೈತ ಬಣ್ಣ ಬೊಲ್ದುಂಡು. ಎಂಕ್ಲೆ ಇಲ್ಲ ಲೊಂಜಿ ಪುಚ್ಚೆ ಉಂಡು ಐತ ಮೈತ ಬಣ್ಣ ಬೊಲ್ದು ಉಂಡು. ಬೊಲ್ದು ಮೈತ ಮಿತ್ ಕಪ್ಪು ಚುಕ್ಕೆ ಅವೇ ಎಂಕ್ಲೆನ ಇಲ್ಲದ ಪೊರ್ಲ ಪುಚ್ಚೆ. ಬೊಲ್ದು ಮೈತ ಮಿತ್ ಕಪ್ಪು ಚುಕ್ಕೆ ಅವೇ ಎಂಕ್ಲೆನ ಇಲ್ಲದ ಪೊರ್ಲ ಪುಚ್ಚೆ. ಐತ ರಡ್ಡು ಕಣ್ಣು ಗೋಳಿದಂಚ ಕಣ್ಣುಲೆಡು ಬೊಲ್ಪು ಲೈಟ್ ದಂಚ. ಐತ ರಡ್ಡು ಕಣ್ಣು ಗೋಳಿದಂಚ ಕಣ್ಣುಲೆಡು ಬೊಲ್ಪು ಲೈಟ್ ದಂಚ. ಮಲ್ಲ ಒಂಜಿ ಬೀಲ ಐಕ್ ಉಂಡು ಬೀಲ ಬೀಜು ಅವು ಕೊಂಡಾಟೊಡು. ಮಲ್ಲ ಒಂಜಿ ಬೀಲ ಐಕ್ ಉಂಡು ಬೀಲ ಬೀಜು ಅವು ಕೊಂಡಾಟೊಡು. ಮ್ಯಾವ್ ಮ್ಯಾವ್ ಪಂದ್ ರಾಗದೆಪ್ಪು ಬಂಜಿಗೊಂತೆ ಕೊರಡು ಗಟ್ಟಿ ನುಪ್ಪು. ಮ್ಯಾವ್ ಮ್ಯಾವ್ ಪಂದ್ ರಾಗದೆಪ್ಪು ಬಂಜಿಗೊಂತೆ ಕೊರಡು ಗಟ್ಟಿ ನುಪ್ಪು. ನುಪ್ಪು ತಿಂದು ದವ್ವು ಪೊರ್ಲು ಜೆಪ್ಪು. ನುಪ್ಪು ತಿಂದು ದವ್ವು ಪೊರ್ಲು ಜೆಪ್ಪು ಜೆತ್ತು ಲಕ್ಕದವ್ವು ಎಲಿನ ಗಿಡಪು. ಜೆತ್ತು ಲಕ್ಕದವ್ವು ಎಲಿನ ಗಿಡಪು. ಬಾರಿ ಪೊರ್ಲು ಉಂಡು ಐತ ಮೀಸೆ ಪೇರು ತೂಂಡ ಐಕ್ ಬಾರಿ ಆಸೆ. ಬಾರಿ ಪೊರ್ಲು ಉಂಡು ಐತ ಮೀಸೆ ಪೇರು ತೂಂಡ ಐಕ್ ಬಾರಿ ಆಸೆ. ಬರ್ಪುಂಡೈಕ್ ಇತ್ತೆ ತುಳುವ ಭಾಸೆ ಬೋಡು ಪಂದು ಕೇನು ನೀರು ದೋಸೆ. ಬರ್ಪುಂಡೈಕ್ ಇತ್ತೆ ತುಳುವ ಭಾಸೆ ಬೋಡು ಪಂದು ಕೇನು ನೀರು ದೋಸೆ. ಇಂಚ ಪುಚ್ಚಲ ಒಂಜಿ ತುಳು ಭಾಷೆನ ಕಲ್ತೆನಂಚಿನ ಒಂಜಿ ಸಂದರ್ಭನ ಈ ಪದ್ಯಡ್ ಸೃಷ್ಟಿ ಮಾಡ್ತದೆ. ಜೋಕ್ಲೆಗೆ ಈ ಪದ್ಯದ ಅಕೇರಿದ ಭಾಗನ ಕೇರ್ನಾಗ ಭಾರಿ ಖುಷಿ ಅವು ಪುಚ್ಚೆಗ್ಲ ತುಳು ಭಾಷೆ ಬರ್ಪುಂಡು ಒಂದು ಅಂಚಾದ್ ಅವು ಕೇನುಡು ನೀರ್ ದೋಸೆ ಎಂದು ಈ ತರ ಜೋಕ್ಲೆಗೆ ಖುಷಿ ಆಪನಂಚನೆ ಆ ಅಕೇರಿದ ಭಾಗ ಬರಿತಿನಂಚಿನ ಎಂಕೆ ಐನು ಓದನಾಗ ಭಾರಿ ಖುಷಿ ಆവുന്നുಂಡಿತ್ತೆ ಮುಂದೆ. ಕವಿತೆ ಸರ್ ಪೊರ್ಲುದ ಕವಿತೆ ಐಟ್ ಇರು ಕಣ್ಣುಲೆಡು ಬೊಲ್ಪು ಲೈಟ್ ದಂಚ ಒಂಜಿಗೆರೆ ಅಲ್ಪ ಬೊಲ್ಪುಲ ಲೈಟ್ ಒಂದು ಒಂಜಿ ಇಂಗ್ಲಿಷ್ ಶಬ್ದಲ ಕನ್ನಡ ತುಳು ಒಂದುಲ ಅರ್ಥ ರಡ್ಡೆಕ್ಲ ಒಂಜೆ ಬರ್ತಾನೆ. ಲೈಟ್ ಬಂಡ ಊರ್ದಾಗ್ಲ ಈ ಟಾರ್ಚ್ ಲೈಟ್ ಟಾರ್ಚ್ ಲೈಟ್ ಲೈಟ್ ಬಂತು ಅಂಚಲ ಅಂತ ಒಂಜಿ ಪುಚ್ಚದೊಟ್ಟಿಗೆ ನಮ್ಮ ಜೀವನ ಪೂರ ಬಾರಿ ತುಂಬುದ ನೆನಪು ಆವುದುಂಡು. ಬೊಕ್ಕ ಅವೇ ಅವು ಒಟ್ಟುಡು ಬಾರಿ ಶೋಕುಡು ಇಲ್ಲೆಲ್ಲ ಇಪ್ಪುಂಡು ಇಲ್ಲಿನ ಗಿಡ ಹಾಕೊಂಡು ಬುಕ್ಕ ಇಟ್ಟು ಹೆಚ್ಚಿನ ಕೆಲವು ಕಡೆ ಇಟ್ಟು ಪ್ರಾಸ್ತಲನ್ನು ಬಳಕೆ ಮಾಡ್ತದೆ. ದೆಪ್ಪು ನುಪ್ಪು ಜೆಪ್ಪು ಗಿಡಪ್ಪು ಇಂಚ ಜೋಕ್ಲೆಗೆ ಪ್ರಾಸಲು ಪಂಡ ಅಂತ ಇಷ್ಟ ಹಾಕೊಂಡು ಪದ್ಯಗಳು ಅಂಚಾದ್ ಪ್ರಾಸದ ಬಳಕೆ ಕೆಲವು ಕಡೆ ಇಟ್ಟು ಬಳಕೆ ಮಾಡ್ತಂದು ಪೋತಾ ಇದ್ದು ಈರು ಓದಿನೆಟ್ಲವರ ಎಂಕ್ಲ ಗಟ್ಟಿ ಒಂಜಿ ಲಾಯ್ಕಡ್ ಅರ್ಥ ಅಥವಾ ಒಂಜಿ ಮನಸ್ಸು ಮುಟ್ಟೊಂದುಂಡು. ಓಕೆ ಈರ್ನಂಜಿ ಆ ಬರೆತನದ ಕಲ್ಪನೆ ಸ್ವಲ್ಪ ವ್ಯಕ್ತಿ ಆವೊಂದುಂಡು. ಅವು ಎಂಕ್ಲೆ ಓದಿನಾಗ ಒಂಜಿ ಹಾಕೊಂಡು ಅದೇ ಓಕೆ ನಮ್ಮ ದುಂಬುದ ಪರಿಸರ ಒರಿಪುಗ ಕೇಳುಂಡೆ ನಿನ್ನೆ ಮುಂದುವರ್ಸಾಗ ಸರಿ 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 ಒಂದು ಅವೇ ನೆಕ್ಸ್ಟ್ ಪದ್ಯ ಪರಿಸರ ಒರಿಪುಗ ಅಂದ್ರೆ ಯಾಕಡೆ ಅಂತ ಪಂಡಿತೆ ದೈ ಮರಕ್ಲೇನ ಬಳೆ ಪಾಗ ಪಂಪಿನಂಚ ಒಂಜಿ ಪದ್ಯ ಯಾಕಡ್ಲ ಬತ್ತಂದು ಅವೇ
ಆಲೋಚನೆ ಕೊರ್ಪನಂಚಿನ ಪದ್ಯ ಪರಿಸರದ ಬಗ್ಗೆ ಜೋಕ್ಲೆಗೆ ಅಂತ ಕಾಳಜಿ ಬರ್ಪನಂಚಿನ ನೆಲೆಟ್ ಬರೆತನಂಚಿನ ಪದ್ಯ ಒಂದು ರಾಗ ಪಾಡ್ದು ನೆನ್ನು ಕೊನೆರ ಹಾಕೊಂಡು ಈ ಪದ್ಯನು ಒಕ್ಕ ಈ ಪದ್ಯನೇ ನನ್ನ ಮಗನೇ ಪಂತೆ ಅವು ಯೂಟ್ಯೂಬ್ ಉಂಡು ಮ್ಯೂಸಿಕ್ ಸಂಯೋಜನೆ ಮಲ್ತದ್ದು ಒಂದೇ ಪದ್ಯ ಆಕಾಶವಾಣಿಲ ಪ್ರಸಾರ ಆಗ್ತಾನೆ ಪರಿಸರದ ದಿನಾಚರಣೆದ ಪಗ ಪಾಡ್ದಿತ್ತೇರು ಐನ್ ಬೊಕ್ಕ ನನ್ನ ಮಗನೇ ಪಂತೆ ರಾಗ ಸಂಯೋಜನೆ ಪರ ಮಲ್ತದ್ದು ಯಾನತ್ತೆ ಈ ಪದ್ಯನ ಓದೊಂದು ಪೋಪೆ ಸರಿ. ಪರಿಸರ ಒರಿಪುಗ ಬಲೆಯೇ ಬಲೆಯೇ ಮಾತೆರ ಬಲೆಯೇ ಪರಿಸರ ಒರಿಪೆರೆಗು ಜೀವನು ಕೊರ್ದು ನುಪ್ಪುನು ಉಣ್ಪೈ ಅಪ್ಪೆನು ಒರಿಪೆರೆಗು ಬಲೆಯೇ ಬಲೆಯೇ ಮಾತೆರ ಬಲೆಯೇ ಪರಿಸರ ಒರಿಪೆರೆಗು ಜೀವನು ಕೊರ್ದು ನುಪ್ಪುನು ಉಣ್ಪೈ ಅಪ್ಪೆನು ಒರಿಪೆರೆಗು ತೂಲೆ ದೈ ಮರ ಬುಳೆ ಪಾಗ ದೈ ಮರಕ್ಲ ಹಿಡ್ದು ಪ್ರಕೃತಿ ಪೊರ್ಲು ಪನ್ಪೊನು ತೆರಿಪಾಗ ಪ್ರಕೃತಿ ಪಂಡ ದೇವೆರು ತೂಲೆ ದೈ ಮರ ಬುಳೆ ಪಾಗ ದೈ ಮರಕ್ಲ ಹಿಡ್ದು ಪ್ರಕೃತಿ ಪೊರ್ಲು ಪನ್ಪೊನು ತೆರಿಪಾಗ ಬಲೆಯೇ ಬಲೆಯೇ ಮಾತೆರ ಬಲೆಯೇ ಪರಿಸರ ಒರಿಪೆರೆಗು ಜೀವನು ಕೊರ್ದು ನುಪ್ಪುನು ಉಣ್ಪೈ ಅಪ್ಪೆನು ಬರಿಪೆರೆಗು ಪಕ್ಕಿದ ಚಿಲಿಪಿಲಿ ಶಬ್ದನು ಕೇನೆರೆ ಪಚ್ಚದ ಬನಬೋಡು ಕಾಲೊಗು ಕಾಲೊಗು ಬರ್ಸಲ ಬರಿಯರೆ ತಂಪುದ ಬನಬೋಡು ಪಕ್ಕಿದ ಚಿಲಿಪಿಲಿ ಶಬ್ದನು ಕೇನೆರೆ ಪಚ್ಚದ ಬನಬೋಡು ಕಾಲೊಗು ಕಾಲೊಗು ಬರ್ಸಲ ಬರಿಯರೆ ತಂಪುದ ಬನಬೋಡು ಬಲೆಯೇ ಬಲೆಯೇ ಮಾತೆರ ಬಲೆಯೇ ಪರಿಸರ ಒರಿಪೆರೆಗು ಜೀವನು ಕೊರ್ದು ನುಪ್ಪುನು ಉಣ್ಪೈ ಅಪ್ಪೆನು ಒರಿಪೆರೆಗು ನಮನ ಉಸುಲುಗು ಗಾಳಿಲ ಬೋಡು ಬುಲೆಪಗ ಕಾಡುನು ಕಾಡುನು ಬುಳೆ ಪಂಡ ಅವುಲ ಪಾವನ ನಮನ ಜೀವನ ನಮನ ಉಸುಲು ಗಾಳಿಲ ಬೋಡು ಬುಲೆಪಗ ಕಾಡುನು ಕಾಡುನು ಬುಲೆ ಪಂಡ ಆವುಲ ಪಾವನ ನಮನ ಜೀವನ ಬಲೆಯೇ ಬಲೆಯೇ ಮಾತೆರ ಬಲೆಯೇ ಪರಿಸರ ಒರಿಪೆರೆಗು ಜೀವನು ಕೊರ್ದು ನುಪ್ಪುನು ಉಣ್ಪೈ ಅಪ್ಪೆನು ಒರಿಪೆರೆಗು ಇಂಚ ಪರಿಸರವನ್ನು ನಮ್ಮ ಮಾತ ಒರಿಪುಗ ಪಂಪಿನಂಚಿನ ಒಂಜಿ ಆಶಯದ ಪದ್ಯ ಉಂಡು. ಪರಿಸರ ಪಂಡ ನಮಕ್ ಜೀವ ಕೊರಿನಂಚಿನ ಅಪ್ಪೆ ಪರಿಸರ ಪಂಪಿನವು ಅಂಚಾದ್ ನಮ್ಮ ಅಪ್ಪೆ ಆದಿತ್ತಿನಂಚಿನ ಪರಿಸರ ನಮ್ಮ ಮಾತ ಒರಿಪಡ ಹಾಕೊಂಡು ಪ್ರಕೃತಿ ಪಂಡ ಅವು ದೇವೆರು ದೈಮರನ ಬುಲೆ ಪಂಡ ನಮ್ಮ ದೇವೆರೇನೆ ಆ ದೈಮರಕ್ಲೆಡ್ ನಮ್ಮ ತೋಜರೆ ಸಾಧ್ಯ ಉಂಡು ಅಂಚಾದ್ ನಮ್ಮ ಬದುಕುಗಳ ಎಡ್ಡೆ ಅವು ಪಂಪಿನಂಚಿನ ಒಂಜಿ ಅಪ್ಪೆದ ಸ್ವರೂಪನ ಅಪ್ಪೆನ ಸ್ವರೂಪನ ತೂಪನಂಚಿನ ಸಂದರ್ಭ ಪರಿಸರಡ್ ಅವೇ ರೀತಿಡ್ ದೇವೆರನ್ನು ತೂಪನಂಚಿನ ಒಂಜಿ ಸಂದರ್ಭ ಅಂಚಾದ್ ದೇವೆರು ಪಂಡ ಬೇತೆ ಇಜ್ಜಿ ಅವು ಪರಿಸರನ ದೇವೆರು ಪಂಪಿನಂಚಿನ ಒಂಜಿ ಸಂದರ್ಭನ ನಮ್ಮ ಜೋಕ್ಲೆಗ್ ತೆರಿಪಾದ ಕೊಂಡ ಪರಿಸರದ ಬಗ್ಗೆ ಆಯ್ನಾತ್ ಕಾಳಜಿ ಬರು ಅವಲ ವಿಶೇಷವಾದ ನಮ್ಮ ನಗರದ ಪಟ್ಟಣದ ಪೇಂಟದ ಜೋಕ್ಲೆಗ್ ಇಂಚಿನ ವಿಚಾರನು ತೆರಿಪಾವಡ ಆಯ್ನ ಅಗತ್ಯ ಇನಿತ್ತ ದಿನಕ್ಲೆಡ್ ಹೆಚ್ಚಿಗೆ ಆದ ಉಂಡೊಂದು ಎಂಕ್ ಆಪುಂಡು. ಎಡ್ಡೆ ರಾಗಗಳ ಜೋಕ್ಲೆ ಪೂರ ಪಂಡ ಬಾರಿ ಮ್ಯೂಸಿಕ್ ಯೂಟ್ಯೂಬ್ ಉಂಡಾ ಈ ಪದ್ಯ? ಈ ಪದ್ಯ ಯೂಟ್ಯೂಬ್ ಉಂಡು ಒಂದು ಮ್ಯೂಸಿಕ್ ಸಂಯೋಜನೆ ಮಲ್ತದ್ದು ತುಂಬಾ ಏರ್ ಕಂಪೋಸ್ ಅಂತ ಮ್ಯೂಸಿಕ್ ಕಂಪೋಸು ದೀಪಾ ಭಟ್ ಅಂದ್ ಒಂಜಿ ಮೇಡಮ್ ಐಕ ಮ್ಯೂಸಿಕ್ ಪಂಡ್ದು ಕೊಡ್ತೀನಿ ಐನ್ ಬೊಕ್ಕ ಪಂತೀನಿ ಆರ್ಗಂಡ್ ವಿನಮ್ರ ನಮಗೆ ಪಂತೀನಿ ಅಂದ್ ವಿನಮ್ರ ಹಿಡ್ಕಿದೊಂದು ಪಾಂಡ ರಗು ಹಿಡ್ಕಿದ ಪಂಡಲ ಈ ಪದ್ಯ ತಿಕ್ಕೊಂಡು ಖುಷ ಅಂದ್ ದುಂಬು ಒಂಜಿ ದೂರದರ್ಶನ ಪರಿಸರ ಗೀತೆಯಿಂದೇ ಬಣ್ಣದ್ದು ಬರೋದಿತ್ತು ಒಂಜಿ ಒಂದು ಈ ಸೆಕ್ಷನ್ ಜಾನಪದ ಗೀತೆ ಭಾವಗೀತೆ ಪರಿಸರ ಗೀತೆಗಳು ಅವೇ ಒಂಜಿ ಒಂದು ಆನೆಕ್ಕೊಂದು ಸೇರು ಆಕ್ಚುಲಿ. ಸರಿ ಸರಿ ದುಂಬುದ ಕವನಗು
ಹಾ, ಪೂವಮ್ಮ. ಹೌದು. ಓಕೆ. ಪೂವಮ್ಮನ ಪಾತ್ರದ ಬರ್ತಾ. ಅಂದ ಅಂದ. ಸರಿ, ಒಂದು ಸರ್ವಣ ಪಡೆ. ಸುರಂಬ್ಲೆ ಸರ್. ಸರಿ ಸರಿ ಸರಿ. ಒಂದು ದುಮ್ಮದ ಪದ್ಯವೇ ಪೂವಮ್ಮ ಅಂದ್ ಪೂನು ಮಾರಂದು ಬರ್ಪನಂಚಿನ ಒಂಜಿ ಸಂದರ್ಭ. ಪೊಂಜೊ ಒಂಜಿ ಪೂನು ಮಾರಂದು ಬರ್ಪನಂಚಿನ ಸಂದರ್ಭ ಇಲ್ಲಡಿಪ್ಪನಂಚಿನ ಒಂಜಿ ಬಾಲೆ ಅಮ್ಮ ಅವು ಪೂ ಒಂದು ಕೇನು ನಂಚಿನ ಸಂದರ್ಭ. ಎಂಕಲ ಪೂ ಬೋಡು ಒಂದು ಬಾಲೆ ಕೇನು ನಂಚಿನ ಒಂಜಿ ಸಂದರ್ಭ. ಆನೆಲತ್ತ ಒಂಜಿ ಪದ್ಯ ಒಂದು ಪೂವಮ್ಮ ಅಂದ್. ಐಕ್ ಪೂವಮ್ಮ ಅಂದೆ ಪುದರ್ದಿತ್ತಂದು ಆ ಪದ್ಯ ನಾನು ಓದನು ಪೊಪ್ಪೆ. ಪೂವುನು ಮಾರುನ ಪೂವಮ್ಮ ಬತ್ತಲು ಬತ್ತಲು ತೂಲಮ್ಮ. ಪೂವುನು ಮಾರುನ ಪೂವಮ್ಮ ಬತ್ತಲು ಬತ್ತಲು ತೂಲಮ್ಮ. ಮಲ್ಲಿಗೆ ಜಾಜಿ ಸೇವಂತಿಗೆ ಗುಲಾಬಿ ಗೋರಂಟಿ ಇರುವಂತಿಗೆ. ಮಲ್ಲಿಗೆ ಜಾಜಿ ಸೇವಂತಿಗೆ ಗುಲಾಬಿ ಗೋರಂಟಿ ಇರುವಂತಿಗೆ. ರಂಗ್ ರಂಗದ ಪೂವುಗಳು ಕಮ್ಮೆನ ಪರಡುನ ಪೂವುಗಳು. ರಂಗ್ ರಂಗದ ಪೂವುಗಳು ಕಮ್ಮೆನ ಪರಡುನ ಪೂವುಗಳು. ಪೂವುನು ಮಾರುನ ಪೂವಮ್ಮ ಬತ್ತಲು ಬತ್ತಲು ತೂಲಮ್ಮ. ತರೆಟೊಂಜಿ ಬಟ್ಟಿನು ತುಂಬುದಲು ಕೈಟೊಂಜಿ ಮಾಲೆನು ಪತೊಂದಲು. ತರೆಟೊಂಜಿ ಬಟ್ಟಿನು ತುಂಬೊಂದಲು ಕೈಟೊಂಜಿ ಮಾಲೆನು ಪತೊಂದಲು. ದೆತೊನ್ನೆ ಪೂವುನು ಮಾತೆರ್ಲ ಪನ್ನಗ ಆಪೆರು ಜನಮರ್ಲು. ದೆತೊನ್ನೆ ಪೂವುನು ಮಾತೆರ್ಲ ಪನ್ನಗ ಆಪೆರು ಜನಮರ್ಲು. ಪೂವುನು ಮಾರುನ ಪೂವಮ್ಮ ಬತ್ತಲು ಬತ್ತಲು ತೂಲಮ್ಮ. ಪೂವುದ ಮಾಲೆನು ದೆತ್ತೊನುಗ ದೇವೆರ ಗೊಂಜಿ ಕಣಿದೀಕ. ಪೂವುನು ಮಾಲೆನು ದೆತ್ತೊನುಗ ದೇವೆರ ಗೊಂಜಿ ಕಣಿದೀಕ. ಎನ್ನಲ ತರೆಕು ಕಟ್ಟಮ್ಮ ಎನ್ನ ತರೆನುಲ ಕಟ್ಟಮ್ಮ. ತರೆಕೊಂಜಿ ಪೂವು ದೀಲಮ್ಮ. ಎನ್ನ ತರೆನುಲ ಕಟ್ಟಮ್ಮ ತರೆಕೊಂಜಿ ಪೂಲ ದೀಲಮ್ಮ. ಪೂವುನು ಮಾರುನ ಪೂವಮ್ಮ ಬತ್ತಲು ಬತ್ತಲು ತೂಲಮ್ಮ. ಪೂವುನು ಮಾರುನ ಪೂವಮ್ಮ ಬತ್ತಲು ಬತ್ತಲು ತೂಲಮ್ಮ. ಇಂಚ ಪೂವಮ್ಮ ಪಂಪಿನ ಪೂನು ಮಾರುನಂಚಿನೊಂಜಿ ಪೊಂಜು ಪೂನು ಮಾರುನ ಪೂತ ಮಾಲೆನು ಪತ್ತೊಂದು ಬರುನುಂಡು. ಕೈಟ್ ಪೂತ ಮಾಲೆ ದಿವೊಂದು ತರಿಟ್ ಬಟ್ಟಿ ತುಂಬೊಂದು ಪೂನು ಮಾರಿನ ಬರುನುಂಡಮ್ಮ. ಎಂಕ್ಲ ಪೂ ಬೋಡು ಎನ್ನ ತರೆನು ಕಟ್ಟಮ್ಮ ಅಂದ್ ಪಂದ್ ಒಂಜಿ ಬಾಲೆ ಅಪ್ಪೆಡ ಕೇನ್ನೊಂಚಿನ ಸಂದರ್ಭನ ಸೃಷ್ಟಿ ಮಂತದ್ ಈ ಪದ್ಯ ರಚನೆ ಆತಂದು ಪನ್ಯರೆ ಇಂಕ ಸಂತೋಷ ಒಂದು. ಓಕೆ. ಪದ್ಯ ಇದು ಸರ್ ಸೋಕೊಂಡ್ ಪದ್ಯ ಸೋಕೊಂಡು ಒಂಜಿ ಪೊಣ್ಣನ ಬಾಲೆ ಆದ್ ಪೊಣ್ಣನ ಮನಸ್ಸುದ ಅಂಗಲ್ಪನು ತೋಜಾದ್ ಕೊಡ್ತೀನಿ ಸೋಕಾತನು. ಇತ್ತದ ಜೋಕ್ ಪೂ ದಿವೊಂದುಲ್ಲನ. ಇತ್ತದ ಜೋಕ್ಲೆಗ್ ಪೂ ದಿಯರೆ ಒಂಜನಿಕ್ಕು ಜಲ್ಲ ಕಡಿಮೆ ಉಂಡು. ಬೊಕ್ಕ ಕೆಲವು ಶಾಲೆಲೆಡ್ ಪೂ ದಿಯೊಂದು ಬರಿಯರ್ಲ ಬಲ್ಲಿಂದ್ ಬನ್ಪುನ ಅಂಚಿನ ಪುರ ಇನ್ನೊಂದು ಅಂಚ ಇತ್ತದ ಜೋಕುಲು ಬಾರಿ ಕಡಿಮೆ ಪೂ ದೀಪನ ದುಂಬುದ ಲೆಕ್ಕ. ದುಂಬುದು ದಿಕ್ಕುಂಡಲ ಕೊಯ್ದು ತರೆಕ್ ದಿಯೊಂದಿತ್ತಂದು ಜೋಕುಲು. ಮಾಡರ್ನ್ ಫ್ಯಾಷನ್ ಅದು. ಆಧುನಿಕ ನಮ್ಮ ಶಾಲೆಲು ಪೂರ ಆಧುನಿಕತೆಗೆ ಬೆಲೆ ಕೊರ್ದು ತಮ್ಮ ಈ ತರದ ಒಂಜಿ ಖುಷಿನ ಪರಿಸರದ ಒಟ್ಟಿಗೆ ಎಪ್ಪುನಂಚಿನ ಖುಷಿನ ಕೆಲವು ಸರ್ತಿ ದೂರ ಮಂತೊಂದುಲ್ಲದ ಅಂದಲ ಒಂಜಿ ನಮಕ್ ಪೋಡಿಗೆ ಹಾಪುಂಡುಲ ಹಿಡ್ದು. ಈ ಮಾಡರ್ನ್ ಬೆಳವಣಿಗೆ ಒಂಜಿ ನಮ್ಮ ಈ ತುಳುವೆರ್ನ ಮೇನ್ ಮುಗ್ಧತೆಗಿಲ ಇತ್ತದ ಬೆಳವಣಿಗೆ ಓವರ್ ಮೆಚುರಿಟಿ ಬೊಕ್ಕ ಆ ಟೈಪ್ ಒಂದು ಪೂರ ಪರಿಸರದೊಟ್ಟಿಗೆ ಇಂಚೆ ಪೂರ ಇತ್ತಿಂದರ ದುಂಬುದಾಗ್ಲೆ ಪೂರ ಒಂಜಿ ಕಲ್ಚರ್ದ ಸ್ಟ್ರಾಂಗ್ ಬಾಂಡಿಂಗ್ ಅವು ಪೂರ ಇಪ್ಪೆ ಒರಿಪ್ಪನ ಅಪಗ ಇತ್ತೆ ಪೂರ ನಮ್ಮ ಬದುಕು ಕಟ್ಟಡ ಎನ್ನೆ ಪರಿಸರದ ಒಟ್ಟಿಗೆನೆ ಬಹುಶಃ ಆಧುನಿಕ ಶಿಕ್ಷಣ ಕೆಲವು ಸರ್ತಿ ದೂರ ಮಲ್ಪುಂಡ ಅಂದ್ ಕೆಲವು ಸರ್ತಿ ನಮಕ್ ಅಂಚಲ ಹಾಪುಂಡು. ಅದೇ ಆಧುನಿಕ ಶಿಕ್ಷಣ ಪರಿಸರ ಭಾಷೆ ನೋಡ್ಲ ಪೇಪರ್ ಕಟ್ಟುನ ಆತೆ.
10 ಮಾರ್ಕ್ ಸಂಖ್ಯೆ ಬಂದು ಹೌದು 10 ಮಾರ್ಕ್ ಬರೆಪಿನಿ ಪೇಪರ್ ಓದುನಿ ಹೌದು. ಅಂದು ಪರಿಸರದ ಬಗ್ಗೆ ಪ್ರಬಂಧ ಬರೆಯಿರಿ ಆತಿ ಹತ್ತಿ ಎನ್ನ ಆಸೆ ಪಲ್ಲೆ ಏನ ಆಸೆ ಅದೇ ಸರಿ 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 ಒಂದು ಒಂಜಿ ಬಾಲ್ಯದ ಒಂಜಿ ಆಸೆ ಒಂದು ಅಂತ ಬೇತೆ ಬೇತೆ ನಮ್ಮನದ ಆಸೆ ಇಟ್ಕೊಂಡು ಇಡೀ ತೂನಗ ಬಹುಶಃ ಆ ಪದ್ಯ ನಾನು ಸುರುಕು ಹೋದೆ ಬುಕ್ ಆ ಪದ್ಯದ ಬಗ್ಗೆ ಪಂಪೇನು ಎನ್ನ ಆಸೆ ಅಂದು ಒಂಜಿ ಬಾಲೆ ಪಂಪನಂಚಿನ ಒಂಜಿ ಸಂದರ್ಭ ಪಕ್ಕಿದಂಚ ಯಾನು ಮಿತ್ ರಾದು ಪೋವೋಡು ಪಕ್ಕಿದಂಚ ಯಾನು ಮಿತ್ ರಾದು ಪೋವೋಡು ರಾದು ಪೋದು ಬಾನುದಲ್ಪ ಮುಗಲು ನೊರ ಸೇರೋಡು ಪಕ್ಕಿದಂಚ ಯಾನು ಮಿತ್ ರಾದು ಪೋವೋಡು ರಾದು ಪೋದು ಬಾನುದಲ್ಪ ಮುಗಲು ನೊರ ಸೇರೋಡು ಮುಗಲನು ಸೇರು ಧ್ಯಾನ ತೆಡಿಲು ಮೆಂಚಿ ಆವೋಡು ಮುಗಲನು ಸೇರುದು ಯಾನು ತೆಡಿಲು ಮೆಂಚಿ ಆವೋಡು ತೆಡಿಲು ಮೆಂಚಿ ಆದು ಯಾನು ಗುಡುಗುಡು ಮಲ್ಪೋಡು ತೆಡಿಲು ಮೆಂಚಿ ಆದು ಯಾನು ಗುಡುಗುಡು ಮಲ್ಪೋಡು ಗುಡುಗುಡು ಮಲ್ತ್ ಧ್ಯಾನ ಬರ್ಸ ಆದು ಪನಿಪೋಡು ಗುಡುಗುಡು ಮಲ್ತ್ ಧ್ಯಾನ ಬರ್ಸ ಆದು ಪನಿಪೋಡು ಬರ್ಸ ಆದು ಬತ್ತು ಧ್ಯಾನ ಭೂಮಿ ನೊರ ತಣಿಪೋಡು ಬರ್ಸ ಆದು ಬತ್ತು ಧ್ಯಾನ ಭೂಮಿ ನೊರ ತಣಿಪೋಡು ಭೂಮಿನು ತಣಿತು ಧ್ಯಾನ ಪಚ್ಚೆ ಪಜಿರು ಆವೋಡು ಭೂಮಿನು ತಣಿತದು ಯಾನು ಪಚ್ಚೆ ಪಜಿರು ಆವೋಡು ಪಚ್ಚೆ ಪಜಿರು ಆದು ಯಾನು ಜನಕು ತಂಪು ಬಾಮ್ಯೋಡು ಪಚ್ಚೆ ಪಜಿರು ಆದು ಯಾನು ಜನಕು ತಂಪು ಬಾಮ್ಯೋಡು ಇಂಚ ಒಂಜಿ ಬಾಲೆ ಎನ್ನ ಆಸೆಯನ್ನು ಪನ್ನೊಂದು ಪೋ ಮೂಲು ಎನ್ನ ಆಸೆಂದು ಪನ್ನಗ ಇಡೀ ಒಂಜಿ ಬಾಲ್ಯದ ಆಸೆದಾದ ಪಂಡ ಪರಿಸರದ ಒಟ್ಟಿಗೆ ಇಪ್ಪುಡು ಪ್ರಕೃತಿದ ಒಟ್ಟಿಗೆ ಇಪ್ಪುಡು ಪ್ರಕೃತಿದ ಒಂಜಿ ಭಾಗನೇ ಯಾನ್ ಆವಡು ಪನ್ಪಿನಂಚಿನ ಒಂಜಿ ಆಸೆನು ಆ ಬಾಲೆ ವ್ಯಕ್ತಪಡಿಸವನಂಚಿನ ಒಂಜಿ ಸಂದರ್ಭ ಅಂಚಾದ್ ಯಾನ್ ಪಕ್ಕಿ ಆವಡು ಯಾನ್ ಮುಗಲು ಸೇರುದು ಅಲ್ಪ ತಿಡಿಲು ಮೆಂಚಾವಡು ತಿಡಿಲು ಮೆಂಚಿ ಆದ್ ಗುಡುಗುಡು ಶಬ್ದ ಮಲ್ಪೊಡು ಆ ಬಳಿಕ ಯಾನ್ ಬರ್ಸ ಆದು ಬರುಡು ಬರ್ಸ ಆದು ಪಣಿತದು ಭೂಮಿನ ತಣಿಪೊಡು ಭೂಮಿನ ತಣಿತದು ಪಚ್ಚ ಪಜಿರ ಅದು ಕುಡಿಪೋಡು ಬುಕ್ಕ ಜನಕ್ಲೆಗ್ ತಂಪು ಬಾಮ್ಯು ಬಹುಶಃ ಈ ಜನಕ್ಲೆಗ್ ತಂಪು ಬಾಮ್ಯು ನಾವು ಬಾರಿ ಮುಖ್ಯ ಆದ್ ನಮ್ಮ ಮನಸ್ಸಿಗೆ ತೋಜುಂಡು ಬಹುಶಃ ನಮ್ಮ ಮಾತೆರೆಗ್ಲ ಜನಕ್ಲೆಗ್ ಎಡ್ಡೆಪ್ಪುನು ಏಪಲ ನಮ್ಮ ಕೊರೊಂದಿಪ್ಪುಡು ನಮ್ಮ ಏಪಲ ಜನಕ್ಲೆಗ್ ಬೆಚ್ಚ ಮುಟ್ಟಾವನ ನಮ್ಮ ಏಪಲ ಜನಕ್ಲೆಗ್ ತಂಪು ಬಾಮ್ಯೋಡು ತಂಪುನು ಕೊರುಡಾಪುಂಡು ಎಡ್ಡೆಪ್ಪುನು ನಮ್ಮ ಕೊರುಡಾಪುಂಡು ಪ್ರೀತಿ ವಿಶ್ವಾಸನು ಎಡ್ಡೆಪ್ಪುದ ವಿಚಾರಣೆನ ನಮ್ಮ ಜನಕ್ಕೂ ಕೊರೊಂದಿತ್ತಂಡ ನಮ್ಮ ಬದುಕು ಸಾರ್ಥಕ ಆದುಪು ಮಾತ ಜನಕ್ಲೆಡ್ಲ ಇಂಚಿನ ಒಂಜಿ ಭಾವನೆ ಆಲೋಚನೆಗಳು ಬತ್ತುಂಡ ಜನ ಎಡ್ಡೆ ರೀತಿಡ್ ಬದುಕುನಂಚಿನ ಒಂಜಿ ಸಂದರ್ಭ ಸಮಾಜಡ್ ಸೃಷ್ಟಿ ಆಪುಡು ಅಂಚಾದ್ ಮೂಲು ಎನ್ನ ಆಸೆ ಪಂಡ ಒಟ್ಟುಡು ಪ್ರಕೃತಿದೊಟ್ಟುಗು ಪ್ರಕೃತಿ ಆಪುನ ಜನಕ್ಲೆಗ್ ಎಡ್ಡೆಪ್ಪುನು ಕೊರ್ಪಿನಂಚಿನ ಪ್ರೀತಿ ವಿಶ್ವಾಸನು ಕೊರ್ಪಿನಂಚಿನ ಜನಕ್ಲೆಗ್ ಯಾನ್ ಪಚ್ಚ ಪಜಿರಾದ ತಂಪುನು ಕೊರ್ಪನಂಚಿನ ಒರಿ ವ್ಯಕ್ತಿ ಆದ್ ಬೊಳೆವಡು ಜನಕ್ಲೆಗ್ ಎಡ್ಡೆಪ್ಪು ಮಲ್ಪೊಡು ಜನಕ್ಲೆಗ್ ಯಾನ್ ಏಪಲ ಹಾಳನ್ನು ಬಯಕೆರೆ ಬಲ್ ನಮ್ಮ ನರಮನೆಯಾಲ ಆದ್ ಪುಟ್ಟಿ ಬುಕ್ಕ ಜನಕ್ಲೆಗ್ ನಮ್ಮ ಎಡ್ಡೆಪ್ಪುನೇ ಕೊರಡಾಪುಂಡ ತಂದೆ ಒರಿ ಹಾಳಾದು ಪೋವಡು ಪಂಪಿನಂಚಿನ ಪಾತೆರ ನಮ್ಮ ಬಾಯಿಡ್ ಬರಿಯರ ಬಲ್ಲಿ ಮಾತೆರೆಗಳು ನಮ್ಮ ಎಡ್ಡೆಪ್ಪನೇ ಕೊರೊಂದಾಂಡ ಮಾತೆರೆಗಳು ನಮ್ಮ ಬಗ್ಗೆಲ ಒಂಜಿ ವಿಶ್ವಾಸನು ದೀವನ್ ಬೇರು ಮಾತೆರೆಗಳ ಆತನಗ ಎಡ್ಡೆಪ್ಪುಲೇ ಆ ಒಂದು ಪೋಪುಡು ನಮ್ಮ ನನೊರಿಯಾಗ ಹಾಳನ್ನು ಬಯಕಂದಾಂಡ ಅವು ನಮಕ್ಕೆ ಹಾಳಾದ ತಿರುಗುನಂಚಿನ ಸಂದರ್ಭಲ ಉಂಟು ಅಂಚಾದ್ ನಮ್ಮ ಜನಕ್ಲೆಗ್ ಮಾತೆರೆಗಳ ಎಡ್ಡೆಪ್ಪು ಬಾಮ್ಯೋಡು ತಂಪು ಬಾಮ್ಯೋಡು ಪಂಪಿನಂಚಿನ ಒಂಜಿ ವಿಚಾರನು ಪದ್ಯದ ಅಕೇರಿಡು ಪಂಡೊಂದು ನಮ್ಮ ಜನಕ್ಲೆಗ್ ಇಷ್ಟ ಆಪನ ನರಮಾನಿಲಾದ ಈ ಬದುಕೊಡು ಎಡ್ಡೆ ಜನಕ್ಲಾವುಡು ಪಂಪಿನಂಚಿನ ಒಂಜಿ ಸಂದೇಶ ಕೊರ್ಪನಂಚಿನ ಪದ್ಯ ಒಂದು ಐನ್ ಎನ್ನ ಆಸೆ ಪಂಪಿನಂಚಿನ ಪದ್ಯದ ಮುಖಾಂತರ ಒಂಜಿ ಬಾಲೆ ಪಂಪಿನ ಆ ಮೂಲಕ
ಎನ್ನ ಆಸೆನ ತೆರಿಪಾವನಂಚಿನ ಒಂಜಿ ಸಂದರ್ಭನು ಸೃಷ್ಟಿ ಮಲ್ತೊಂದೆ. ಬಾರಿ ಶೋಕದ ಕವಿತೆ ಸರ್. ಅನ್ನೊಂದು ಬಾರಿ ಶೋಕ ಉಂಡು ಬಕ್ಕೊಂಜಿ ಬಾರಿ ಗೇಯ ಗೀತೆ ಸರ್. ಒಂದು ಪನರೆಲ್ಲ ಒಂಜಿ ಬಾರಿ ಶೋಕದ ಪದ ರಾಗ ಬಾರ್ದು ಪನೊಲಿ ಎಡ್ಡೆ ಒಂಜಿ ಅರ್ಥ ಇತ್ತಿನಲ್ಲ ಪದ. ಅಂದ್ ಬಟ್ ಈ ಪದ್ಯಲು ಪೂರ ರಾಗ ಪಾಡಂದೆ ಮ್ಯೂಸಿಕ್ ಕಂಪೋಸ್ ಅಂದ್ರೆ ಯೂಟ್ಯೂಬ್ ಹತ್ತಿರ ಮ್ಯೂಸಿಕ್ ಬರದಿನ ಹಿಡ್ದ ಹತ್ರ ಏರ್ನ ಕೈಕ್ಲ ದಿಕ್ಕಿಜಿ. ಸರಿ ಸರಿ ಅದೇ ನಮ್ಮದ ಪದ್ಯ ಜೋಕುಲ ಪದ್ಯಲು ತುಳುತ ಜೋಕುಲ ಪದ್ಯಲು ಒಂತೇನೆ ಉಪ್ಪುನಿ ಐಟ್ ಈರ್ನ ಕೊಂಚ ಆತ ಪುದರ್ ಬಂಡಾರು ಅಂಚ ನಮ್ಮ ಇಟ್ಲ ಈ ಪದ್ಯಲು ನಮ್ಮ ರಾಗ ಪಾಡಿಂದಿನ ಹಿಡ್ದ ಹತ್ರ ಅವು ಓಲ್ಲ ತಿಕ್ಕಂದೆ ಬೋಂಡ ಅಂದ್ ಮಾತೆರೆಗ್ಲ ಈ ಕನ್ನಡ ಎರಡು ಬೇರೆ ಪನ್ನಡ ಸರ್ ಇತ್ತವೇನು ವರ ಪನ್ಲೆ ಕುಚಕ ಪನ್ನಡ ಪಾನೋಡು ಬೊಕ ಟೀಚರ್ ಬಂದನೆ ಸೋಕ ಎಂಕ ಪದ್ಯ ತೂನ ಚೂರು ಎರಡು ಬೇರೆ ಪನ್ಪೆ ಪಕ್ಕಿದಂಚಯಾನು ಮಿತ್ ರಾದ್ ರಾದ್ ಪೋಡು ರಾದ್ ಪೋದು ಬಾನೋದಲ್ಪ ಮುಗಲು ನೊರ ಸೇರುಡು. ಪಕ್ಕಿದಂಚಯಾನು ಮಿತ್ ರಾದ್ ರಾದ್ ಪೋಡು ರಾದ್ ಪೋದು ಬಾನೋದಲ್ಪ ಮುಗಲು ನೊರ ಸೇರುಡು. ಮುಗಲನು ಸೇರು ಧ್ಯಾನ ತಿಡಿಲು ಮಿಂಚಿ ಆವುಡು. ಮುಗಲನು ಸೇರು ಧ್ಯಾನ ತಿಡಿಲು ಮಿಂಚಿ ಆವುಡು. ತಿಡಿಲು ಮಿಂಚಿ ಆದು ಯಾನು ಗುಡುಗುಡು ಮಲ್ಪೊಡು. ತಿಡಿಲು ಮಿಂಚಿ ಆದು ಯಾನು ಗುಡುಗುಡು ಮಲ್ಪೊಡು. ಗುಡುಗುಡು ಮಲ್ತ್ ಧ್ಯಾನ ಬರ್ಸ ಆದ್ ಪನಿಪೊಡು. ಗುಡುಗುಡು ಮಲ್ತ್ ಧ್ಯಾನ ಬರ್ಸ ಆದ್ ಪನಿಪೊಡು. ಬರ್ಸ ಆದ್ ಬತ್ ಧ್ಯಾನ ಭೂಮಿ ನೊರ ತನಿಪೊಡು. ಬರ್ಸ ಆದ್ ಬತ್ ಧ್ಯಾನ ಭೂಮಿ ನೊರ ತನಿಪೊಡು. ಭೂಮಿನ ತಣಿತ್ ಧ್ಯಾನ ಪಚ್ಚೆ ಪಜಿರು ಆವೊಡು. ಭೂಮಿನ ತಣಿತ್ ಧ್ಯಾನ ಪಚ್ಚೆ ಪಜಿರು ಆವೊಡು. ಪಚ್ಚೆ ಪಜಿರು ಆದ್ ಯಾನು ಜನಕು ತಂಪು ಬಾಮ್ಯೊಡು. ಪಚ್ಚೆ ಪಜಿರು ಆದ್ ಯಾನು ಜನಕು ತಂಪು ಬಾಮ್ಯೊಡು. ಪಕ್ಕಿದಂಚ ಯಾನು ಮಿತ್ ರಾದ್ ರಾದ್ ಪೋಡು ರಾದ್ ಪೋದು ಬಾನೋದಲ್ಪ ಮುಗಲು ನೊರ ಸೇರುಡು. ರಾದ್ ಪೋದು ಬಾನೋದಲ್ಪ ಮುಗಲು ನೊರ ಸೇರುಡು. ಬಾರಿ ಶೋಕ ಆತಂದೆ ಬಾರಿ ಶೋಕ ಆತೆ ಬೆರಡನೆ ಅದು ಒಂದುವೆ ರಾಗಡ್ ಮ್ಯೂಸಿಕ್ ಸಂಯೋಜನೆ ಮಂತ್ ಬೆರಡನೆ ಪನ್ಪಂಡ ಅದೇ ಈ ಕ್ಷಣಕ್ಕೂ ಮೂಡಿ ನಾವು ರಾಗ ಒಂಚೂರು ಒಂಜಿ ಪ್ರಯತ್ನ ಮನ್ಪುಗ ತೂಕ ರಾಗ ಸಂಯೋಜನೆ ಮಂತ್ ಮ್ಯೂಸಿಕ್ ಮನ್ಪರ ಆಪುಂಡ ಅಂದ್ ಈರೆ ಪನ್ಲೆ ತೂಕ ಮಾತಾಡ ನಿನ್ನ ಸೋಷಿಯಲ್ ಮೀಡಿಯಾ ಪಾಡ್ದು ಜನಕ್ಲುಡನೆ ಬೇತೆ ಬೇತೆ ನಿನ್ನ ಪದ್ಯ ಪಂಡದ ಕಡಪುಳ್ಳ ಎಂಚ ಪಂಡದು ಮಾತಿರಲ್ಲ ಇನ್ವಾಲ್ವ್ ಮನ್ಪೋಡು ನೆಕ್ಸ್ಟ್ ಗೆ ಒಂಜಿ ಫೇಸ್ಬುಕ್ ಪೇಜ್ ಮಂತ್ ಒಂಜಾತ ಜನಕ್ಲು ಮಸ್ತ್ ರೀಚ್ ಆಪನ್ ಬೊಕ ಟೀಚರ್ ನಗ್ಲೆಗ್ ರೀಚ್ ನೂದು ಜನಕ್ಕೆ ರೀಚ್ ಆಗ್ಲಕ್ಕ ನೀವು ಒಂಜಿ ಸ್ಟೂಡೆಂಟ್ ಸರಿ ಅಪ್ಪಣ ದುಂಬು ಪೋಯಿ ಗಂಟೆ ನನದ ಕಂತದು ಅದೇ ನನದೆಟ್ಟು ಮನ್ಪುಗನ ಒಂದು ಗಂಟೆ 10 ಓಕೆ ಗಂಟೆ 10 ಅಪ್ಪಣ ಈ ಉಂತಗನ ಬೊಕ್ಕೊಂಜಿ ನಮ್ಮ ಟೈಮ್ ನೆಕ್ಸ್ಟ್ ಟೈಮ್ ಒಂದು ತೊಂದ್ರೆ ಅಜ್ಜಿ ಓಕೆ ಪಂಡ ಎಲ್ಲ ಸ್ಮೂತ್ ಆದ್ ಪೋಂದಿ ಪಂಡತ ಕಂಟಿನ್ಯೂ ಅಂತ ನಾನು ಮಾತ ಪದ್ಯಲ ನಮ್ಮ ಕವರ್ ಮನ್ಪುಗ ಓಕೆ ಸರಿ ಸರಿ ಬೇಗ ಅಂತ ಶುರು ಮನ್ಪೊಲಿ ನಮ್ಮ ಮನ್ಪೊಲಿ ಟೈಮ್ ಸರಿ ಸರಿ ಕೆಲವರಿಗೆ ನೆಟ್ವರ್ಕ್ ಸಮಸ್ಯೆ ಉಂಡು ಈನೆಲ್ಲ ಚೂರು ಅಲ್ಪ ನೆಟ್ವರ್ಕ್ ಕಡಿಮೆ ಉಂಡು ಅಂದೆ ಇನ್ನಿಂತ ಕಾರ್ಯಕ್ರಮ ಮಸ್ತ್ ರೀಚ್ ಆತನು ಒಕ್ಕ ಈ ಪದ್ಯ ಇರೆ ಎಂಕ್ಲೆಗೆ ಅದ ಮಸ್ತ್ ದುಂಬೆ ಕೊಡ್ತಾರೆ ಬಟ್ ಇದು ಉಲೈ ಡೀಪ್ ಅದ್ ಆ ಪದ್ಯಲ ಎಂಗ್ಲು ಕನೆಕ್ಟ್ ಆದ ಇನ್ನಿ ಐತೊಟ್ಟಿಗೆ ನಮ್ಮ ಬೆರೆಯಲಿಕ್ಕೆ ಕಾರಣ ಅವತ್ತಂದ್ರೆ ಎಂಕ್ಲೆ ನಂಜಿ ಬಾಲ್ಯಗು ಪೋಯ್ಲಿಕ್ಕೆ ಕಾರಣ ಎಲ್ಲ ಎಂಟೆಡೆ ಇಂಚನೆ ನಮ್ಮ ಪತ್ತೊಂದು ಪೈ ಮಾತ ಪದ್ಯನ ಓಕೆ ನಮ್ಮ ಊರಿನ ಕವಿಕಲ್ನಾಗೆಲ್ಲ ರೆಡಿ ಅಲ್ಲಿ
ಅತ್ತ ಒರಿಯನ ಬಡ್ಚಿ ನಾನ ಒಂಜಿ ನೆಟ್ ಬುಕ್ ಒಂಜಿ ಕವಿಕ್ಲ ಅಂಚ ಮಂತನ್ ಪೋಯಿ ಬುಕ್ ಒರಿ ದುಂಬ ಅಂಚ ಒಂದೆ ಬುಕ್ ಒಂಜಿ ರೌಂಡ್ ಆದ ಬುಕ್ ಪಿರಪ್ಪ ನಮ್ಮ ಇಂಚ ಉದ್ದ ಒರಿಯನೇ ಕಂಟಿನ್ಯೂ ಮಂತನ್ ಪೋಂಡ ಸರಿ ಆಪುಂಡೆ ಅಂಚಾದ ಒರಿ ನೆಕ್ಸ್ಟ್ ಉಂತಾಯ್ನ ಪಡ್ದು ಯಾನ್ ಕಂಟಿನ್ಯೂ ಮನ್ಪನ ಕೊಂಚ ಸಂದರ್ಭ ಪಂಡ ಈರ್ನ ಪದ್ಯನಾಗ್ಲು ಓದನ ಪಂಡದು ಅತ್ತ ಆರ್ ಪಂಪಿನಿ ಬೇತೆ ಕವಿಕಲ್ನ ಅಕುಲು ಓದಾಡು ಅಂದ ಅಂಚ ಅವು ಅವೇ ಬೇತೆ ಬೇತೆ ಮಿಡ್ಲ್ ಸ್ಟೇಷನ್ ಮಂತ ಶಾಪಲ್ ಮನ್ಪೋಲಿ ಅಂಚ ಬಟ್ ಈರ್ನ ಪದ್ಯನು ಈರೇ ಓದ್ಯಾರ್ನ ಒಂಜಿ ಥ್ರಿಲ್ ಬೇತೆ ಇತ್ತೆ ಈರ್ನ ಪದ್ಯನ ಇಂಕ್ಲು ಓದನಿಕ್ಲ ಈರು ಓದನಿಕ್ಲ ಮಸ್ತ್ ಡಿಫ್ರೆನ್ಸ್ ಇಪ್ಪುಂಡು ಈರು ದುಂಬೆ ಅವು ಬರೆರ ದುಂಬೆ ಮಸ್ತ್ ಕನೆಕ್ಟ್ ಆದಿಪ್ಪ ಪದ್ಯ ಪೂರ ಮಸ್ತ್ ಕನೆಕ್ಟ್ ಆದುಪ್ಪೇರು ಅಲೈನ್ ಆಪಣತ್ ಇದೆ ಓದುಗೆರು ಏಪಲ ಜಾಸ್ತಿ ಅಲೈನ್ ಆಪೇರತ ಇದೊಟ್ಟಿಗೆ ಬಟ್ ಆಯ್ತು ಅನುಭವ ಪೂರ ಈರ್ನ ಮಸ್ತ್ ಇಪ್ಪುಂಡು ಅವು ಈರ್ನ ಸೈಡ್ ಬರ್ತನ ಒಂಜಿ ಪ್ರಾರಂಭ ಅಂತ ಒಂಜಿ ಈರ್ನ ಸಂದೇಶ ಅಥವಾ ಈರ್ನ ಪದ್ಯದ ಭಾವಾರ್ಥ ಲೈಕ್ ಸಾಗುದುಂಟುಂಡು ಅಂಚ ಓಕೆ ಬೊಕ್ಕ ನಮ್ಮ ಬೇತೆ ಇರ್ಲಿರ ಗೆಸ್ಟ್ ನಗರ ಪಾತ್ರ ರಘು ಇರ್ಲಿರ ಇಡಿಕು ಸರ್ ರಘು ಸರ್ ನಮಸ್ಕಾರ ನಮಸ್ಕಾರ ವಿಡಿಯೋ ಬಿಡ್ತಿ ಒನ್ಪೆ ತೂಪೆ ಅನ್ಪಿದೆ ಇಲ್ಲ ಬರೋಪೆ ಇಂದು ಎಂಕ ಈರ್ನ ಜಾಸ್ತಿ ಪದ್ಯಗಳು ಈ ಪರಿಸರದ ಅಂದ್ರೆ ಜೋಕ್ಲೆ ಆ ಪರಿಸರದ ಬಗ್ಗೆನೆ ಪ್ರಕೃತಿದ ಬಗ್ಗೆನೆ ಈರು ಜಾಸ್ತಿ ಎಂದು ಬಂತಿದ್ದಾರೆ ನೆಕ್ ಕಾರಣ ಈರ್ನ ಆಸಕ್ತಿ ಪರಿಸರದ ನೆಕ್ ಇಂಕೊಂಜಿ ಈರ ಕೆಲವರು ಮಾತುಂಟು ಬಟ್ ಈರು ಜಾಸ್ತಿ ಇರ್ನಂದು ಮಾತು ಪರಿಸರದ ಬಗ್ಗೆ ಈ ಪಕ್ಕಿಯ ಬಗ್ಗೆ ನಮ್ಮನ ನೆಟ್ಟ ಒಂಜೆ ಆ ನೆತ್ತ ಬಗ್ಗೆ ಈರ್ ಜಾಸ್ತಿ ಕಾಳಜಿ ವಹಿಸಿ ಅಂಚಿನ ಒಂಜಿಂದ ಮಾಡಿದ್ರೆ ನೆಕ್ ಈರ್ ಕಾರಣ ಇಂಚಿನ ಈರೆಗೆ ದಾಲಾಂಡ ಇಟ್ಟು ಇರ್ನ ಜಾಸ್ತಿ ಪದ್ಯ ತುಳ ಇರ್ನ ಇಂಚಿನವೇ ನೆಕ್ಕ ಅತ್ತ ಸರಿ ದಾನೆ ಪಂಡ ಶೇಷ ಪಂಡ ಈ ಬಾಲ್ಯಡಿ ಪುನಗ ನಮ್ಮ ಪರಿಸರದ ಒಟ್ಟಿಗೆ ಇತ್ತು ಗುಡ್ಡೆ ಕಾಡು ಮರ ಬಡ್ತುನು ಗುಡ್ಡೆ ತಿರ್ಗುನು ಬೊಕ್ಕ ಈ ಪರ್ನ ಕೊಯ್ಯುನು ಕಾಡು ಗುಡ್ಡೆ ಸುತ್ತನ ಬೊಕ್ಕ ಬೈಲು ಕಂಡ ತೋಡು ಇಂಚಿನಟ ಪೂರ ಇತ್ತು ನಾಕ್ಲು ಪುಡೇರೊಂದು ಪೂರ ಅಂಚಾದ್ ಇತ್ತ ನಗರಗ ಬತ್ತಣಕ ಅವು ಪೂರ ದಾಲಿಂಚಿ ಮರ ಹೇಳಕ ಪೂರ ಉಂತುನತೆ ಅಂಚದ ಪರಿಸರದ ಒಂಜಿ ಅವು ಇಲ್ಲಿಡ್ದೆ ಒಂಜಿ ನಮಕ್ ಇತ್ತು ನಡ್ದ ಅದು ದೈ ನಡ್ಪುನ ಇಪ್ಪು ಅತಂದ ತೋಡುಡು ಮೀಪುನ ಇಪ್ಪು ಬಾತ್ರೂಮ್ ನತ್ತೆ ತೋಡುಡು ಮೀಪುನ ಇಂಚಿನ ಪುರ ಮಲ್ತುನಾಕು ಮಲ್ತು ಬರ್ತುನ ಕಂಗ ಬಡ್ತುನ ತಾರೆ ಬಡ್ತುನ ಇಂಚಿನ ಪುರ ನೇಜು ನಡ್ಪುನ ಕಣ್ಣೋಡು ಕೆಸರಡು ಗೊಬ್ಬುನ ಪೂರ ಇಲ್ಲಿ ಮಲ್ತು ಬರ್ತುನ ಅಂಚ ಅದು ಪರಿಸರದ ಒಂಚೂರು ನಮಕ್ ಬಾರಿ ಕಾಯ್ತು ಅವೇ ಅವು ಜೋಕ್ನ ಪದ್ಯಡು ಅಂತ ಅವೇ ಬರೋದುಂಡು ಬುಕ್ಕಲ ಬುಕ್ಕಲ ಅವಳು ಅಂದ್ರೆ ಇದು ಪಂಡರಿತ್ತೆ ತೋಡುಡು ಮೀಪುಲ ನಮ್ಮಂದು ಅನ್ಪಣ ಆಂಡ ಇತ್ತದ ಈ ನಗರದ ಜೋಕ್ಲಗಿ ತೋಡುಡು ಮೀಪುಲ ಎಂಚಿನ ಆಂಡ ಈ ಅಪ್ಪೆ ಮೆನಕ್ಲು ಪಂಡದು ಕುರೋಡಾಪುಡು ಇಂಚಿಲ ಅವು ಎಂಚ ಉಂಡು ನಂಡದು ಇಂಚಿನ ನಮ್ಮ ಒಂಜಿ ಈ ರೀತಿದ ನಿಂದು ಮನ್ಪುಡುದಂಡ ಈ ಕೊಂಚ ಆಡಿಯೋ ವಿಡಿಯೋದಂದು ಮನ್ತನೇ ನಮ್ಮ ಕೈಕ್ ಆಯ್ನೊಂಜಿ ಅಕ್ಲೆಗಿದೆ ತೆರಿಪಾಯರ ಹಾಪುಡು ಒಂಜಿ ಮುಟ್ಟಾಯರ ಹಾಪುಡು ಅಕ್ಲ ನಿಕ್ ಅತೆ ಸತೀಶರೆ ಅಂಚ ಅಪ್ಪ ಇಂಚಿನ ಈ ಪದ್ಯಗಳು ಈ ನಮನ ಈ ಪರಿಸರದ ಈ ನಮ್ಮ ಆ ಒಂಜಿ ಹಳ್ಳಿದ ಸೊಗಡುದ ಆ ರೀತಿದ ಒಂಜಿ ಇಂದೇನು ಉಂಟತ್ತ ಐನು ನಮ್ಮ ಆಡಿಯೋ ಐ ವಿಡಿಯೋದ ನೆಟ್ಟು ಮುಖಾಂತರವನ್ನ ಖಾಲಿ ಪಂಡನ ಜೋಕ್ಲೆಗೆ ಅರ್ಥ ಆಪುಜಿ ಅವು ಗೊತ್ತಾಪುಜಿ ಸೊ ಸತೀಶ್ ಅಂದ್ ಆಯ್ತ ಗೊತ್ತೇ ಆಪುಜಿ ಆಯ್ತ ಅಕ್ಲೆ ಚಿತ್ರಣನೇ ಮನ್ಪೆರ ಆಪ್ದೆ ಆಯ್ತ ಬಗ್ಗೆ ಇಂಚಿನ ಅಂದದು ಆ ರೀತಿದ ಒಂಜಿಂದುಂಡು ಬಟ್ ಒಟ್ರಾಸಿ ತೂರ್ನ ಈರ್ನ ಮಾತಂದುಲ ಈ ಎಡ್ಡೆ ಕವಿತೆ ಟೋಟಲ್ ಏತ್ ಇಂಚಿನ ಕವಿತೆಗಳು ಬರೀತಾರ ಸರ್ ಇರ ಇಂಚ ಅಜ್ಜನ ಗಡ್ಡ ಅಂದೆ ಬುಕ್ಕ ಒಂಜಿ ಮೆನ್ಪುರಿ ಒಂಜಿ ಪುಸ್ತಕ ಉಂಡು ಜೋಕ್ಲನ್ನ ಪದ್ಯದಲ್ಲಿ
ಅಂದ ಐಟ ಕೆಲವು ಸುಮಾರು ಪದ್ಯಗಳುಂಟು. ಅವು ಈರ್ನವೇ ಪದ್ಯಗಳು ಅಂದ ನೆನ್ನವೇ ಪದ್ಯಲ್ಲ ಅಂದ ವಾರ್ನನೆ ಬುಕ್ಕು ಅಂತ ಕೊಡಿ ಇತಂದು ಈ ಸಾಧಾರಣವಾದ ಎರಡು ಪುಸ್ತಕಗಳು ಎಲ್ಪ ಪದ್ಯ ಇತ್ತಿನ ನಮ್ಮ ಒಂಜಿ 10-20 ಪದ್ಯ ಮಾತ್ರ ಓದುನ ಇತ್ತೆ. ಅಂದ ಒಂಜಿ ಎಲ್ಪ ಪದ್ಯಲ ಒಟ್ಟು ನಿನ್ನೆ ಮಾತೆಲ್ಲ ಕವರ್ ಉಂಟು ತೊಂದ್ರೆ ಇತ್ತು ನಂಗೆ ಅಂತ ಇಂಚಿನ ಗೊತ್ತುಂಡು ಸತೀಶ್ ಐತೆ ಯಾರು ಓದಿನಟ್ಟಿತ್ತೆ ಯಾರು ಮೇಡಮ್ ಬಾರಿ ಖುಷಿ ಆಂಡು ಆರಂಜಿ ರಾಗವಾಡಿಯರು ಅಂಚ ಕೆಲವು ಸರಿ ಆಪುಂಡು ಅಂಚವು ಐಕೊರ ಕೆಲವು ಪದ್ಯಲೆ ಕೊರ ಇಂದು ತಿಕ್ಕುಂಡು ಬ್ಲೂಮು ತಿಕ್ಕುಡು ಅಂಚ ಇಜ್ಜಿಡವು ಅಲ್ಪನೆ ಒರಿ ಉಂಡು ಉಲಹೆ ಕುಲ್ಲುಂಡವು ಅವಂದು ಕರೆಕ್ಟ್ ಸತೀಶ್ವರ್ ಪನ್ಲಿಕೊನೆ ಬರೀನೆ ಈರೆಗ ಐತಂದು ಗೊತ್ತುಂಡು ಸಾರಾಂಶ ಈರ್ನ ನೆಟ್ಟದ ಆ ಬರೆಪನ ಅಪಗ ಈರು ಪನ್ನಗಲ ಐನೇ ಒಂಜಿ ಆ ರೀತಿದ ನೆಟ್ಟಿ ಇರ್ಪರ ಅಪಗ ಪನ್ನಗ ಏರು ಬರೀನ ಕವಿ ಆ ಅಕ್ಲೆ ಪಂಡದಾಂಡ ಅಪಗ ಅವು ಆ ರೀತಿದಂದು ಉಂಡದು ನಮಕ್ಲ ಒಂಜಿ ಗೊತ್ತಾಪುಂಡು. ಬಟ್ ರಾಗ ಸಂಯೋಜನೆ ಬೇತೆ ಅಂಚಾದಪ್ಪನ ಯಾನ್ ಮನ್ನ ಸತೀಶ್ವರ್ ಪನ್ಲಿಕೊನೆ ಬರೀನ ಕವಿಕುಲೇ ಓದುಂಡೆ ಅಡ್ಡೆ ಅಂತ. ಸರಿ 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 ಅದೇ ಇನ್ನೊಂದು ಮಾಹಿತಿ ನೆಕ್ಸ್ಟ್ ಒಂಜಿ ಅವೇರ್ನೆಸ್ ಇನ್ಫ್ಲುಯೆನ್ಸ್ ಅಟ್ರಾಕ್ಷನ್ ಕ್ರಿಯೇಷನ್ ಓಕೆ ಈತ ಪ್ರೋಗ್ರಾಮ್ ಆ ನಿಟ್ಟಿಡ್ ಮಸ್ತ್ ಎಡ್ಡೆ ಆತೇನೆ ಓಕೆ ಇತ್ತದ ಜೋಕ್ಲೆಗಳ ಅವಶ್ಯಕತೆ ಉಂಟು. ಬುಕ್ ಒಂಜಿ ಪನ್ನ ಲೆಕ್ಕನ ಯಾರು ಪ್ರಕೃತಿ ತುಳು ಭಾಷೆ ಪಂಡ ಒಂಜಿ ಪ್ರಕೃತಿಲ ಒಂಜಿ ಪ್ರಕೃತಿ ತುಳು ಭಾಷೆಲ ಒಂಜಿ ಪ್ರಕೃತಿ ತುಳು ಭಾಷೆ ಒರಿಪಾಪನ ನೆಟ್ ಆ ಪ್ರಕೃತಿನೇ ಬಿಡ್ತ ಅಂತ ತುಳುಗಾರನ ಆಚರಣೆ ಪೂರ ಪ್ರಕೃತಿ ಬೇಸ್ದ ಮೆತ್ತೆ ಎತ್ತಿನ ಬಟ್ ಅವು ಪೂರ ಬುಡ್ದಿತ್ತೆ ನಮ್ಮ ಇತ್ತೆದ ಪರ್ಬೋಲೆ ಪೂರ ಇತ್ತೆ ಆಲ್ಗ ಬತ್ತು ಸಾಂಕೇತಿಕ ಆತನು ಪೂರ ಇಲ್ಲಾಡ್ದು ಬರ್ತದೆ ಬಿದಯ ಬರ್ತದೆ ಎಂಚ ಆತನು ದಾದಾನ್ ತುಳು ಭಾಷೆ ಒರಿಪಾಪನ ನಮ್ಮ ನೆನ್ನ ಪೂರ ಒರಿಪಾಪನಲ್ಲ ಒಂಜಿಂದುಂಡು ಬಟ್ ಆ ಬಗ್ಗೆ ನಮ್ಮ ಆತ್ ಡೀಪ್ ಆದ್ ಕನೆಕ್ಟ್ ಆಗ್ತದೆ. ಬುಕ್ ಒಂಜಿ ಇತ್ತೆದ ಮಾಡರ್ನ್ ಎಜುಕೇಶನ್ ಸಿಸ್ಟಮ್ ಚಾಲೆಂಜಸ್ ಕಾಗ್ನಿಟಿವ್ ಲರ್ನಿಂಗ್ ಅನ್ನೋದು ಒಂಜಿ ಕಾನ್ಸೆಪ್ಟ್ ಓಕೆ ಅವು ತಿಕ್ಕೊಂದಿಜ್ಜಿ ಇತ್ತೆ ನಮ್ಮ ಒಂಥರ ಕಾರ್ಟೂನಿಕ್ ಆಗ್ಲಿನ ಯೋಚನೆಗಳು ಪಂಡ ನಮ್ಮ ಒಂಜಿ ಕುಕ್ಕು ಪಂಡ ನಮ್ಮ ಕುಕ್ಕುನು ತಿಂದದು ಐನು ಪೂರ ಅನುಭವಿಸಿದ ಐನು ಮಾವಿನ ಹಣ್ಣು ಅನ್ನು ನಮ್ಮ ಕಲ್ತನೆ ಪಂಡ ನಂಕ ವಸ್ತುದ ಅನುಭವ ಉಂಡು ಅರ್ಥನೆ ವಸ್ತುದ ಆಯ್ತು ಡೆಪ್ತ್ ಹಾರ್ಟೆಡ್ ಮೈಂಡೆಡ್ ಮಾತ ಉಂಡು ಇತ್ತು ಜೋಕ್ಲೆಗ್ ಅವು ಇಜ್ಜಿ ದುಂಬೆ ಕಲ್ಪುಬ ಎಂಜಿನ ಚಿತ್ರ ರೂಪದ ಅನಿಮೇಷನ್ ರೂಪದ ಎಂಜಿನ ಕಲ್ಪುಬ ಆಯ್ಸ್ ಪಂಡ ಖಾಲಿ ನಾಲೆಜ್ ಬೇಸ್ ಆತನು ಇತ್ತದ ಎಜುಕೇಶನ್ ಪೂರ ಖಾಲಿ ನಾಲೆಜ್ ಬೇಸ್ ಐಟ್ ಅನುಭವ ಇಜ್ಜೈಟ್ ಅವ್ರು ಬೇತೆ ಡೈರೆಕ್ಷನ್ ಪೋಪುನು ಬಂಡದು ಮಾರ್ಕ್ ಓರಿಯೆಂಟೆಡ್ ಮೆಮೊರಿ ಓರಿಯೆಂಟೆಡ್ ಆ ಟೈಪ್ ಆದಂತಂದ್ರೆ ಬಟ್ ಈ ಪ್ರಕೃತಿನ ಆ ಪ್ರಕೃತಿದ ಸೆನ್ಸಿಟಿವಿಟಿ ಜೋಗ್ಲಿಗೆ ಮೈಗುಡು ಜೋಗ್ ಆಯ್ತು ಒಟ್ಟಿಗೆ ಇತ್ತು ಅವನ್ ಇತ್ತದ ಮಾಡರ್ನ್ ಎಜುಕೇಶನ್ ಚಾಲೆಂಜ್ ಅಂಚ ಈಗ ಟೀಚರ್ ನಂಗೆ ಲೈಕ್ ಪನ್ಪುನ ಆಯ್ನಂತ ಜೋಕ್ಲೇನ್ ಮಣ್ಣು ಬರ ಮೊಕ್ಕ ಕೆಸರು ಮುರ್ಕಲೆ ಜೋಕ್ಲೆಗೆ ಅಲರ್ಜಿ ಆಗ್ತಾನೆ ಜೋಕ್ಲೆ ರಿಕ್ಷಾ ಬರ್ತ ಇಲ್ಲಗೆ ವೆಹಿಕಲ್ ಬೊಕ್ಕ ಓಡಿಗೆ ನಮ್ಮ ಒಂಜಿ 2-3 ಕಿಲೋಮೀಟರ್ ನಡತಂದು ಸ್ಕೂಲ್ ಬಂದಿತ್ತು ಟೈಮ್ ಬಜ್ಜಿ ಕಾರ್ಡ್ ಇತ್ತದ ಜೋಕ್ಲೆಗ ಅಪ್ಪನ ಪ್ರಕೃತಿಯೊಟ್ಟಿಗೆ ಒಂಜಿ ಎಂದೇ ಇಪ್ಪುಜಿ ಅಂಚ ಟೀಚರ್ ಬನ್ನೇದಲ್ಲ ಟೀಚರ್ ಮನೆ ವಿಜಯರು ಬೇತೆರೆಗಳ ಅಭಿಪ್ರಾಯ ಪಂಡ್ರ ಮುಕ್ತವಾದ ಅವಕಾಶ ಇದೆ. ಲತಾ ಮೇಡಮ್ ಇದ್ದಾರೆ, ನಳಿನಿ ಕೆ ಇದ್ದಾರೆ. ಅವು ಇವ ಏರ್ನ ಅಡಿಗೇರ್ನ ಅದು ಕೊಡಿ ಯಾರನ್ನ ಪುದರ್ಡಿತ್ತೀರ ರೆಕಾರ್ಡ್ ಅಂದೆ ಯಾರ್ಲ ಬತ್ತು ಪೇರು ಕವಿತಾ ಮೇಡಮ್ ಅಡೂರು ಒಣಸುಂಡು ಅಗಲಗಲ ಎಲ್ಲ ಪೂರ ಕುಲ್ಲೊಂದ ಕಳಪುಡು ಒಂದು ಲೈವ್ ಒಂಜಿ ಲೈವ್ ಒಂದು ಪ್ರೋಗ್ರಾಮ್ ಮೇಡಮ್ ಕುಶಾಲಾಕ್ಷಿ ಮೇಡಮ್ ಒಂಜಿ ಪದ್ಯ ಬರ್ದಿತ್ತೀರಿ ಝೂಮ್ ಮೀಟಿಂಗ್ ಬಗ್ಗೆ ಬಾರ್ ಚೌಕ್ ಇತ್ತು
జూమ్ మీటింగ్ రెడ్డి 6 ಒಡೆ పోయేరు ಮನಿ ಪೂಜೆರು ಐದು ದುಂಬು ಬಂಗುಡೆದ ಗದ್ದಿ ಕೊಗರ್ನೆ ಗೊರ್ರೆ పోయినా ಅವೇ ಮೂಲು ಬಂಗುಡೆದ ರಾಸಿಂಡು ಮಂಜೇಶ್ವರದ ನಮಸ್ತೆ ಮಾತಾಡಿಲ್ಲ ಒಂಜಿ ನಿಮಿಷ ಏನ ಆಫ್ಲೈನ್ ಎತ್ತೊಂಡು ದುಂಬು ಒಂದು ಲೈವ್ ಒಂದುಂಡು ಒಂಜಿ ಬುಕ್ಕ ನೆತ್ತ ಬಗ್ಗೆ ಈ ಕವನದ ಬಗ್ಗೆ ನಿತ್ತದ ಬಗ್ಗೆ ಅಭಿಪ್ರಾಯ ಪನೊಲ್ಲಿ ಓಕೆ ಫೀಡ್ಬ್ಯಾಕ್ ಆದ್ರೆ ರೆಕಾರ್ಡ್ ಆಗುತ್ತೆ ಅದಕ್ಕೆ ಆಫ್ಲೈನ್ ಮತ್ತು ಬುಕ್ ಮಾತಾಡಿಲ್ಲ ನಮ್ಗೆ ನನ್ನ ಫೀಡ್ಬ್ಯಾಕ್ ಕುಶಲಕ್ಷ್ಮಿ ಮೇಡಮ್ ಮಾತಾಡಿದಾರ ಮೇಡಮ್ ಓ ಪನ್ಲೆ ಮತ್ತೆ ಒಂಜಿ ಎಡ್ಡೆ ಪ್ರೋಗ್ರಾಮ್ ಒಂಜಿ ಕವಿತೆಲೆನ ಪರಿಚಯ ಹಾಕೊಂಡು ಬೊಕ್ಕ ಒಂಜಿ ಏಪನ ಬರೆದು ಇದುಪ್ಪು ನಮ್ಮ ಅವ್ವ ಒಂಜಿ ಸನ್ನಿವೇಶ ಬರೆದು ಇದುಪ್ಪು ಅಯ್ಕೊಂಜಿ ಕೂಡ ಜೋಕಲ್ಲೇ ಬತ್ತಿಲ್ಲ ಕಾಪುಂಡು ಇದು ರಘು ಸರ್ ಒರಿದು ಓದಿತ್ತು ಮೂಲೆ ಡೈನಿತ್ತೆ ಪೀರವರ ಬ್ಲೂಮು ಗೊರ್ಲೇಕ ಅಂಜ ಕವಿತೆಗೆ 17 ವರ್ಷ ಅಂಡು ಅಂದು ಅದೇ ಇರೆಗೊರ 6 ದಿನ ಇರೆಗೊರ ಖುಷಿ ಅಂಡು ಪದ್ಯ ಅನ್ಕ ಅಂದು ಅಂಜ ಒಂಜಿ ಗೇಯ ಗೀತದಲ್ಲೇ ಕಾತುన్నారు ಬರೆತಿನ ಕೆಲವು ರಘು ಸರ್ ಒಂಜಿ ಕ್ವಶನ್ ಈರೆ ಸುರೂತ ಪದ್ಯ ಅಂಡ ಈರೆ ಈ ಒಂಜಿ ಓವು ಈರ್ನ ಸುರು ಇದಕ್ಕೆ ಒಂಜಿ ಸುರು ಅಂಡ ಒಂಜಿ ಬರೆಯಿನ ಪದ್ಯ ಹೋಗಿರ್ನ ತುಳುಕು ಸುರುಟು ಯಾನ ಬರೆಯಿನ ಪದ್ಯ ಬಂಡ ಒಂಜಿ ಯಾನಪಗ ಫಸ್ಟ್ ಯಾನ ಸುರುಕು ಬರಿತಾನೆ ಯಾನ ನಾಟಕ ಬರಿತೀನಿ ತುಳು ನಾಟಕ ಸುರುಟು ಅವು SSLC ಹಿಡ್ಕೊಂಡಾಗ ನಾಟಕ ಬರೆ ಬುಕ್ಕ ಪದ್ಯ ಬರಿತೇನೆ ಬಂಡ PUC ಹಿಡಿಪನಾಗ ತುಳು ಅಪ್ಪೆಗೆ ಒಂಜಿ ಪದ್ಯ ಬರುತ್ತೆ ತುಳು ಅಪ್ಪೆಗೆ ಎಂದು PUC ಹಿಡಿಪನಾಗ ಬರೀನ ಸುರೂತ ಪದ್ಯ ಅವು ತುಳುಕು ಅವು ಎರಡು ಉಂಡ ಉಂಡು ಅವು ಮುರಣಿ ಪುಸ್ತಕ ಓ ನೆಕ್ಸ್ಟ್ ಡೇಟ್ ನಿತ್ಯ ಪಂಡರ ಇನಿ ಇಜ್ಜತ ಇಜ್ಜಿ ನೆಟ್ಟು ಇಜ್ಜ ಅವು ಬೇತನೆ ಓಕೆ ಸರಿ ಅವು ಸುರುಟು ಬತ್ತನ ಪದ್ಯ ಓಕೆ ಸರಿ ಓಕೆ ಸರ್ ಅಪ್ಪಣ ಅಫಿಷಿಯಲ್ ಸೆಷನ್ ಮುಗಿಪ್ಪುಗ ಇದಕ್ಕ ಆಫ್ಲೈನ್ ಪಾತೇರಿಗ ಇಂತ ಪ್ರೋಗ್ರಾಮ್ ಎಡ್ಡೆ ಆಗ್ತದೆ ಮಸ್ತ್ ಈರು ಟೈಮ್ ಕೊಡ್ತಾನ ಈರು ಒಂಜಿ ಅವು ಅಡಿಗೆ ಗೊತ್ತಿಚ್ಚಿ ಓಕೆ ಏನ ನಿನ್ನ ಲೈನ್ ಸ್ಟಾಪ್ ಉಂಟು ಅದಕ್ಕೆ ಪಾತೇರಿಗೆ ಓಕೆ ಸೊ ಮೇಲು ಮಾತ್ರ ವೀಕ್ಷಕರಿಗೆಲ್ಲ ಯೂಟ್ಯೂಬ್ ಮಾತಿರಲ್ಲ ನಮಸ್ಕಾರ ಮಾತಾಡಿಲ್ಲ ಒಂಜಿ ನಿಮಿಷ ನಮಸ್ತೆ ಯೂಟ್ಯೂಬ್ ಉಡಿಪನ ಮಾತೆ ತೋಂದಿಪನ ಮಾತೆರೆಗಳ ಸೊಲ್ಮೇಲು ನಿಗ್ಲೆನದಾಲ ಅಭಿಪ್ರಾಯ ಎತ್ತಿನ ಈ ವಿಡಿಯೋದ ಬಗ್ಗೆ ಕಮೆಂಟ್ ಪಾಡ್ಲೆ ಅಥವಾ ನಿಗ್ಲೆಲದಾಲ ಅಂಚಿನ ಜೋಕ್ಲೆನ್ ಸಾಹಿತ್ಯಗೂ ಬೋರ್ಡ್ ಆಪುನಂಚಿನ ಈ ಸಾಹಿತ್ಯದ ಅಸೆಟ್ ಎಂಜಿನ ಇತ್ತಿನ ನಂಗೆ ತೆರಿಪಾಯರ್ನ ಇಲ್ಲ ಆನ್ಲೈನ್ ಬರ್ತದ ಅಂತನಲ್ಲಿ ಆಯ್ನತ್ ಜೋಕ್ಲೆಗೊಂದು ಮಾತ್ರೆಗಳ ರೀಚ್ ಆವಡು ಬೊಕ್ಕ ನೆತ್ತ ಮಿತ್ ಪಿರ ಬೇತೆ ಮಸ್ತ್ ಬೇಲೆ ಅವರ ಉಂಡು ಅನಿಮೇಷನ್ ಆವಡು ಆಡಿಯೋ ವಿಡಿಯೋ ಕಂಪೋಸ್ ಆವಡು ಡ್ಯಾನ್ಸ್ ಕಂಪೋಸ್ ಆವಡು ಮಸ್ತ್ ಈ ಜೋಕ್ಲೆನ ಸಾಹಿತ್ಯಗ ಆಧಾರದ ಮಸ್ತ್ ಬೇಲೆ ಆವಡು ಇದು ಅವಶ್ಯಕತೆ ಉಂಡು ಯಾಕೆ ನಿಕ್ಲಿನ ಮಾತಿನೆಲ್ಲ ಸಪೋರ್ಟ್ ಕೊಡು ಅಂಚನೆ ಇನಿ ಪುರ್ಲು ಮಂತ್ ಕೊರ್ನ ರಘುವೀರ್ಕಿದಿಗಳ ಬೊಕ್ಕ ಸಹಕಾರವಂತನ ಮಾತೆರೆಗಳ ಆಶಾನಂದಿರೆ ರಘುವೀರ್ರೆ ಬೊಕ್ಕ ಕುಶಲಕ್ಷ್ಮಿ ಮೇಡಮ್ ವಿಜಯಲಕ್ಷ್ಮಿ ಮೇಡಮ್ ಲತಾ ಮೇಡಮ್ ನಳಿನಿ ಮೇಡಮ್ ಲತಾ ಮೇಡಮ್